ದಯಾನಂದ ಬಂಗಿರ ಸ್ವಪ್ನ ಸುಂದರಿ ಅಕ್ಕ. ಏನು ಮಾರ ಸ್ವಪ್ನ ಸುಂದರಿ ಅಣ್ಣ ಆ ಒಂದವೇ ಎಂಚ ಪಂಡ್ರೆ ಆ ಒಂದು ಫಸ್ಟ್ ಲೈಕ್ ಎಸ್ ಆಂಡ ದಯಾನಂದ್ ಬತ್ತದ ಖಾಲಿ ಪುಗ್ಗರುನೆ ಅಂಡ್ ಒಂಜಿ ಲೈಕ್ ಕೊರ್ಪುಜೇರು ಲೈಕ್ ಕೊರ್ಲೆ ಮಾರ್ರೆ ಒಂಜಿ ಸ್ವಪ್ನ ಸುಂದರಿ ಒಂಜಿ ಲೈಕ್ ಕೊರ್ಲೆ ಕೊಡೆ ಇಜ್ಜದ ಆಯ್ ಇದೇರು ಬರೋದಿಲ್ಲ ಬರೋದಿಲ್ಲ ಬಲ ಬಲ ಬೇಗ ಬಲ ಕೊಡ್ತಾ ಲೈಕ್ ಕೊರ್ಲೆ ಬರ್ತದ ಮಾರ ಒಂಜಿ ಲೈಕ್ ಕೊರ್ಪುಜೇರದ ಅವೇ ಪುಜಿಂಕ್ ಅಕ್ಕ ಕೊರಿಯ ಇಜ್ಜಿ ಬೈಜ್ಜಿ ಮೂಜಿ ಜನ ಉಲ್ಲೇರು ಎಂಕ್ ಒಂಜೇ ಒಂಜಿ ಶೋಭನ ಒಂಜಿ ಲೈಕ್ ಬೈದಿಂದ ನನ್ನಿತ ವನಿತನ ಬರಡು ಇರ್ನ ಬರಡು ಬೈಜಿ ನನ್ನಲ್ಲ ಏ ಬರ್ಪಂತುಗ ಎಂಕ್ ಒಂಜೇ ಒಂಜಿ ತೋಜುಪ್ಪ ಒಂದುಂಡು ನೆಟೆ ಅಂದಾನೆ ಮಾಲುನಿ ಅನ್ನ ಏರ್ಪೋರ್ಟ್ ಅವ್ದ ಟೈಮ್ ಮಾಲುಂಡು ಮಾರೆ ಬೂರುಡು ಸಾವು ಬೊಕ್ಕ ವಿಶೇಷ ಪುರ ಕೊಡೆಜ್ಜಿ ಓ ಇನ್ನೈಂಗ್ ಓ ಮ್ಯಾಚ್ ಇಂಡಿಯಾನಾ ದಾದಾ ಸ್ಪೆಷಲ್ ಸ್ಪೆಷಲ್ ಈಸ್ ಸಬ್ಬ ಸಬ್ಬಸಿಗೆ ಸೊಪ್ಪುಲ ಬೊಕ್ಕ ಅಂದು ಇಂಚಿನಪ್ಪ ದೇವ ದಾಲ್ ಪಾಡ್ದೊಟ್ಟಿಗೆ ಒಂಜಿ ಶೋಕ್ದ ದಾಲ್ ಮಂತೆ ರವಿರಾಜ್ ಹಾಯ್ ದಾನೆ ಪೊರ್ಲು ಯಾವ ಕೊರಿಯ ಗುರು ಎಂಕ್ ನಿಜವಾದ ಪನ್ನಡ ಒಂಜೇ ಒಂಜಿ ಲೈಕ್ ಬೈತಿ ನೈಟ್ ಎಂಕ್ ಬಾಕಿದ ಲೈಕ್ ಎಂಕ್ ತೋಜ ಒಂದೇ ಇಜ್ಜಿ ದಾನಿ ಇಂಚಾಯಿ ನಾವು ಶೋಭು ಹೀರೋಯಿನ್ ರವಿರಾಜ್ ಒಂದು ಲೈಕ್ ಕೊಡಿ ಆಯ್ತಾ ಪ್ಲೀಸ್ ಒಂದು ಲೈಕ್ ಕೊಡಿ ಲೈಕ್ ಕೊಟ್ಟು ಸಹಕರಿಸಿ ಅಜ್ಜಿ ಕುಡು ಅಜ್ಜಿ ಬೇಡಿ ಅಜ್ಜಿ ಬೇಡಿ ವಾವ್ ವಾವ್ ಸೂಪರ್ ರೆಡ್ ಲೈಕ್ ಬರಡು ಬರಡು ಬನ್ನಿ ಬನ್ನಿ ಇನ್ನು ಮುಂದೆ ಬನ್ನಿ ಬೇರೆ ಯಾರು ಈ ಮಾತನ್ನು ಹೇಳೋರಿಲ್ಲ ಲಾವಣ್ಯ ವಾವ್ ವಾವ್ ಸೂಪರ್ ಸೂಪರ್ ಸೆಕೆಂಡ್ ಲೈಕ್ ಡನ್ ಥ್ಯಾಂಕ್ ಯು ಕೊಡದಾನೆ ಇಜ್ಜಂಡು ವನಿತಕ್ಕ ಕೊಡೆಯನ್ ಬೈ ಇಜ್ಜತ ಪಾಪ ಓಲಿ ಅಲ್ ಬರ್ಪುನಿ ಅದು ಓಲ್ ಬರ್ಪುನಿ ಇನಿ ಪೊಂಜು ದೂರನ ಪೋತೆ ನಿಜಪ್ಪ ಇಲ್ಲಡಿತ್ತೆ ಜಗದೀಶ್ ಬಂಗೀರ ಹಾಯ್ ಹಾಯ್ ಬಿಡಿ ಅಜ್ಜಿ ಬಿಡಿ ಅತ್ತ ಅಜ್ಜಿ ಕುಡು ಲೈಕ್ ಕೊರ್ಲೆ ಮಾರ್ಯಾರ ಫಸ್ಟ್ ಕೇಳಿ ಲೈಕ್ ಅಕ್ಕ ಶನಿವಾರ ಮುರಾನಿ 7 ತಾರೀಕಿಗೆ ತೆಗು ಜಾತಿದ್ದ ಇಲ್ಲದ ಕೋಲ ಇತ್ತಂಡು ತಿಗೆದು ಪೋತೆ ಓ ಅಂದ ಪೋದಿತಾರ ಓಕೆ ಓಕೆ ನನ್ನ ಮುದ್ದು ಅಕ್ಕ ಥ್ಯಾಂಕ್ ಯು ತುಂಬ ಒಳ್ಳೆಯದು ವೆಡ್ಡಿಂಗಲ್ಲಿ ಬರ್ತಾ ಉಂಟು ಲೈಕ್ ಕೊಡಿ ಆಯ್ತಾ ಖುಷಿ ಆಯಿತು ದನ್ ಥ್ಯಾಂಕ್ ಯು ಸೂಪರ್ ಅಕ್ಕ ವಾವ್ ನೈಸ್ ಅಕ್ಕ ವಾವ್ ಸೂಪರ್ ಥ್ಯಾಂಕ್ ಯು ಕೋಡೆಗುಳಿದು ಮಣಿಪಲ ಸುವರ್ಣ ಬರೀತಾ ಇಲ್ಲ ಅಂದೆ ಓಕೆ ಓಕೆ ವಾವ್ ಸೂಪರ್ ಹಾಯ್ ಫಿಶಿಂಗ್ ನೈಸ್ ಅಕ್ಕ ಥ್ಯಾಂಕ್ ಯು ಕೋಡೆ ಮಧ್ಯಾಹ್ನ ಏನು ಕೋಡೆ ಮಧ್ಯಾಹ್ನ ಲೈವೇ ಬೈಜಿ ಹಾಂ ಅಂದು ಬರ್ತಿತ್ತು ಸಾರಿ ಹಾಯ್ ಶೋಭಾಕು ಮೌನ ನಿದ್ರೆ ಶೋಭಾ ಹಾಯ್ ಮೌನ ಅವರ್ ಯು ದುರಪೋತೀನಿ ಪುಜ್ಜು ವಿಜ್ಜೆ ಅಂಜವ ಇಲ್ಲಡಿತ್ತಯ್ಯನು ಊಟ ಆಯ್ತಾ ಭಾರತಿ ಅಕ್ಕ ಶೋಭಾಕ ನಾವು ಊಟ ಮಾಡಿ ಬಂದು ಕೂತ್ಕೊಳ್ಳುದೆ ಲೈವಲ್ಲಿ ಭಾರತಿ ಭಾರತಿ ಭಾರ್ಗವಿ ಸಂಸಾರ ತೇರು ಭಗವತಿ ಎಸ್ ಎಸ್ ಅಂದು ಭಗವತಿ ಕೊಡಿಯಲ್ ಬೈಲ್ದ ವನಿತಾ ದಾದ ಸ್ಪೆಷಲ್ ಊಟ ಆಯಿತು ಮೌನ ಹಾಯ್ ಬಾಯ್ ದಯಾನಂದ ಬಾಯ್ ಓಕೆ ಎಂಕ್ ದಾಲ್ ಬೊಕ್ಕ ಮದಿಮಾಲ್ ಫ್ರೈ ಸೂಪರ್ ಹಾಯ್ ಹಾಯ್ ವನಿತಾಕ್ಕೋ ಥ್ಯಾಂಕ್ ಯು ಅನ್ನೊಂದು ಬತ್ತೀರು ವನಿತಾ ಎಂಕ್ ಈತೆ ಲೈಕ್ ಆತಿರ್ ಮಾರೆ ಬೊರ್ಚೆ ಎಂಕ್ ಜಾಸ್ತಿ ಬೋರ್ಡು ಲೈಕ್ ಇನಿ ಎಂಕ್ ಗೊತ್ತಿಜ್ಜೆ ಎಂಕಿನಿ ಏತ್ ಕೊರ್ಪರ ಆತಿ ಅಂದೇತನು ಲೈಕ್ ಅಂಚೆನೆ ಕಮೆಂಟ್ಸ್ಲ ಬರೋಡು ಏತ್ ಕಮೆಂಟ್ಸ್ ಬರ್ಪುಂಡು ಆತಿ ಎಟ್ಟೆ
ಏಯ್ತ್ ಲೈಕ್ ಬಂದ ಹಾಯ್ ಅನ್ನೋನ್ನಪ್ಪ ನಂದುಲ್ಲೇರು ವನಿತಾ ಇಟ್ಟು ಇನ್ನ ಮಾತ್ರ ಲೈವು ಇನ್ನೊಂದು ಲೈವು ಹೋಗಲ್ಲಕ್ಕ ಅನ್ಸಬ್ ಮಾಡಿದ್ದೀನಿ. ಹೌದಾ, ಗೊತ್ತಾಯ್ತು. ನನಗೋಸ್ಕರ ನೀವು ಕಾಯ್ತಾ ಇರ್ತೀರಲ್ವಾ, ಅದಕ್ಕೆ ಬೇಗ ಬರ್ತೇನೆ ನಾನು. ಹಾಯ್ ಮೇಡಮ್, ನಮಸ್ತೆ. ಹೋಗ್ಲಿ ಬಿಡು ಶೋಭಕ್ಕ. ವನಿತಕ್ಕ ದಾದ ಸ್ಪೆಷಲ್ ಅಲ್ಪ ಒಂಜಿ ಪೊಂಜವು ಇತ್ತೇರು ಸೀರೆ ಪಾಡ್ದಿತ್ತೇರು ಇರ್ಲಕ್ಕನೇ ಇತ್ತೆ ಯಾನ್ ಈರ್ ಪಂದು ನೀನು ಏಪ ಪನ್ಲೆ ಯಾನ್ ಪೋತಿ ಜೋಡೆಗಿಲ್ಲ ಎಂಕಲ್ಲ ಕುಟುಂಬದ ಬರ್ಪೆ ತಿಂಗೋಲು 14 ದಾದನ ಮೀನು ವನಿತಾಗ ಮೀನಿಗೆ. ಓಕೆ ಮೌನ, ಮಿಸ್ಸಿಂಗ್ ಯು. ಮೌನ ಇದ್ದಾರೆ ಮೌನ. ಮೌನವು ಚೆನ್ನ ಮಾತಲು ಚೆನ್ನ ನಗುವಾಗ ನೀನಿನ್ನು ಚೆನ್ನ. ನನಗೆ ಎಂತ ಅಂತ ಗೊತ್ತಿಲ್ಲ, ಮೌನ ಬರುವಾಗ ನನಗೆ ಅದೇ ಹಾಡು ಹಾಡ್ಬೇಕಂತ ಆಗ್ತದೆ. ನನಗೆ ಇಷ್ಟ ಅದು ಹಾಡು. ಅದು ಫುಲ್ ಬರ್ತಾ ಇತ್ತು ಮಾರ, ಈಗ ಬರೋದಿಲ್ಲ. ಮೌನ ನಾನು ಮಿಸ್ ಮಾಡಿಕೊಳ್ಳಲು ಅದಕ್ಕೆ ದಿನ ಈ ಲೈವ್ಗೆ ಬರ್ತೀನಿ. ಎಸ್, ಅದು ಹಾಡು ಎಲ್ಲ ಫುಲ್ ಏನಾದರೂ ಉಂಟಾ ಗೊತ್ತುಂಟ ನಿಮಗೆ? ಮೌನ ಶನಿವಾರ 7 ತಾರೀಕು ಎಂಕಲ್ಲ ಕುಟುಂಬದ ಓಲ್ಪೋತು ನೀರು ಮುಲ್ಪನ ಸಸಿತ್ತಿಲ್ಗೆ ಎಲ್ಲ ಬೈಜೇರು ಕೊಡಿಯಲು ಬೈಗಳು ಮುರೈನ ಎಂಕಲ್ಲ ಒಂಜಿ ಗಂಡ ಸೇವೆದಾದನೈತೆ ಎಂಕ ವಾಟ್ಸಪ್ ಗ್ರೂಪ್ ಬರ್ಪುಡು ಬರತಕ್ಕ ಮಾತು ನನ್ನೋಳು ಮೌನಾನು ನನ್ನೋಳು. ಅದು ಹಾಡಿಗೆ ಎಂತ ಗೊತ್ತು, ನನ್ನ ಕೈಯಲ್ಲೊಂದು ಇನ್ನೊಂದು ಮೊಬೈಲ್ ಬೇಕು, ಲಿರಿಕ್ಸ್ ತೆಗೆದು ನಾನು ಹಾಡ್ತಿದ್ದೆ, ಆದರೆ ನನಗೆ ಬರೋದಿಲ್ಲವ. ಒಂಜಿ ಲೈಕ್ ಕೊರೆಪಿನ ಮಾತು ನನ್ನೋಳು ಮೌನಾನು ನನ್ನೋಳು. ಅದು ಎಂತ ಗೊತ್ತದ, ನನಗೆ ಬೇಕು ಹಾಡಲಿಕ್ಕೆ. ಅತಿಯೇ ಕೂಲಿಯೇ ಚೊಕು ಸಬ್ಸ್ಕ್ರೈಬ್ ದನಿ ಬೈಜರ ಸಸಿ ಬಿತ್ತಲ್ ದಾನಿ ಬೈಜರಂದ ಸಸಿ ಬಿತ್ತಲ್ದ ಎಂಗಿಲ್ ಪೋತಿಜಯೇ ಸಸಿ ಬಿತ್ತಲ್ದ ಕೋಲಯೇ ಅಂದ ದಯಾನಂದ ಇರು ಓಲ್ ಪನ್ಪುನಿ ನಮ್ಮ ಅಂದೇಟೆ ಪನ್ಪುನ ಕೊಡಿಯಲ್ ಬೈಲ್ಡ್ ಪನ್ಪುನ ಇದು ಕೊಡಿಯಲ್ದ ಬೈಲ್ದ ಪನ್ಪುನೆ. ವೆಜ್ ಮನೇಲಿ ಯಾವ ವಿಶೇಷ ಇರ್ತದೆ ಅಕ್ಕ? ಮಾಮೂಲಿ ಸೊಪ್ಸಾರು ಸಾಂಬಾರು ಅನ್ನ. ಹೌದು ಎಸ್ ಶೋಭಾ ಮುರಳಿದಾದ ಇಂಡಿಯಾ ಅಮ್ಮ ಬೆಚ್ಚ ಇಂದಿರಾ ಅಮ್ಮ ಬೆಚ್ಚ ಆ ರೀತಿ ಒಂಜಿ ಲೈವ್ ಮಂತಂದುಲ್ಲೇರು ಹೌದಾದು ಗೊತ್ತುಂಡ ಜಿಲೇಬಿ ಗೇಮ್ ದೊಡ್ಡ ಅವೇನು ಮಂತಂದುಲ್ಲೇರು ಇತ್ತೆ ಪೂರ ಅವೇನೇ ಮನ್ಪುನು ಗೇಮು. ಅವು ಒಂಜತ್ತೊಂದು ನೈಟ್ ಪೆಟ್ಟು ಪೂರ್ಣೆಜ್ಜ ಗೊತ್ತಿಜ್ಜೆ ಎಂಕ್ ಆಂಡ ಎಡ್ಡ ವ್ಯೂಸ್ಲ ಸಬ್ಲ ಒಂದುಲ್ಲೇರು ತೈಟ್ ಇಂದಿರಾ. ವನಿತಾಗ ದಾದ ಸ್ಪೆಷಲ್ ಅಲೆಕೋರಿ ಹಲೋ ಅಕ್ಕ. ಹಾಂ ಹೇಳಿ, ಬನ್ನಿ, ವೆಲ್ಕಮ್. ದಾದಾ ಕಜಿಪುಗೆ ಎಂಕ ದಾಲ್ಗೆ ದಾಲ್ ಅಕ್ಕ. ಅದು ಹಾಗೇನೆ ವನಿತಕ್ಕ, ನೀವು ಕಾಮಿಡಿ ಮಾಡಬಾರ್ದು ಅಷ್ಟೇ. ಎಸ್, ಪರಂಗಿಪೇಟೆದ್ದು ಚೂರು ದುಂಬು ಎಂಕಲ್ಲ ಅವಳು ಇಜ್ಜಿ ಮಾರೇರು ಭಗವತಿ ಸಂಸಾರ ಉಂಡು ಅಡೆಗು ಪೂಜಿದ್ದೆ ಹೆಂಗೆ ಆ ನಡೆ ಪೂಜಿ ಪೊಂಜ ಭಾರಿ ರೈಸ್ ಹೊಡತೆ ನಮ್ಮ ಪುರ. ಚಿನ್ನಕ್ಕೆ ರೇಟ್ ಜಾಸ್ತಿ ಆಗಿದೆ, ನನಗೆ ಒಂದು 2 ಪವನ್ ಕೊಡಿಸ್ಬಿಡು. ಚಿನ್ನಕ್ಕೆ ರೇಟ್ ಜಾಸ್ತಿ ಆಗಿದೆ, ನನಗೆ ಒಂದು 2 ಪವನ್ 1 ಪವನ್ ಆದರೆ ಕೊಡಿಸಿ ಮಾರ್ಯಾರೆ. ಚಿನ್ನ ಖರೀದು ಮಾತ್ರ ಅಲ್ಲ, ಕೊಡಿಸ್ಬೇಕು. ಮೀನ ಎಂಕ್ 10 ದಿನ ಮಾರ ತರಕಾರಿ ದಾನೆ 10 ದಿನ ತರಕಾರಿ 10 ದಿನ ದಾನೆ ತರಕಾರಿ. ವನಿತಾ ಬರ್ಪರ ಲೈವ್ ಪೋಯ ಹುಡುಗಿ ಇನಿ ಮೀನು ಮಲ್ದ ಅಂದ ದಾನೆರಗಿಜ್ಜಿ ಒಂತೆ ಜಾಸ್ತಿ ಆಂಡು ಪೊಂಜೋಗು ಅನ್ನ ಅಮಲ್ ಮೀನಿಗೆ ಮಾಲುಂಡ ಅನ್ನ ಸೊಲ್ಮೇಲು
ನನಗಂತೂ 3 ಕಾಸು ಭಾಷೆ ಅರ್ಥ ಆಗಲ್ಲ. ಸುಮ್ಮನೆ ಬರ್ತೇನೆ ದಿನಾ ಲೈವಲ್ಲಿ. ಎಂತ ಗೊತ್ತುಂಟ ಮೌನ, ಬರ್ತಾ ಇದ್ರೆ ಒಂದೊಂದು ನಿಮಗೆ ಲ್ಯಾಂಗ್ವೇಜ್ ನಾವು ಮಾತಾಡೋದು, ನಾವು ಇದಕ್ಕೇ ನಾವು ಈಗ ನಾನೇನಾದರೂ ಇದನ್ನು ಇದಕ್ಕೇ ಅವರು ಮಾತಾಡ್ತಿದ್ದಾರೆ ಅಂತೆಲ್ಲ ತಲೆಯಲ್ಲಿ ಸ್ವಲ್ಪ ಇಟ್ಕೊಳ್ಳಿ. ಆಗ ಓ ಈ ಥರ ಮಾತಾಡ್ತಾರೆ ಅವ್ರು, ಈ ಥರ ಕೇಳಿದರು ಅದಂತ ತಿಳ್ಕೊಂಡ್ರೆ ಬೇಗ ತುಳು ಬರ್ತದೆ. ಶೋಭಾ ನಮಸ್ಕಾರ. ವಾ ಲೈವ್ ಅನ್ನ ಬ್ರೋ, ವಾ ಲೈವ್ ಬೊಪ್ಪರ್ ಮಾರನಿಗೆ ಉಲ್ಬೇತ ಮೌನ, ಅದಕ್ಕೇನಾ ಕನ್ನಡ ಮಾತಾಡೋದು ಮುಲ್ಪ ಭಾರಿ ಅಗ್ಗ ಗೋಲ್ಡು ಅಂದೆ ಹೆಂಗೆ ಕೊಂಚ ಬಂದ ಕೊಂಚ ಐನ್ ಪಾವನ್ ಪತಂಬಲ್ಲೆ ಸಸಿ ಬಿತ್ತಲ್ ಬ್ರಹ್ಮಕಲಶ ಇಜ್ಜಿ ಬೈಜಿ ಬೈಜಿ ಅಂಚಾಂಡ ಸೆಂಟ್ ಬೊರ್ಚಿ ಗೋಲ್ಡ್ ಕನ್ನಲ್ಲಿ ಅಂದಂದು ಎಂಕ್ ಸೆಂಟ್ ಬೊರ್ಚಿ ದಾಲ ಬೊರ್ಚಿ ಚಾಕ್ಲೇಟ್ ಬೊರ್ಚಿ ಮಣ್ಣು ಬರುಂಡು ಚಾಕ್ಲೇಟ್ಗೆ ಒಂಜಿ ಕೊಂಚ 5 kg 1 kg ಆವಿ ಬಂಗಾರ ಅವು ಕತ್ತಕರ್ಲೆ ಯಾವ ಸೆಂಟ್ ಮೂಲೆ ದೇತಾರೆ ತಿಕ್ಕಿನ ಲೈವ್ಗೂ ಪೋಪಿನಿ ಟೈಮ್ ಪಾಸ್ ಆವಡು ಡ್ರಾಮಗೂ ಸಂಬಳ ಧರ್ಮಗೂ ಸಂಬಳ ತಿಕ್ಕೊಂಡು ಎಸ್ ಅಂದ ಓಕೆ ಎಡ್ಡ ಬಾತೇರಿ ಏನ ಪೋಡು ಪೋಡು ಮಾತೇನ ಲೈವ್ ಬೋದು ಸಪೋರ್ಟ್ ಮಲ್ಪೊಡಿ ಇದು ಅರಿಗೊಂತ ತುಳು ಪಡ ಬೇರೆ ಪಾತೆರ್ರೆ ಕಲ್ಪಲೆ ಓಕೆ ಕಲ್ಪವೇನ ಮಧ್ಯೆ ಮಧ್ಯೆ ಇಂಗ್ಲೀಷ್ ಪದ ಬಳಕೆ ಆದರೆ ಸ್ವಲ್ಪ ಮಟ್ಟಿಗೆ ಅರ್ಥ ಆಗ್ತದೆ. ಪೂರ್ತಿ ತುಳು ಆದರೆ ಗೋವಿಂದ ಸುಮ್ಮನೆ ಮಂಗನ ಹಾಗೆ ನೋಡೋದಷ್ಟೇ. ಮೌನ ಫುಲ್ ನೇಮ್ ಮೌನಶ್ರೀ. ಶೋಭನ ಬಲಿ ಹಾಯ್ ಅಲ್ಲ ಪಲಿ ಬರ್ತೇನೆ ನಾನು ಫುಲ್ಲು ನೇಮ್ ಶೋಭಾ ಅಕ್ಕ. ವೆನಸ್ ಮಲ್ದಾರ ಏರ್ನ ಎನ್ನಾಡು ಶೋಭಾ. ಶೋಭನ ಪಲಿ ಅಂದರೆ ನನ್ನ ಅಕ್ಕ ಅಂತ ಅರ್ಥ. ಮೌನ ಮೌನಮ್ಮ ವನಸ್ ಮಲ್ತಾರ ಮೌನ ವನಿತ ಬೊಕ್ಕ ಕಾರು ಗ್ಯಾರೇಜ್ ಹೋಗ್ತದೆ ಬಾರು ಅವಳುಂಡು. ನಿಂದು ಮೌನಶ್ರೀ ನೇಮ್ ನಾನು ಹೇಳಿದ್ನಲ್ವಾ, ಅವಳು ಮೌನಶ್ರೀ ನೇಮ್ ಅಂತ ಅದರಲ್ಲಿ ಉಂಟು, ನಾನು ನೋಡಿದ್ದೇನಲ್ವ ಹಾಗೆ ಅವಳದು ಮೌನಶ್ರೀ ಅಂತ ಉಂಟು. ಮೌನ ಅದೆಂಥವ ಹಾಡು ನಾನು ಮೊನ್ನೆ ಸ್ವಲ್ಪ ಇದು ಮಾಡಿದ್ದು, ಮೌನಶ್ರೀ ಪೂರ್ತಿ ಹೆಸರು. ನಾನು ಅದು ಹಾಡು ಒಂದು ಅಂದರೆ ಫುಲ್ ಹಾಡಿದ್ದೆ ಮಾರ್ಯಾರೆ, ತುಂಬ ಇಷ್ಟ ನನಗೆ ಅದು. ನೈಸ್ ನೇಮ್. ಮೌನವು ಚೆನ್ನ ಮಾತಲು ಚೆನ್ನ ನಗುವಾಗ ನೀನಿನ್ನು ಚೆನ್ನ. ಛೇ ಹೈ ವನಿತಾ ಸಮಾಚಾರ. ನಮ್ಮ ಸಂಸಾರ ಆನಂದ ಸಾಗರ ಅದಷ್ಟೇ ಬರೋದು. ಒಂದೊಂದು ಇದರದ್ದು ಒಂದೊಂದು ಬರ್ತದೆ. ನನಗೆ ಪದ್ಯದೆಲ್ಲ ತುಂಬ ತುಂಬ ಬರ್ತಿತ್ತು ಅಂದರೆ ನನಗೆ ಇಷ್ಟ ಹಾಡು ಹಾಡೋದಂದರೆ ಅದು ಬರ್ತಿತ್ತು ಮಾರ್ರೆ. ಈಗ ಒಂದು ಚೂರು ಹಾಡು ಈಗ ಕುತ್ಕೊಳ್ಳೋದು ಬರೋದಿಲ್ಲ. ಪನೋಡು ಅನ್ನ ಹೀಗೆ ಕುತ್ಕೊಂಡ್ರೆ ಬರೋದಿಲ್ಲ. ಅದು ಏನಾದರೂ ಸುಮ್ಮನೆ ಮನೇಲಿ ಕೆಲಸ ಮಾಡ್ತಾ ಇರುವಾಗ ಬರ್ತದೆ ಎಲ್ಲ ಸಹ, ಹಾಡು ಸಹ ಬರ್ತದೆ. ಇದೊಂದು ಇದರಲ್ಲಿ ಒಂದುಂಟು ಮಾರ್ಯಾರೆ, ಒಂದು ಪದ್ಯ ಸಹ ಇಲ್ಲ, ಒಂದು ಪುಸ್ತಕ ಉಂಟು, ಅದು ವೇಸ್ಟ್, ಬೇಡ ಅದು. ನಮ್ಮ ದಾದ ಕುಲೊಂದು ಸಂಬಳ ಅವ ಆತಿ ರೆಡ್ ಭಜನೆ ದಕ್ಲಿಗೆ ಅವಳಾಗೊತ್ತಿಜ್ಜಿ ಅಂತ ಎಂಚ ಉಲ್ಲೇರನ್ನ. ಮೌನವು ಚೆನ್ನ ಮಾತಲು ಚೆನ್ನ ನಗುವಾಗ ನೀನಿನ್ನು ಚೆನ್ನ, ನೋಡಲು ಚೆನ್ನ ಕಾಡಲು ಚೆನ್ನ ನಿನಗಿಂತ ಯಾರಿಲ್ಲ ಚೆನ್ನ. ಸ್ನೇಹಕ್ಕೆ ಸೋತೆ ಮೋಹಕ್ಕೆ ಸೋತೆ ಕಂಡಂತೆ ನಾ ಸೋತು ಹೋದೆ, ಮಾತಿಗೆ ಸೋತೆ ಪ್ರೀತಿಗೆ ಸೋತೆ ಸೋಲಲ್ಲು ಗೆಲುವನ್ನೇ ಕಂಡೆ, ಸೋಲಲ್ಲು ಗೆಲುವನ್ನೇ ಕಂಡೆ. ಸೂಪರ್. ನಿಮ್ಗೆ ಗೊತ್ತಿತ್ತ ಹಾಡು? ನನಗೆ ಯಾವಾಗ ಈ ಮೌನ ಬರುವಾಗ ನನಗೆ ಅದೇ ಹಾಡು ಹಾಡಬೇಕಂತ ಆಗೋದು. ಥ್ಯಾಂಕ್ ಯು. ಮೌನಕ್ಕೆ ಓಡಿಪೋಯಿರು ಮೌನಕ್ಕೆ ಒಳ್ಳೆಯದು. ಸೂಪರ್ ವನಿತಾ, ಯು ಲೈಕ್ ಓಲ್ಡ್ ಸಾಂಗ್. ಥ್ಯಾಂಕ್ ಯು.
ನನಗೆ ತುಂಬ ಇಷ್ಟ ಲೈಕ್ ಸಾಂಗ್ ಅಂದರೆ. ಬಿರ್ವಾಸ್ ಗೇಮರ್ ಹಾಯ್ ವೆಲ್ಕಮ್. ಅಂದ జాగ్రత్తవి ఆవవే ఉల్లలారును మోలు జోరు మరలు జోరుండా నిన్న మరలు బిడిపోవడా లైక్ డన్. థ్యాంక్ యూ బిర్వాస్. ಪದ್ಯ ಫುಲ್ ಪಂಡೆ ಎಂಕಿಷ್ಟಯೇ ವನಿತಾ. ವಾವ್ ಸೊ ವಾವ್ ವಾವ್ ನಿಮ್ಮ ಹಾಡಿಗೂ ನಾನು ಸೋತೆ. ಥ್ಯಾಂಕ್ ಯು. ಸೂಪರ್ ಸಾಂಗಿ ಮರಲ ನಿಕ್ ಜೋರುಂಡಾ ಆಯ್ತು ತೀರ್ನ ಉಂಡ ತಾಯಿ ನಾ ಎದುರು ಪಾತಿರಿಯ ಪೊಕ್ಕಡೆಜ್ಜಿನ ಪಿರೋಡ್ ಪಾತಿರೋಜಿ ಪೊಕ್ಕದಾದ ಅನ್ನೊನ್ನ ಪ್ರಕಾಶರಿಜ್ಜಿಯರು. ನನಗೆ ಈ ಓಲ್ಡ್ ಸಾಂಗ್ ಎಲ್ಲ ತುಂಬ, ತುಳುವಿನಲ್ಲಿ ಒಂದು ಸಾಂಗ್ ಉಂಟು ಅದು ಸಹ ಇಷ್ಟ, ಕನ್ನಡದಲ್ಲಿ ಕೂಡ ಹೀಗೇನೆ ಇಷ್ಟ. ನನಗೆ ಏನಾದರೂ ಒಂದು ಇನ್ನೊಂದು ಮೊಬೈಲ್ ಇದ್ದಿದ್ರೆ ಅದು ರಿಲೀಸ್ ಮಾಡಿ ನಾನು ಆಡ್ತಿದ್ದೆ. ಖುಷಿ ಆಯಿತು ನೋಡಿ ಹಾಡು, ಅದೊಂದು ವಾಯ್ಸೇ ಚೆಂದ ಹಾಡಲಿಕ್ಕೆ. ಪ್ರಕಾಶನ್ನ ಇಜ್ಜಿ ಪ್ರಕಾಶನ್ನೇ ಹೊಡೆತೇರು ಕಲ್ವೇಜಿ ನಿನ್ನ ಅಮ್ಮೆ ನಿನ್ನ ಅಮ್ಮೇರ್ನ ನಿನ್ನ ಅಮ್ಮನ ಬಂಗಾರ ಕಂಡದೇನ ಕಲ್ವೇಜಿ ಪಂಡ್ರೆ ಅಂದಯ ಅದು ನಿನ್ನದಾನ ಕಂಡದೇನೆ ಅನ್ಬತ್ತದು ಕಲ್ವೇಜಿ ಪಂಡ್ರೆ ಇಲ್ಲದಕ್ಲೆ ಪನ್ ಕಲ್ವೇಜಿ ಪಂಡದು ಪನ್ನ ಸಾಂಡ ಶೋಭನ ಬಲಿ ಬತ್ತೇರಿ ಬೊಕ ಏನ್ ಜೆಪ್ಪೆ ಈ ಪದ್ಯ ಬಿಲ್ ಪಂಡ ಜೆಪ್ಪುಡು ಜಾಗ್ರತೆ ವನಿತಾ ಪನ್ನ ಸಾಂಡು ಗಿರಿಜಾ ಅಯ್ಯೋ ಅಲ್ಲ ಗಿರಿಜೆ ಅವಳು ತೂಲೆಗೆ ಶೋಭಾ ಪನ್ಪುನಿ ಬಿರ್ವಾಸ್ ಲೈಕ್ ಥ್ಯಾಂಕ್ ಯು ಬಿರ್ವಾಸ್ ಅವೇ ಇನ್ನ ಚಾನಲ್ ಇಜ್ಜ ಯೂಸ್ ಮಂತೊಂದು ಇಜ್ಜಾರ ಮನ್ಪುಲೆ ಸಪೋರ್ಟ್ ಮಲ್ಪುಗ ನನ್ನ ಚಾಪರೋಡು ಇರೆಗೊಂಜಿ ನಮ್ಮನೆ ವಾ ಚಾಪರ್ ಪರ್ ಮಾರೇರು ನನ್ನ ಜೆಪ್ಪುಲೆ ಹೋದು ಸೂಪರ್ ಸೂಪರ್ ಥ್ಯಾಂಕ್ ಯು. ಏ ಶೋಭಾ ಎಕಡೆ ಉಮೇಶನ ಲೈವ್ ಪೋದಿತ್ತೆ ಲೆತ್ತೊಂದಿತ್ತೆ ಬಲೆಕ್ಕ ಟುಗೆದರ್ ಮಂಕ ಬಕ್ಕ ಪೋಯೆ ಮೋನೆ ತೋಚ್ಬಾರ್ದು ಜಾನ್ ಇತ್ತಿಜಿ ಬಂಡೆ ಯಾಂಪಿದೆ ಇಲ್ಲ ಎಂಚ ಮೋನೆ ತೋಚ್ಬಾರ ಒಂದಿಜ್ಜಿ ಅನ್ನು ಮ್ಯೂಟುಡ್ ಬತ್ತೆ ಮ್ಯೂಟುಡ್ ಬತ್ತೆ ಪಾತೇರಿಯ ಪಾಪಯ್ಯ ಜನ ಆತಿದ್ರು 2 ಜನ 3 ಜನ ಬರ್ತೀರು ಆತೆ ಜಾಸ್ತಿ ಜನ ಬರೋಡು. ಕಕ್ಕೆದೆ ನಿನ್ನೊಂದು ಬಾತು ಕೊಲಿತ ಎನ್ನ ಕಕ್ಕೆದ ಅಂಡಲ್ಲ ಪೊರ್ಲುಂಡು ಮಾರಾಯ ನಿಕ್ಕ ಬಾಯೇ ಬರ್ಪುಜಿ ಎನ್ನ ಕಕ್ಕೆದ ಅಂಡಲ್ಲ ಶೋಕುಂಡು. ವನಿತಾ ಎಪ್ಪ ಏಪ ಊರುಗು ಮಗೆ ಒಳ್ಳೆ ವನಿತಕ್ಕ ನಮಕ್ ಏಪಲ ಕೆಲವೈಟು ಕಾಮಿಡಿ ಮಲ್ಪೆರೈಕ್ ಯಾನ್ಲ ಮಲ್ತೀನಿ ಅಂದ. ಸರಿ ಸರಿ ನನ್ನ ಕುಟುಂಬದವರೇ ನಾನು ಊಟ ಮಾಡಲಿಕ್ಕೆ ಗೋಯಿಂಗ್ ಟಾಟಾ ಟಾಟಾ ಊಟ ಮಾಡಿ ಬನ್ನಿ ಆಯಿತಾ. ಏತು ಚಾ ಪರ್ಪರ್ ಮೌನ ಮಿಸ್ಸಿಂಗ್ ಯು ಮಿಸ್ ಯು ಗೊತ್ತುಂಡು ಶೋಭಾ ಆಯ್ತುಲೇ ಶೋಭಾ ಅಂಬೆ ಅಲ್ಲಿ ಉಲ್ಲಾಲ ಎಲ್ಲಿ ಉಲ್ಲಾಲ ಸಂಕಲಾಗ್ಯಾರ ಪೂಜಾಯ್ ಗಂಗಸರ ಇಜ್ಜಿ ಬೊಗದಾದ ಮಲ್ಪುಜಿ ದಾಲೇಜಿ ನೀರು ಬರಲಿ ಗಿರಿಜಾ ಭೂತಗ ಬರ್ಪುಜ ಈ ಸರಿ ಇಲ್ಲ ಗಿರಿಜಾ ಭೂತಗ ಬರ್ಪುಜಿಗೆ ಒಂದಿಗೆ ಕೊರ್ಲ ಅಕೌಂಟ್ ಬಾಡ್ಲ ಯಾವ ಮಿಸ್ ಯು ಲಾಡ್ ಶೋಭಾ. ವನಿತನ ತಂಗಡಿಲ್ಲ ಬರ್ತಿರತ್ತ ಹಾಯ್ ವನಿತನ ಸಂಗಡಿ ಶೋಭನ ಬಲಿ ಪೂರಾ ಬತ್ತೀನಿ ಮಾಲುಂಡ ಇಜ್ಜಿ ಅವು ಯಾನು ಕೊರ್ಪೆ ಬಲಿ ಅನ್ನ ವನಿತನ ಸಂಗಡಿ ಬತ್ತಿಂಡತ ದಾದಕನ ಪರಿಸರ್ತಿ ವನಿತನ ಸಂಗಡಿ ಹತ್ತು ಶೋಭನ ಪಲಿ ಬತ್ತಿನ ಹೆಂಗೆ ಕೊಂಚಿ ಲ್ಯಾಪ್ಟಾಪ್ ಕಲ್ನೇವ ಮಲ್ಲ ಯೂಟ್ಯೂಬ್ ಮನ್ಪೇರೆ ಇರ್ನಲ್ಲ ಕಡೆ ಕೊಂಚಿ ಗಿಫ್ಟ್ ಬಿರಿ ಬರೀ ಏರ ಫ್ಲೈಟ್ಲ ಇಜ್ಜಿ ಇರೋದು ಕೆಲಸ ಮನ್ಪಲಿ ಆಂಜವೆ ಇರು ಬಸ್ಸಿಟ್ಟು ಬಲೆ ಬಸ್ ಈಲ ಮಲ್ಲ ಪಿರ್ಕಿ ದುರ್ಸು ಪೆಟ್ಟು ಕಮ್ಮಿ ಲೂಸು ಅಂಡ ದುರ್ಸು ಗೆಬ್ಬುದಿ ಪೈ ತಿಕ್ಕೋರ ಎನ್ನ ಕೈಕು ಕಿಶೋರು ಆನಂದರಾಜ್ ಹಾಯ್ ఏరియావు ఎన్న అక్కడ మాల్కేనుని వనిత కైకి ಗೊತ್ತಾನಲ್ಲ ಬುರ್ಚಿಂದು ದಾದ ವಿಷಯನಿಕಲ್ಲ ಕೊಂಚವೇ ಇದು ಬಸ್ ಕಡುಪುಡಿ ಈರು ಬಸ್ಸಿಡ್ ಬಲೆ ಪೊಕ್ಕಡೆ ಹೆಚ್ಚಿನಲ್ಲ ಅರ್ಧ ಸಾದಿ ಮಾಡ್ಬಿಟ್ಟ ಬಸ್ಸಿಡ್ ಬಲೆ ಇಡೇ ಬತ್ತ ಮುಟ್ಟಾಗ ಒಂದು ತಿಂಗಳವು ಅಂದತೆ ಅಣ್ಣನ ಈರು ಗಟ್ಟಿ ಮನ ಎಟ್ಟು ಬಲೆ ಬೋಟುಡು ಗೊತ್ತಾಂಡ ಲೈವ್ಗೂ ಪೋಯ ವನಿತಾ ಮುಗುಲ್ ದಾದಯ್ಯ ಬೇಟ ಲೈವ್ಗಳ పోదులేరా
ಬಸ್ ಬರಿಯರೆ ಕಾಸಿ ನಿನ್ನ ಅಮ್ಮೆ ಕೊರ್ಪೇನಾ ನಿಕ್ಕದಾಯಗಮೆ ಕಾಸು ಅಮ್ಮೆ ಕೊರಡ ಅಪ್ಪೆ ಕೊರಡ ಅರ್ನ ಕಾಸು ದಾರ್ ಬರ್ಪುನಿ ಈ ಕಡ್ಪುರ್ವನ ಇಜ್ಜತ ಈ ಉಳ್ಳಾಡುಲ್ಲತ ಅಲ್ಲಿ ಬ್ರಿಡ್ಜ್ದಾರೆ ಪೋಗೆ ಒಂಚೂರು ಹೋದ ಅಲ್ಪ ಮಿತ್ತು ಉಂಟೋನು ಮಿತ್ತದ ಬುರ್ಕಲಾಗಿ ಏರ್ಲ ಬರ್ಪುಜರಿ ಬಚಾವಂತಾರೆ ಈ ನೀರಿಡೆ ಪೋ ನೀರಿಡೆ ಸೀದ ಪೋ ಅಲ್ಪ ಅಡಿರ್ದೆ ಪೋ ಸೀದ ಫಾರಿನ್ ಯಾರೆಲ್ಲ ತಮ್ಮಲ್ಲ ಇಸ್ಕಿಂಡ ಅಂದು ಶೋಭಾ ಅಯ್ಯ ಬರ್ತದ ಒಂಚು ಪಾತೇನೆ ಅಜ್ಜಿ ಯಾಕೆ ಇನ್ನು ಮುಕ್ಕು ಮುಸಿನ ದರ್ತ ಬಾಡ್ರಿ ಉಂಡು ಬಲೆ ಅಯ್ಯಗ ದಾದ ಮರ್ಲ ಜೋರುಂಡುಗೆ ಎಂಚಿನ ಬೂರ್ನ ಇಡ್ದಿಗೆ ಪಿರ ಮಂಡ ತಾಗಿನ ಎದುರು ಮಂಡ ತಾಗಿನ ಅತ್ತ ಲಕ್ಕನಾಗ ತಾಂಗ ಇಂಚಿನ ಇಂಚಿನ ದಾರಂದ ತಗ್ಗುಂಡ ಮಂಡೆಗೆ ತಾಗಿನ ಬಸ್ ಇಜ್ಜಿ ಮಾರಲ್ಪ ಮಲ್ಲೆಜ್ಜಿ ಬೋಟುಡು ಬಲೆ ಗ್ಲಾಸ್ ಕಣ್ಣಲ್ಲಿ ದಾದೆಗೆ ಬೇರೆ ಗಟ್ಟಿ ಉಂಡಿಗೇನಾ ಅಂದು ಗೀತ ಆಡಕೇನು ಉಲ್ಲಲಾರುಂಡಕೇನು ನಿನ್ನ ಬೇರೆ ಗಟ್ಟಿ ಉಂಡ ಅಂದಕೇನು ಸಂಜು ಮತ್ತು ಗೀತ ಸೇರಬೇಕು ಅಂತ ಬರೆದಾಗಿದೆ ಆ ಬ್ರಹ್ಮನು ರೆಡಿ ಉಂಡು ಬಲೆ ಎಡ್ಡೆ ವಿಸ್ಕಿ ಉಂಡ ವನಿತಾ ವನಿತಕ್ಕ ಅಲ್ಪ ಎರೋವರಿ ಸ್ಟಾರ್ಟ್ ಮಾಡ್ತೀನಿ ಕಾಮಿಡಿ ದಾದ ವಿಷಯ ದಾದ ಎಂಕೊಂಚೂರು ಪಲ್ಲೆ ಮಾರ ಯಾಲ್ನ ಒಂಚೂರು ತೂಪೇತ ಎಂಕು ಪಲ್ಲೆ ಒಂಚೂರು ವಿಷಯದಾದ ಎಂಕಲ ತೆರಿಯೋಳು ನಿಕುಲೇ ಪಾತಿರೋದಲ್ಲ ನಿಕ್ಕಿ ಯಾನ್ ಕೇಂದ್ರ ಪಂತಿಜಿ ಯಾನ್ ಪದ್ಯ ಬಂದಕ್ಕೆ ಬಿಕ್ಕು ಬರ್ತಿದ್ದಿಲ್ಲ ಏರ್ಲ ಪಂಡ್ಯಾರ ಯಾನ್ ಪಂಡ್ಯ ನಿಂಡ ನನ್ನ ವಾಯ್ಸ್ಗೆ ಏನು ಉಂಡು ಕೆಬಿಕ್ ಪರ್ತಿದ್ದಿಲ್ಲ ಪಕ್ಕಡೆಜ್ಜಿ ನನ್ನ ವಾಯ್ಸ್ಗೆ ಏನು వచ్చి ಪರ್ತಿದ್ದಿಲ್ಲ ಕೆಬಿಕ್ ಮೊಲ್ಲ ಪರ್ತಿದ್ದಿಲ್ಲ ಇಜಿನ ಬಾಂಬುದಿಲ್ಲ ಪೋಪುನಂಚಿ ಪಾಡಂಚಿ ಸೋಬಾ ಕೆಬಿ ಪುಡ ಆಡಂಚಿ ನಿನ್ನ ವನಿತಾ ಅಕ್ಕನ ಮರತನ ವನಿತಾಗು ಪೋರೆ ಇಜ್ಜ ಲೈವ್ಗೂ ಮಂಜು ಹಾಯ್ ಮಂಜು ಹಾಯ್ ಹಾಯ್ ಮಂಜು ಲೈಕ್ ಕೊಡಿ ಆಯ್ತಾ ನಮಸ್ತೆ ಹಾಯ್ ಚಿಕ್ಕಿ ಬರ್ತದು ವನಿತಕ್ಕ ಇನ್ನ ಸಂಗಡಿ ಯಾನು ಲೈವ್ ಬರ್ಪುಜ ಏನನ್ನು ಇನ್ಸಲ್ಟ್ ಮನ್ಪೇರು ಐಕ್ ಬರ್ಪುಜಿ ಅಬ್ಬಬ್ಬಬ್ಬಬ್ಬ ಗೀತಾ ಏಪರ್ದಿಂಚಿನಿ ಕಾಂಚಾತಿನ ಇನ್ಸಲ್ಟ್ ಮನ್ಪೇರ ವನಿತಾ ಸಂಗಡಿನು ಮರತನ ಶೋಭಾ ಪಂಡ ಪೈ ಅನ್ನೊನ್ನ ಒಡಬು ಪರಿಯನಿಕುಲು ಓ ಗೀತು ಡಾರ್ಲಿಂಗ್ ಲೈಕ್ ಟನ್ಗೆ ದೂರಗ ಅನ್ನನ್ನ ಗೀತಾ ನಿನ್ನಮ್ಮೆ ನಾಯಿ ಕುಡಿಬಾರತಿ ಪೋಪನ ವಿನಿ ಮಂದಿಂದು ಬೇಗ ಯಾಂಚೂರು ನಿಲ್ಕುನು ಮಾತ್ರ ವನಿತಾ ಈತ ಬರ್ತೆ ಓಕೆ ಉಂತು ఆయన ಒಂಜಿಕೊನು ಉಲ್ಲಾಲಾರ್ಜುನ್ ಕೊನು ಸ್ವಲ್ಪ ಸಂಕ ಪಾಡೈತಿ ಸಂಕ ನೂಕು ಪಾಡು ಗೀತಕ್ಕ ಹಾಯ್ కొంచెం లైవ్కు శోభ ఇది ఎండ దాదనామంటుంది లేదు అందదానే ಅನ್ನ ದೂರ ಒಪ್ಪು ನೀರು ಅರ್ಜವೆ ಅಂಜು ಎಲ್ಲಿಗೆ ಹೋಗುದು ಎಲ್ಲಿಗೆ ಪಯಣ ಇರೇನು ತೂನಗ ಏಯ್ ಬೇವರ್ಸಿ ನಿನ್ನ ಅಮ್ಮನ ತೂನಗ ಅಂಚಾಪುಜ ಬೇವರ್ಸಿ నీకు సన్నియా నిన్న అప్పేం తుల ఇజ ತಂಗಡಿ ಮಗಳು ಏರ್ಲೆತ್ತನ ತುಲ ಮಾರಯ ನಿಕಡೆ ಏರ್ಲಿ ಇಜ್ಜಿರಾ ಅಪ್ಪೆಮ್ಮೆ ಪೂರ ಸೈದೇರ ತಂಗಡಿ ಬೊಡಿದಿ ಪೂರ ಸೈದನ ಈ ಒರಿ ಅನಾಥೇನಾ ಅವು ನಮಕ್ಕು ಶೂಟ್ ಆಪುಜಿ ಯಾನು ಈ ಲೈವ್ಗೂ ಮಾತ್ರ ಪೋಪುನಿ ಎಸ್ ಎನ್ನಮ್ಮೇರು ಮಿತ್ತು ಪೋತೇರು ಪೋಪನ ಇಲ್ಲ 2 ವರ್ಷ ಅಂಡ್ಬೋದು ಈ ಪೋಪಡ ಪೋ ಬೇಗ ಪೋ ಅದು ನನ್ನ ಕಾತೊಂದುಲ್ಲೇರ ಅವಳು ಕೂಡಿಗೆ ಉಲ್ಲಲಾರವನು ಉಲ್ಲೇನ ఆయన ಒಂಚೂರು ಕಡಪುರ್ಲ ಮೂಲ್ಪನ ಬೇಗ ಪೋ ಮಾರ ಸುದೇಕ್ಲಾಗಿ పోయి నమల అన్న చిక్కి బాయ్ చిక్కి ఆయ్ నాయకు పొక్కడ మనపంద పిల్లల పైన ఉండరా ఆయ్ సైపే ಬೇಗ ಸೈಪೇ ಇಚ್ಚಿಂದಲ್ಲ ಇತ್ತ ಡಿಲೀಟ್ ಮಾಡ್ತೆ ಮೆಸೇಜ್ ವನಿತಾ ಮಲ್ಲೆಜೆ ನಮ್ಮಿನ ಕೊರಗ ಜೊಲ್ಲೆರತ್ತ ಮಗನ ಕೈಕರ್ ಪೊಲ್ತು ಪಾಡೋಡಂಚಿ
ನಾಳೆ ಬರೋದಿಲ್ಲ ಕಾವಡು ವನಿತಾ ಅನ್ನನೇ ನಿನ್ನ ಅಪ್ಪೆಗ ಅಂದ ಊರ್ದಕ್ಕೂ ಸೇರ್ದ ಆವಲಿ ಮಾರ ನಿನ್ನ ಅಪ್ಪೆನೊಂಜಿ ಬುಡಿಯತೈ ತಿರ್ಗ್ಯಾರ ಆಯ್ತು ಮೆಸೇಜ್ ಪಾಡ್ನು ಬ್ಯಾವರ್ಸಿ ಕೂಡ ಡಿಲೀಟ್ ಮಲ್ಪುಂಡು ಹಲ್ಕಟ್ಟು తెలిపారా మస్తు జనోళ్ళు నెటే ఇందు దాదా నాటకం అంతా బర్పిని ఏరేరు కడుపుండు ఆన మల్లిజ్జి ఉల్లేరు దేవేరు ఉల్లేరు కొర అంత కుల్లాయరావా నేత ప్రతిఫల సద్యకు తిక్కుండు సద్యకు తిక్కుండు శోభ దేవేరుండత యాన్ నమ్మిన దేవేరుండత యాన్ సత్య పనిపే కైక్కర్ పొలిది పోడు ಒಂಜಿ ಪೊನ್ನಗ ಪನ್ಪೆರತ ಆಯನ ಅಪ್ಪೆ ನೇರೇನೊಟ್ಟು ಕಡುಪುರ್ದು ನನ್ನೋರೇನು ಕಡುಪುರ್ನಾಯೆ ಯಾನ್ ಈತೆ ಪನ್ಪುನು ಆಯನ ಅಪ್ಪೆನ ಏರ್ರೆಡ್ಪುರ್ದು ಆಯನಟ್ಟು ಬತ್ತಿನಟ್ಟು ಕಡುಪುರ್ತೇನೆ ದಾತನ ಇಕ್ಕಿ ವನಿತಕ್ಕ ಅನ್ನ ಆ್ಯಕ್ಟಿಂಗ್ ತುಯರ ವನಿತಾ ಹಾಯ್ ಕೊಂಜವೇ ದಾದ ಸ್ಪೆಷಲ್ ದಾಲ್ ಏಂಕ್ ದಾಲ್ ತೊಗರಿಬೇಳೆ ಸಾರು ಅವಳ ಸಬ್ಸಿಗೆ ಸೊಪ್ಪು ಪಾರ್ದು ವನಿತಕ್ಕ ಪಲ್ಲೆ ಹೌದಾದ ವನಿತಕ್ಕ ಸಾರಿ ವನಿತಕ್ಕ ಅದಾದಿಕ್ಯಾ ಹಾ ಶೋಭಾ ಹರೀಶ್ ಹರಿ ಹಾಯ್ ಅಕ್ಕ ಹಾಯ್ ಎಂತೂ ಯೇ ಶೋಭಾ ದಾದಿ ನಿಕುಲ್ ತೂಪುನಿ ಕೆಲವೊಂಜಿ ಟೈಮ್ ಕರ್ಮ ರಿಟರ್ನ್ಸ್ ಬರ್ಪುಡು ತಿಕ್ಕೊಂಡು ತಿಕ್ಕಂತೆ ಪೋಪುಜಿ ನಿನ್ನ ಅಮ್ಮೆನ ಬೋಲೆ ಕರ್ಮ ಪೊಂಜು ಪುಳಿ ಮುಂಚಿ ಇಜ್ಜ ಇಜ್ಜಿಯೇ ಆಡ್ಜವೆ ಪುಳಿ ಮುಂಚಿ ಇಜ್ಜಿ ಪುಳಿ ಮುಂಚಿ ಇಜ್ಜಿ ಎಂತ ಕೆತ್ತನ್ ಮಂಜು ಪ್ರಜ್ಜು ಸಿದ್ದು ಎಷ್ಟು ಉದ್ದ ಮಾರ್ಯಾರೆ ನಿಮ್ಮ ಹೆಸರು ಕೋಪದ ಮೋನೆ ಇದನ್ನ ಇಜ್ಜಿ ಮಾರ್ರೆ ಆಕುಲಿನ ದಾದನ ಬಜ್ಜಿ ನರಕದಕ್ಲು ಒಂಜೊಂಜಿ ಮೆಸೇಜ್ ಪಾಡ್ವೇರು ಸೈತು ಪೋಯಿನಕ್ಲು ದಾದೆಕ್ ದಾಲ್ ಇಜ್ಜಿ ಅವ ಬ್ಯಾಡ್ ಕಮೆಂಟ್ ಬನ್ನ ಕೋಪ ಅನ್ನ ಟೀಚಡು ಉಂಡು ಲೈಕ್ ದಾದೆ ಲೈಕ್ ಡನ್ ನಾಗರಾಜ್ ಪೂಜಾರಿ ಥ್ಯಾಂಕ್ ಯು ತೂದು ಒಂಚಿ ಲೈಕ್ ಕೊರಿಯ ಶೋಭಾ ಎಂಚಿ ನೀಕು ಮಾರ್ಯಾರೆ ನಾರು ನೀಕು ಬೊಚ್ಚಿ ಪೊಕ್ಕಡಿಸಿರಲ್ಲ ಬಯಟಕ್ಕೆ ಏನು వచ్చి ಅನ್ನ ಪೊಕ್ಕಡ ಪಾತೆ ರುಜಿ ಬೊಕ ಜವರೇಗೌಡ ಎಂತವ ನಿನ್ನ ಅವರೇಗೌಡ ಜವರೇಗೌಡ ಅಕ್ಕ ಗುಡ್ ಮಾರ್ನಿಂಗ್ ಥ್ಯಾಂಕ್ ಯು ಗುಡ್ ನೈಟ್ ಎನ್ನ ಅಕ್ಕ ಗಿರಿಜೆಲ್ಲ ಕತ್ತರಡಿ ಪುನಿ ಇತ್ತೆ ಅಲ್ಪ ವಾರತ ಅಂಚಾಲಿಗೆ ಅಲ್ಪ ಇತ್ತೆ ಓಮ್ ನರ್ಸ್ ಕೋಪನ್ ಅಕ್ಕ ಕೋಪನ್ ಇಜ್ಜೆ ನಾನು ಬೆಚ್ಚಾಪಜ್ಜಿ ಭಾರತಿ ಟೈಟ್ ನಿನ್ನ ಅಮ್ಮೆ ಟೈಟ್ ನೀ ಬೇಗ ಒಂದು ಏರ್ಲ ದೀಪನೊಕ್ಕರು ಏರ್ಲ ಇಜ್ಜರು ಮಾರ ಚಟ್ಟ ಬಂದದು ದಾಲೆಜ್ಜಕ್ಕ ಎನ್ನ ಆರ್ಟಿಕಲ್ ಶಾರ್ಟ್ಸ್ ಪಾರ್ದೆ ಇದು ತೂತು ಜರ ಕಡೆಗೆ ಇನ್ನು ತೂ ಅಂದ ಹೆಂಗೆ ತೂತು ಜನ ಅಂದ ಶೋಭಕ್ಕ ಗುಡ್ ಮಾರ್ನಿಂಗ್ ಈ ರತ್ತ ಮಾರ್ರೆ ಪೊಂಜವೆ ಓ ಅಂದೆ ನತ್ತು ಗೊತ್ತಾಂಡು ಈ ಪೊಂಜೋಗು ನನಲ ಅರ್ಥ ಆತ್ ಜಾ ಒಂದು 90 ಕೂಡ ಬೆಚ್ಚಡ್ಲರು ಇಜ್ಜಿ ಎಂಗ್ವರ್ಸ್ ಮಾರೆ ಕತ್ತರ್ಗೆ ಮೊರಲಿ ಪೋಯಿನಿ ನೆಕ್ಸ್ಟ್ ಡೇ ವಾರ್ ಪಾಪ ಮಾರೆ ಬಾಂಬ್ ಅಲ್ಪ ಬೂಡಿಸಾಯಾವು ಕತ್ತರ್ಗೆ ಕತ್ತರ್ಗತ್ತ ಇಲ್ಲಲ್ಲ ಕೊಂದು ಪಾಡು ಬಾಂಬ್ ಉಡಾವುಡವನು ವಿಮಾನ ಹೋಗಿ ತಿರ್ಗೊಂದಿತ್ತೀನಿ ಮೂರು ತಿರ್ಗೊಂದಿತ್ತೀನಿ ಮಾರ ಇವಾಗ ಬರೋ ವಿಮಾನ ಇಜ್ಜಿ ಬಂದದ್ದು ಪಟ್ಟಿಸೇನೆ ಮರು ಉಂಟು ಈ ನೆಟ್ ಬಲೆ ರಾಕೆಟ್ ಬಲೆ ರಾಕೆಟ್ ಅಂತ ಕೊರ್ಲೆ ಯಾ ನಿನ್ನ ಮೆಸೇಜ್ ಓದುನೇಜ್ ಹಾಯ್ ಗುಡ್ ಮಾರ್ನಿಂಗ್ ಯಾನು ಶೋಭಾಗ್ ಲೈಕ್ ಕೊಡ್ತೆ ಅಂದು ಥ್ಯಾಂಕ್ ಯೂಗೆ ವನಿತಾ ಮಾಲುಂಡ ಹಾಯ್ ಸುರತ್ಕಲ್ಲು ನಮಸ್ತೆ ಬೊಕೆಂಚೋಲಾರು ಯಾನ್ ಮಸ್ತ್ ಹುಷಾರುಲ್ಲೆ ಇರೆಂಚೋಲಾರು ಪ್ರವೀಣ್ ಸನಿಲ್ ಒನ್ನಸಾಂಡ ಬಕ ವಿಶೇಷ ಮತ ವನಸೆ ಆಂಡಿ ಓಕೆ
ಕೋಪದ ಮೋನೆ ಇನ್ನ ತೆಲಿಕೆ ಇಚ್ಚಿ ಇದು ತಿಳ್ತಂದಿಲ್ಲ ಮಾರೆ ಬಾಯ್ ಅಕ್ಕ ಹೋಗ್ನಾ ಮಿಕ್ಕದಾದ ಇದು ಹುಷಾರಿಲ್ಲರ ನಾಗರಾಜ್ ಶೋಭನ ಪೂರೈಕಿಲ್ಲ ಎನ್ನ ಲೈಕೊಂಡು ಎಂಕು ಕೊರಿಯಾರ ಲೈವ್ ಅನ್ನ ಲೈವಾ ಲೈಕ್ ಶೋಭಾ ನಂದು ನಿಕ್ಕು ಬೊಚ್ಚಾಂದಿನ ಬೇಲೆ ಅಲ್ಲ ಬಾಯ್ಡ್ಕೇನ್ವನಾ ಶೋಭಕ್ಕ ಬಾಯ್ ಆರು ಮಾತ ಶಾರ್ಟ್ಸ್ ತೂಪೇರ್ ಅಂದ ಎನ್ನ ತೂಪು ಜೇರ ಅಂಜು ವನಿತನ ಇಜ್ಜಿ ಯಾಂಜವೆ ಇದು ಎನ್ನ ಶಾರ್ಟ್ಸ್ ತೂಪರಾ ಎನ್ನ ಶಾರ್ಟ್ಸ್ ತೂಪನೆ ಇಜ್ಜಿ ಒಂಜೇಕ್ ಕಮೆಂಟ್ಲ ಇಜ್ಜಿರ್ನ ಓಕೆ ಅಕ್ಕ ಓಕೆ ಚಿಕ್ಕಿ ಬಾಯ್ ಗುಡ್ ನೈಟ್ ಚಿಕ್ಕಿಗೆ ಶೋಭಕಾಯ್ ಏನು ಲೈಕ್ ತೂಪನೆ ಇಜ್ಜಿ ಮಾರೇ ಜನ ಬೊಕ ಶೋಭನು ರೈಸ್ ಅವಳು ಹತ್ತು ಮಾರ್ರೆ ಆಂಜು ಉಂಡತ ಎನ್ನ ಲೈಕ್ ಎನ್ನ ಶಾರ್ಟ್ ವೀಡಿಯೋನು ತೂಪುನೆ ಇಜ್ಜಿ ಮಾರ್ರೆ ಯಾರು ಈತು ಬಾಡ್ಬೇತ ಕೊಂಚೆ ಒಂಜಿ ಕಮೆಂಟ್ ಬರ್ಪು ಜಾಜ ಅಂತ ನಿನ್ನ ನಮ್ಮಡಪ್ಪಲ್ಲ ಉಲ್ಲಲ್ಲರು ನಿಕ್ಕ ಕರ್ಮ ರಿಟರ್ನ್ಸ್ ತೂಪೆ ಪುಂಜವ ಈ ತೂಪು ಜರು ಮಾರರೆ ಗೊತ್ತು ನೆಂಟು ಚಿಪ್ಪೋನಿ ಅಕ್ಕ ನಮ್ಮ ಸೂಪರ್ ಅಕ್ಕ ಆಜಿக்கு போய்னா ಓಕೆ ಲೈಕ್ ಕೊರ್ಪೆ ಕಮೆಂಟ್ಸ್ ಪಾಡುಜಿ ಹೌದಾನಿ ಅಂಚ ಕಮೆಂಟ್ಸ್ ಪಾಡುಜ ಲೈಕ್ ಕೊರ್ಪರ್ಗೆ ಇರ್ನ ಲೈಕ್ ಬರ್ಪುನ್ನೇನೆ ಇಚ್ಚಿ ಯಾನ್ ತೂಪೆ ಏಪಲ ತೂ ಈಗ ಬರ್ಪುನ್ನೇನೆ ಇಜ್ಜಿ ಮಾರ್ರೆ ಇಂಚ ಬಂಪರ ಬಲ್ಲಿತ್ತನು ಸೂಪರ್ ಕ್ಯೂಟ್ ಗರ್ಲ್ ಗಿಡತ್ ತೋಪ ಅಬ್ಬ ಸಚಿನಾಂದ್ ಸೂಪರ್ ಬುಕ್ಕ ತುಳೆ ಅವ ಪಂಟ ಓಕೆ ಹಾಂ ವನಿತಾ ಐನದುಂಡಾ ಇದಾದೆ ಕಾಸು ತಟ್ಟುಡಿ ಯಾರ ಬರ್ತದೆ ಕಾಸ್ಕೇನು ಮಾರ ಬೋಡ ಆಲ್ಕೊರ್ಪಾಲ್ ಸೊಬಕ್ಕ ಊರ್ದ ವಿಡಿಯೋ ಪಾಡಿ ಓಕೆ ಶೋಭಾ ಅಕ್ಕ ಊರ್ದ ವಿಡಿಯೋ ಪಾಡ್ಯ ಊರ್ದ ವಿಡಿಯೋ ಪಾಡ್ಯಲ್ಲ ಓಕೆ ಶಾರ್ಟ್ ದಾಲ ವೀವಿಸ್ ಪೋಪುಜಿ ಅಂದು ಜಾಸ್ತಿ ಪೋಪುಜಿ ಒಂದೇ ಪೋಪು ನೀವು ವಾಲ್ ಮ್ಯಾಂಗೋಸ್ ಇರೇನ ವೀಡಿಯೋ ಹತ್ತತ್ತು ಉದ್ದ ಉಂಡು ಅವೇನು ಗಿಡತ್ತು ತೂಪ ಯಾರನ್ನ ವೀಡಿಯೋ ಹತ್ತು ಶಾರ್ಟ್ ವೀಡಿಯೋ ಬನ್ನಿ ಏನು ತಿಕ್ಕಲೆ ಅನಿಲ್ ಕುಮಾರ್ ಹಾಯ್ ಮಂಡ ತಿರ್ಗುಡು ಮಾರ್ರೆ ಒಂತ ಆಯ್ಕೆ ಬಂದು ఆయన ಮೆಸೇಜ್ ಕಮೆಂಟ್ ಓದರಗದಲ್ಲಿ ಎಡ್ಡೆಡು ಪಾತೆರ್ನ ಮಾತ್ರ ಎಂಗಳು ಪಾತಿರುವ ರಾಜೇಶ್ ಶೆಟ್ಟಿ ಹಾಯ್ ಒಂದು ಲೈಕ್ ಕೊರ್ಲೆ ರಾಜೇಶ್ ಶೆಟ್ಟಿ ಒಂಜಿ ಲೈಕ್ ಕೊರ್ಲೆ ಮಾರ್ರೆ ಅನಿಲ್ ಕುಮಾರ್ ಒಂದು ಲೈಕ್ ಕೊರ್ಲೇವೆ ರೂಮ್ ಕುಲೊಂದು ಬಂಡೆ ತಿರ್ಕೊಂಡು ವನಿತಾ ಅಂಚನ ಪಿದೈ ಬಲೆ ರೂಮ್ ಹುಡುಕಲ್ಲೋಡ್ಸಿ ಎಂತ ಪಿದೈ ಬಲೆ ರಮೇಶ್ ಗೌಡ ಹಾಯ್ ಅಕ್ಕ ಬಾಯ್ ಥ್ಯಾಂಕ್ ಯು ಅವೇ ಬಾಯ್ ಲೈಕ್ ಕೊಡಿರಾ ಎಲ್ಲರೂ ಎಂತ ನನಗೆ 14 ಲೈಕ್ ಆಗಿದ್ದ ಎಷ್ಟು ಜನ ಬಂದಿದ್ದಾರೆ ಮೇಲೆ ಒಂದು ಕೂಡ ಲೈಕ್ ಇಲ್ಲ ಕಣ್ಣಲ್ಲಿ ಜ್ಯೋತಿ ತಂದನು ನೀನೆ ನನ್ನಲ್ಲಿ ಹಾಡು ಪಾನೆ ಬೇಜಾರಾಪುಂಡಕ್ಕ ದಾಗಿ ಬೇಜಾರಾಪು ನಿನಗೆ ಓ ಪುದರ್ ಪಿದೆ ಬತ್ತದ ಕಬ್ಬಾಪುಡು ಪಾಪ ಮಾರ್ಯನ್ನ ಓ ದೇವಾ ಮಮ್ಮಿ ಲೈಕ್ ಡನ್ ಮಮ್ಮಿ
ಎಂತವ ಮಮ್ಮಿ ಓ ನಿಂಗಪ್ಪ ಪಾಟೀಲ್ ಓ ದೇವ 15 ಲೈಕ್ ಎನ್ನ ಪುಂಜವೆ ಆವು ಅಂಜವೆ ನಿಂಗಪ್ಪ ಮಮ್ಮಿಯಾ ಯಾವಾಗದಿಂದ ನಿಂಗೆ ಕಮ್ಮಿ ವಾ ನಮ್ಮನದ ಉಳ್ಳೇರು ಮಾರಯ್ಯ ಸಾವು ಎಟೆನ್ ದೆತ್ತಕ್ಕಾಯ್ ಅತ್ತೆ ಮಮ್ಮಿಗೆ ಓ ದೇವಾ ಎಂತ ಸಂತೂರ್ ಮಮ್ಮಿಯಾ ಸಂತೂರ್ ಮಮ್ಮಿ ಎಂತ ಮಾರೆ ನಿಮ್ಗೆ ಸ್ವಲ್ಪ ಕಡಿಮೆ ಆಯ್ತಾ ಕಮ್ಮಿ ಕಮ್ಮಿ ನಿಮಗೆ ಬೋದೆ ಹಿಂಗೆ ಕುಲ್ಲರ್ ಲಬ್ದಕ್ಕೆ ರಬ್ಜ್ ಕಾದೇನಿ ಎಂತವಾ ಸಂತೂರ್ ಮಮ್ಮಿಯಾ ನಿಂಗಪ್ಪ ನಿಮ್ಮ ಹೆಸರು ನೋಡಿದರೆ ಅಪ್ಪ ಥರ ಉಂಟು ನಿಂಗಪ್ಪ ಪಟೀಲ್ ಮಮ್ಮಿ ಕಾಲ್ಮೆ ಸಾವು ಅಮ್ಮ ನನ್ನ ಮಕ್ಕಳ ಸಂತ ನನ್ನ ಮಮ್ಮಿ ಅಂತ ಕರೆಯುವುದಿಲ್ಲ ಮಾರ್ರೆ ನೀವು ಕರಿತೀರಿ ಮಮ್ಮಿ ಎಂತ ಮಾರ್ರೆ ಇಂಗ್ಲೀಷ್ ಅಂತ ಮಾತಾಡೋದು ಶೇ ಈಗೆಲ್ಲ ಆಗಬಾರ್ದಿತ್ತು ಚಾರವಲ್ಲಿತ್ತು ಈ ಮಮ್ಮಿ ಡೈಜ್ ಮಾರ ಸಾಯ್ತು ಪೋತಿನಾಯ್ ಅಕ್ಕ ಆಟಲೆತ್ತು ನನ್ನ ಬೇಜಾರಿತ್ತು ಅಯ್ಯ ಮಮ್ಮಿ ನಿಪ್ಪೆ ತಾಯಿ ಎಂತವಾ ಮಮ್ಮಿ ಮಮ್ಮಿಗೆ ಆಗೊಂತೆ ಕಮ್ಮಿ ದಾನರ ಕೈ ನಾಟ್ನಗ್ಲೆ ಮತ್ತೆ ಮಮ್ಮಿ ಆಗಿ ಪೆಟ್ಟು ಕಮ್ಮಿ ಮಾಮಿ ಅತ್ತೆಯ ಮಮ್ಮಿ ಡಬಲ್ ಅಮ್ಮಾಯಿ ಮಮ್ಮಿ ಎಂತವಾ ಇಷ್ಟು ಬೇಗ ಮಮ್ಮಿ ಮಾಡಿದ್ದಾನೆ ನನ್ನನ್ನು ఆయన హైడ్ ಮತ್ತೆ చెయ్యడే దక్క ఎనర్జీ సావు ఇంకేంటి రబ్జ రాಗನ್ ಈ ಕೆಲವು ಮಾತ ಫೇಕ್ ಐಡಿ ಬರ್ಬೇರದ ನೋಡು ಮಮ್ಮಿ ಆಂದಿ ಅಂಚ ಒಳ್ ಮಂಗ್ಳೂರು ಆಯವರಿ ಲೆತ್ತೆ ಬಡದು ಪೂರಿ ಎಲ್ಲ ಮಮ್ಮಿ ಲೆಪ್ಪುನ ಸಾವು ಎಂಚಿನ ಮಾರ ಅಜ್ಜಿ ಲೆಪ್ಪಂದಿನ ಮಲ್ಲ ಪುಣ್ಯ ಎನ್ನ ನಟುರೆ ಒಲ್ತೊಂಜೊಂಜೊಂಜಿ ಉಲ್ಲ ಪುರಾ ನರಕದ ಶೋಭಕ್ಕ ಅಂಚ ಬೋಡು ಅಂದ ಹಾಯ್ ಅಜ್ಜಿ ಇದಕ್ಕೆ ಬಿಟ್ಟು ಚಾಂದಿನ ಬೇಲೆ ನಿತೀಶ್ ಗೌಡ ಹಾಯ್ ಎಡ್ಡೆ ಜನ ಅನ್ನ ಏಪಲ ಒಂಜಿನೋಲ ಬ್ಯಾಡ್ ಕಮೆಂಟ್ಸ್ ಮಂದಿಜೇರಿ ಎಡ್ಡೆ ಪಾತಿರ್ವೇರು ಅಂಚ ಏರ್ಲ ಮಂದಿಜೇರಿ ಮಾರೆ ಮೇರ್ಲ ಪ್ರಕಾಶ್ ಏರ್ಲ ದಾಲ ಅಂಚಿನ ಏರ್ನಟ್ ಏರ್ಲ ಅಂಚ ಮಂದಿಜೇರಿ ಪಾಪ ಆಯ್ ಪಿಚ್ ಪಾಡದು ಬಿಟ್ಟು ಪಾಡದು ಬರ್ಪುನಿ ಏನು ವನಿತಕ್ಕ ನಮಸ್ಕಾರ ವಾ ಪ್ರಕಾಶರೇ ದಾನಿ ಭಾರಿ ಅಪುರ್ಪ ಇರೇನೊಂಜಿ ಜನ ಕೇಂದು ಬುಲಿಪುಂಡು ಈ ಅನ್ನ ಈ ಮೇ ಯಾನ್ ಜೋ ಬುಲಿಪುನ್ ಮಾರೆ ಶೋಭಾ ಹೋದಾಗೆ ಓದಾರೆ ಬೋಯರ ಓಡಾಗ ಹಾಯ್ ವನಿತಾ ಅಮರೇಶ್ ಹಾಯ್ ಪುದರಿಲ್ಲ ಮಾರೆ ಈಗ ಸತ್ಯ ಬಂದು ಎಂಗೆಲ್ಲ ಗೀತ ಬತ್ತೀನಿ ಪೋಯಿನಿ ಮಾರೆ ಎಂಚ ಮಂದರ ಬಲ್ಲಿತ್ತೇನೆ ಈರು ಕಾಂತದ ಪರ್ಲೆ ಚೆಂಜಪ್ಪಲಿ ಯಾನ್ ಅಂತಿಜ್ಜೆ ನಮ್ಮಿಂದ ಎತ್ತರ ಜಾಗ್ರತೆ ಅಂಜುವೆ ಯಾನ್ ವೈಕಲ ಇಚ್ಚು ಬರ್ಪುಲ್ನ ಇಚ್ಚು ಈಗ ಬೋಡೆ ಎಲ್ಲ ಬರ್ಚು ಈರೇ ಪರ್ಲೆ ಆಯ್ ಪ್ರಕಾಶನ್ನ ಭಾರಿ ಬಿಸಿ ಅಂದು ಓ ಅನ್ನಗೆ ಕಾರ್ ಮತ್ತೆ ಕಿತ್ತುಗಳ ಊಟ ಮೇಡಮ್ ಊಟ ಆಯ್ತಾಯ್ತಾ ನಂದು ಊಟ ಫುಲ್ ಆಯಿತು ಊಟ ಮಾಡಿಲ್ಲ ಇಲ್ಲಿ ಕೂತ್ಕೊಂಡಿದ್ದು ಪ್ರಕಾಶ್ ಬ್ರೋ ಆಯ್ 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 ವನಿತಕ್ಕ ಪ್ರಕಾಶರೇ ಒಂಜಿ ಲೈಕ್ ಕೊರ್ಲಿ ಓ ಅಣ್ಜವೆ ಇದು ಬರ್ಪನ್ ಪೋಪುನೇನಾ ಅಮರೇಶ್ ಒಂದು ಲೈಕ್ ಕೊಡಿ ಆಯ್ತಾ ಲೈಕ್ ಕೊಡಿ ಸಬ್ ಆಗಲಿಲ್ಲ ಅಂದರೆ ಸಬ್ ಆಗಿ ಆಯ್ತಾ ಜನರಿಗೆ
ಶೋಭಾ ವಾಟ್ ರ್ಯಾಪಿಡ್ ಕೊಟ್ಟೆ ಮಾರ್ರೆ ತೋಜುಜಿ ಇನ್ನ ಪುದರೆ ಬೈಜಿ ಪ್ರಕಾಶ್ ಬಂಡದು ಎಂಗ್ ಪುದರ್ ಬರಡು ಕಡಾಪುಜಿ ವನಿತಾ ಕಣ್ಣೊಂಚೂರು ಸರಿ ತೂಜಿಲ್ಲ ಕೊಂದು ಮಾರ ಬಿಚ್ಚಡುಲ್ಲೆ ವನಿತಕ್ಕ ಒಂಚೂರು ನೀರ್ಮೇಕ್ ಬೇಗ ಬೇಗ ಶೋಭಾ ಮಂಡೆಗೆ ನೀರ್ಮೇಕು ಬೆಚ್ಚಡ ಬರ್ಚಿ ಸರಿ ತೂಲೆ ಅಂದ ದರ್ಬತ್ ಪೂಜಿ ಓಕೆ ಹಾಂ ಪರಿಲ್ಲ ಪ್ರಕಾಶ ಹಾಯ್ ಅಕ್ಕ ಗೊತ್ತಾಂಡ ಆಂಡ್ ವನಸ್ ದಾದ ಕಜಿಪು ಬೊಕ ಪೂರ ಸಮಾಚಾರ ಎನ್ನ ವನಸಾಂಡ್ ಕಜಿಪು ದಾಲ್ ಸಬ್ಬಸಿಗೆ ಸೊಪ್ಪಾರ್ದು ಬೊಕ ಸಮಾಚಾರ ಪೂರ ಪ್ರೀತಿ ನಪನೋಡು ದಾಯಿಗೆ ಶೋಭಾ ಟೀಚರ್ಗೆ ದಾನೆ ಬೆಚ್ಚ ಇರೆಗ್ ದಾದ ಕಜಿಪು ಅಕ್ಕ ಎಂಗ್ ದಾಲ್ ಸಬ್ಬಸಿಗೆ ಸೊಪ್ಪಾರ್ದು ಅವರೆಲ್ಲ ಬೆಚ್ಚ ಅವರು ಬೆಚ್ಚ ಆವಡಿ ಜಿನಲ್ ಬೆಚ್ಚ ಇಜ್ಜಿನ ಜನಕ್ಲೆ ಬಾರಿ ಸಸರ ಇತ್ತಿಲಕನೆ ಮೋನೆ ಇತ್ತಿದ ಇತ್ತಿಲಕನೆ ಇತ್ತಿನ ಬೆಚ್ಚ ಆಪುಜು ಓ ಯಾರು ಪಾಪೆ ಗುಡ್ ನೈಟ್ ಥ್ಯಾಂಕ್ ಯು ಬರ್ತೀನಿ ಸುಜಿ ಸಸಾರ ಅಂದು ಸದಾ ಜೋಕುಲು ನೆರ್ತೀರಾ ಸೋಬಕ್ಕ ಎನ್ನ ಎನ್ನ ಪಾತಿರ್ಲೆಕ್ಕ ದಾದ ಯಾನ್ ಪ್ರೀತಿನ ದಾದ ಪಾತೆರಡು ಪ್ರೀತಿನ ಊರು ಹೋಗ್ಲು ಕಾರ್ಕಳನ ಪ್ರೀತಿನ ಊರು ಕಾರ್ಕಳದ ವನಿತಕ್ಕ ಕಾರ್ಕಳ ಯಾನ್ ಪೋತೆನ ಮಾರ್ರೆ ಕಾರ್ಕಳ ಪೂರ ತೂತು ಜಾನ್ ಯಾನ್ ಪೂರ ಕೆಲವು ಏರಿಯಾ ಅಂತೂ ಕುಡ್ಲದಾಲಂಡಲ್ಲ ಹಿಂಗೆ ಕಾರ್ಕಳ ಬಕ್ಕ BC ರೋಡು ಅವು ಮತ್ತೆ ಹಿಂಗೆ ಗೊತ್ತಿಜ್ಜಿ ಪೂರ ಊರು ಕೊಪ್ಪ ಹೋತೆ ಅವು ಮತ್ತೆ ಮೆಗ್ದಿನಿ ಇಲ್ಲ ಅಂಚ ಅಣ್ಣ ಏರ್ಸೋ ಬಾಲ ಪ್ರಕಾಶ್ ಅನ್ನ ಬುಕ ಪ್ರೀತಿ ಜಾಬು ದಾದ ಪೋಪುನಿ ಪ್ರೀತಿ ಒಂಜಿ ಲೈಕ್ ದಾಲೆ ಅಕ್ಕ ಅತ್ತೆ ಎಂಕ್ ದಾಲ್ ಕಜಿಪ್ ದಾಯಂದಕೇನ ಊರು ಬೋತು ಜರಂದ ಓ ಪಂಜವೇ ಮೆಲ್ಲ ಬಾಯಿಗೆ ಬಾಯಿಗೆ ಮತ್ತನೆಯೋ ಬಾಲ ಅನ್ನ ದೂರ ಪೋಯಿನಿ ವನಿತಾ ವನಸ ಅಂಡ ದಾದ ಸ್ಪೆಷಲ್ ವನಸ ಅಂಡ ಸ್ಪೆಷಲ್ ದಾಲಾಲೆ ಕೋರಿ ಯಾನೂನ ರೆಜ್ಜಿ ಅದು ಸೆಕೆಂಡ್ ಡಿಗ್ರಿಯಾ ಕಲ್ತೊಂದಿಲ್ಲಾರ ಪ್ರೀತು ಕಲ್ತೊಂದಿಲ್ಲಾರ ಕೋಡಲಿದ್ರೆ ಹೆಜ್ಜಿ ನೀನು ಇರದ ಏನಿದ್ರೆ ಹೆಜ್ಜಿ ದಾಯಾಗಿದ್ದಿದ್ರೆ ಹೆಜ್ಜಿ ಮಾರ ಇಲ್ಲಿಗೂ ಸೆಕೆಂಡ್ ಇಯರ್ ಡಿಗ್ರಿ ಅಂದ ಕಲ್ತೊಂದಿಲ್ಲಲ್ಲ ಓಕೆ ಗುಡ್ ಕಲ್ಪಡೆ ಇರೋನೇ ಲೈಕ್ ಡನ್ ಬಾತೇಕ ಥ್ಯಾಂಕ್ ಯು ಜೆಕೆ ಮಸ್ತ್ ಉಂಡಾ ಒಮ್ಮೆಲು ಪ್ರಕಾಶನ್ನ ನೇಮ ಓಲ್ ನೇಮ ದಾದೆ ನೇಮ ಎದ್ದಲ್ಲ ನೇಮ ಬಂದು ಬರದೆ ದಾದೆ ಭಾರತಿಕ ಲೈಕ್ ಥ್ಯಾಂಕ್ ಯು ಜೆಕೆ ಜೈ ಶ್ರೀರಾಮ್ ಜೈ ಹನುಮಾನ್ ವನಿತಕ್ಕ ನಮ ಮಲ್ತಂಡ ರಿಯಲ್
ಹಾಂ, ಬೇರೆಯವರು ಮಾಡಿದರೆ ಅದು ಕಾಮಿಡಿ. ಹೀಗೆ ಮಾತಾಡಬಾರ್ದು ವನಿತಕ್ಕ. ನೀವೇ ಜಗಳ ಸ್ಟಾರ್ಟ್ ಮಾಡಿದ್ದು ಫಸ್ಟ್ ಅಕ್ಕ. ನಮ್ಮ ಮಲ್ಪೆಡ ದಾದಯ್ಯ ನಿಕಲ್ಲ. ನಮಸ್ತೆ. ಜಯ ಆಂಜನೇಯ ಸ್ವಾಮಿ ಜೋರು ನೇಮ. ಜೈ ಶಿವಾಜಿ ಗ್ರೂಪ್ ಡ್ರೈವರ್ ಲವರ್ ಅಕ್ಕ. ಡ್ರೈವರ್ ಲವರಾ? ಪುರಮಂತಾಯ ಬುಕ್ಕ ಜುಮಾದಿನೇಮ ಡ್ರೈವರ್ ಲವರ್ ಅಕ್ಕ. ಹೌದಾ ಭಾರತಕ್ಕ ಡ್ರೈವರ್ ಲೆವರ್ಗೆ. ಹೌದಾ ಅನಿಲ್ ಹಾಂ ಪರಿಯಕ್ಕ దాదయ్య శోభా ఇంకొంచెం పంపించారా నీకులు దాదా నుంచి నీకు నీకులే పాతిరవారు దాదా అతను నీకులేకు ఇంకో తోడు తోడులో కొత్తా నిజ అత్తనే అప్పు చేయకు ఇంకొంచెం దాయగించ భయంగా ఉంది ಗೊತ್ತಾಗ್ಬಿಟ್ಟು ಭಾರಿ ಭయంగా అనుకుంటా. ಬ್ಲರ್ ನನ ತಿಂಗಳು ಮಾತ್ರ ಮಣಿತ ಬುಕ್ಕ ಇಲ್ಲಡಿ ಕುಳ್ಳನು ಬ್ಲರ್ ದಾದ ಬ್ಲರ್ ಶೋಭಾ ಚಾನಲ್ ಬ್ಲರ್ರಾ ఎన్న లాగుండి దాద మనపని పని ఇళ్ళకులు దాద మనపర బచ్చునే ఇంక బచ్చును దాద లాగ్ మనపని కారణం పాడినే పాడు దాద లాగ్ మనపడు ಮೋನ ಬಡ್ಬಕ್ಕ ದಿನೋಲ್ಲ ಡೈಲಿ ಬ್ಲಾಗ್ ಪಾಡುವೆ ಕೋಡೆ ಜಾಸ್ತಿ ಆಗ್ತದ ಪೊಡ್ಜವೆ ಅಂದಿ ಇಂಕ್ ಕೋಡೆ ಜಾಸ್ತಿ ಆಗ್ತದೆ ಅಂಚ ಜಾಸ್ತಿ ಏನಕ್ಕೆ ಕುಲ್ದೀನಿ. ಹಾಂ ಶ್ರೀಶೈಲ್ ಮಲ್ಲಿಕಾರ್ಜುನ್ ವಿಜಯಪುರಕ್ಕ ಡ್ರೈವರ್ ಲವರ್ KA28. ಓ ಗಾಡಿದ ನೀವು ಗಾಡೀಲಿ ಹೋಗುದಾ ಅದಕ್ಕೆ ಡ್ರೈವರ್ ಲವರ್ ಅಂತ ಹೇಳಿದಾ ಅಂದ ಪ್ರಕಾಶನ್ನ ಲೈಕ್ ಡನ್ ಅಕ್ಕ. ಥ್ಯಾಂಕ್ ಯು ಆಯ್ತಾ. ವನಿತಾ ಇನಿ ಮಧ್ಯಾಹ್ನ ವನಿತಾ ಇನಿ ಮಧ್ಯಾಹ್ನ ಲಕ್ಕಿನಿಗೆ ಅಂದ ಏಬ ಲಕ್ಕಿನಿಗೆ ಏರ್ ಲಕ್ಕಿನೇ ಅಪ್ಪ ಇನ್ನು ಮಧ್ಯಾಹ್ನ ಕೋಡೆ ಜಾಸ್ತಿ ಅಲ್ಲಿ ಈತ ಮಾತಾದ ಕೂಡ ಪರ್ಯಾಲುಂಡ ವನಿತಾ. ಗುಡ್ ನೈಟ್ ಕಿ ಡ್ರೈವರ್ ಲವರ್ ಅಕ್ಕ. ಓಕೆ ಬಾಯ್ ಗುಡ್ ನೈಟ್. ಥ್ಯಾಂಕ್ಸ್ ಆಯ್ತಾ. ಕರುನಾಡ ತಾಯಿ ಸದಾ ಚಿನ್ಮಯಿ ಈ ದಿವ್ಯ ಅಂತ ಎಲ್ಲಿಜ್ಜೆ ಬಾಕಿ ಎಂಕುಲ್ ದಾದಿ ಕುಪ್ಪುನು ಎಂಕುಲು ಏನಿ ಕುಪ್ಪುನಿ ಓ ಆಡ್ಜವೆ ಆ ಪ್ರಕಾಶನ ಎಂಕ್ ಅತ್ತೆ ವನಿತಕ್ಕಗ್ಲ ಇದೆಗ್ಲ ಶೋಬೋಲಲು ನಲ್ಲನೆ ಸವಿ ಮಾತೊಂದ ತಿಳಿಸಿಯ ನಿನ್ನ ಜೀವ ಎಂದಿಗೂ ಜಾನಪದ ಸಾಂಗ್.
ಜಾನಪದ ಸಾಂಗ್ ಎಂತ ನನಗೆ ಗೊತ್ತಿಲ್ಲ ಮಾರ ಹೇಳೋದೆಲ್ಲ. ಹೂ ಜಾನಪದ ಸಾಂಗ್ ಗೊತ್ತಿಲ್ಲ ಅದು. ನಾವು ಜಾನಪದ ಅಲ್ಲ, ನಾವು ಚಿತ್ರರಂಗದ ಪದ್ಯ. ನಮ್ಮ ಮೇರು ಅರ್ನ ಪುದರಿಂಚಿನ ಭಟ್ರನ ಮೂರ್ತಿ ನೆಜ್ಜಿ ಬಂತೇರು ಕಾಮಿಡಿ ಹೊರಿದಕ್ಕ ಹೊರಿದ ದಾದೆ ಶೋಭಾ ಓಲಾಡು ಕಾಮಿಡಿ ಎಂಕ್ ತಿಕ್ಕಿನ ಹೆಜ್ಜಿ. ಹೆಲೋ ಫಿಶಿಂಗ್ ಬಾಯ್ ಮಲ್ಪೆ ನೀವು ಪ್ರಕಾಶರೇ ಅವ್ರು ಫಿಶಿಂಗ್ ಬಾಯ್ ಮಲ್ಪೆಲ್ಲ ಹೆಲೋ ಬರ್ತಾರೆ ಯಾರಿಗೊಂದು ಕನೆಕ್ಟ್ ಅಲ್ಲವೇ ಸಬ್ಬಾಲೆ ನ್ಯೂ ಚಾನಲ್ ಉಂಡು ಮುಂಬೈಗೆ ಬರ್ಪುನಿ ದಾದೆ ಸೋಬಾ ಕಾಮಿಡಿ. ಓ ಅಕ್ಕ ಓ ಇತ್ತೆ ಗುರ್ತಾಪುಜಿ ಅಲ್ಲ ವನಿತಾಗ ಮಾತಿತ್ತೆ ಗುರ್ತಾಪುಜ್ಗೆ ಬೇಗ ಮಾಂಟೇಜ್ ಮಲ್ಪಿ ಎಸ್ ಮಲ್ಪೆ ಯಾ ಮಾಂಟೇಜ್ ಮಲ್ಪೆ ಬಕ ಇಂಕ್ ಕಾದು ದೆತ್ತಲ್ಲ ಬನಿಕುಲು ದಾದ ಸೂಪರ್ ಚಾಟ್ ಕಾಸಿಡು ಮೇರು ನಮ್ಮ ಪ್ರಕಾಶ್ ಏರು ಒಂಜಿ 2 ಸಾವಿರದ ಸೂಪರ್ ಚಾಟ್ ದೆತ್ತ ಮೇರು ಬಕ ಅಂಜು ಉಂಡತ ಅನ್ನು ಆಮೀನ ಆರೊಂಜ 5 ಸಾವಿರ ದೆತ್ತ ನಾಡು ಬೇಗ ಇಂಕ ಆಪು ಫಿಶಿಂಗ್ ಬಾಯ್ ಇರೆಗ್ ಈ ಐಡಿ ಸೆಟ್ ಆಪುಜಿ BRJ ಸೆಟ್ ಆಪುಡು ನೆಟ್ಟೆಜ್ಜಾ ಐಡಿ ಫಿಶಿಂಗ್ ಬಾಯ್ ಮಲ್ಪೇತ ಅಕುಲು ಬೋಟುಡು ಪೋಪುನ ಅಕುಲತ ಮುಂಬೈಗೆ ಬರ್ಪೆ ವನಿತಾ ಮುಂಬೈಗೆ ಬರ್ಪೇರ್ಗೆ ಬಲೆ ಮುಂಬೈಗೆ ಬಲೆ ತನನಂ ಮನಸ್ಸು ನೀನೇ ಕಾರಣ. ತಿಲಕ್ ರಾಜ್ ಹಾಯ್ ಅಕ್ಕ ಹಾಯ್ ತಿಲಕ್ ರಾಜ್ ಒಂದು ಸಂಡ ಒಂದಸ್ಪುರ ಅದು ಬರ್ತೀರಾ ಒಂದಸ್ ಕೋಡೆ ಬರ ಬೈಜಿ ಮಾಡು ಲೈವಿಗೆ ಅದು ಕೋಡೆ ಮಧ್ಯಾಹ್ನ ಬರ್ತಿತ್ತೆ ನೈಟ್ ಇಜ್ಜಿ ನೈಟ್ ಇಜ್ಜಿ ಮಧ್ಯಾಹ್ನ ಬರ್ತಿತ್ತೆ ಏಪ ಚೇಂಜ್ ಮಲ್ಪುಗ ಪುದರ್ ಎಡ್ಡೆ ಕೊರ್ಲೆ ಆಯ್ಗೊಂಜಿ ಹಾಯ್ ಹೆಲೋ ರಾಜೇಶ್ ಹಾಯ್ ಅಕ್ಕ ಥ್ಯಾಂಕ್ ಯು ಕೊಂಚವೇ ಈರು ಬರ್ಪರ ಅವನಿತ ಬರ್ಪೆ ಪೈ ಅವ ಇರಿನ ರುಂಡು ಉಂಡತ್ತೆ ಮಿತ್ತು ಅವು ಮೀಶೋದನು ಅವ್ವ ಮೀಶೋದತ್ತು ಅವು ನೆತ್ತ ಅಮೆಝಾನ್ದ ಅವು ಟಿವಿದ ಸೆಟ್ ಇತ್ತು ಆಮೇಲೆ ಟಿವಿ ಇಟ್ಟು ದೀಪುನ 2 ಇಂಚ ಬರ್ಪುಂಡು ಮಿತ್ತು ಟಿವಿ 4 ಚೌಕ ಐದು ಟಿವಿ ಅಲ್ಪ ಉದೀತತ ಐತ ಮೂಲ್ ಕಂತಿತ್ತೀನಿ ಮೇಕಪ್ ಸೆಟ್ ಸೇರಿ ಕಂತೀನಿ ಅಲ್ಪ ಗಿಫ್ಟ್ ಉಂಡತ ಐಟು ಒಂದು ಎನ್ನುಂಡು ಗೊಬ್ಬು ದಿನ ಗೇಮ್ದ ಇದಕ್ಕೆ ಜಿಜ್ಜ ಊರು ಮೇಡಮ್ ನಮ್ಮದು ಊರು ಮಂಗಳೂರು ಆಯ್ತಾ ಇಜ್ಜಿ ಒಂದು ಸಾತಿ ಜನ ನೋಡ ಬಲೆ ಪೂರ ಬರ್ಬೆ ಏಪ ಬರ್ಪಿನಿ ಪ್ರಕಾಶನೇ ನೇಮ್ ನಿಗುಲು ಸೆಲೆಕ್ಟ್ ಮಲ್ಪಲೆ ಶೋಭಾ ಕೆಡ್ಡ ಗೊತ್ತುಂಡತ ಓವಾಂಡ ಸೆಟ್ ಆಪ್ನು ಒಂಜಿ ಸೆಟ್ ಮಂತದ ಪುದರ್ ಪನ್ ಅನ್ನೊನ್ನೆ ಯಾನ್ ಪೊಂಜು ಪೂರ ಬರ್ಪ ವನಿತ ಈರ್ ಪೊಕ್ಕಡೆ ಪ್ರಕಾಶರ ಈರ್ ಪೊಕ್ಕಡೆ ಇರ್ಲದ ಬೊಬ್ಬುಜಾರ ಎನ್ನ ಟಿಕೆಟ್ ಪೂರ ಈರದೆ ಪೂರು ಬಲೆ ಓ ಸಂಡೆ ಮೇಡಮ್ ಆನ್ ಸಂಡೇ ಇದು ಸಂಡೇ ಅಲ್ಲ ಇದು ಮಂಡೇ ಮೀಶೋಡುಂಡು ಆಣ ಮೀಶೋದತ್ತು ಯಾನು ಮೀಶೋಡು ತಟ್ಟೆ ಇಡ್ಲಿ ಸೆಟ್ ಕನಪದೆ ಶೋಭಾ ಸೋಕುಂಡು ಈತು ಮಲ್ಲುಂಡ 4 ಇಡ್ಲಿ 4 ಪ್ಲೇಟ್ ಸಟ್ಟವು ನಮ್ಮ ಕೈಟು ಬತ್ತಲಕ್ಕ ಸಟ್ಟು ಮಂದಿ ಓಡು ಇಡ್ಲಿ ಮೈತದು ತಟ್ಟೆ ಇಡ್ಲಿದತ್ತು ತಟ್ಟೆ ಇಡ್ಲಿದ ಸೆಟ್ ಕನಪದ ಸೂಪರ್ ಉಂಡು. ಯುವರ್ ಲಿಟ್ಸ್ ಬ್ಯೂಟಿಫುಲ್ ಥ್ಯಾಂಕ್ ಯು. ಓಕೆ ಟಿಕೆಟ್ ಫ್ರೀ ಆತೆ ಇರೆಗು ಎಂಕ್ ಫ್ರೀ ಆತೆ ಎಂಕ್ ಕಾಸು ಕೊರೋಡು ಎಂಕ್ ಅಂಚಿನ ಮಾತ ಬಸ್ ಆಪುಜಿ ಎಂಕ್ ಮಿತ್ತು ಜಪ್ಪೋಡು ಬಸ್ಸಿಟ್ಟು ಓಕೆ ಎಂಕ್ ಮಿತ್ತು ರಿಂಚ ಜಪ್ಪುನ ಬಸ್ ಬೋಡು ಕುಲ್ಲುನ ಬಸ್ ಬರ್ಪುಜಾನ್ ತಿನ್ನರ ಪುರ ವನಸ್ಪುರ ಅವಡು
ಊಟ ಆಯ್ತಾ? ಊಟ ಆಯಿತು. ನಿಮ್ದಾಯ್ತಾ ಊಟ? ನಮ್ಮದು ಊಟ ಆಯ್ತಾಯ್ತಾ? ಗಡಿ ಸಮಸ್ಯೆ ಬದಿ ಬದಿ ಮಾತ್ರ ಬೇಡ ಈ ಆಯ್ತು ಏತು ಐಕ್ ನಾಲ್ನದು ಪ್ರಕಾಶನ್ನ ಮುಂಬೈಡು ಗೊತ್ತುಂಡು ಬಲೆ ಆಯಿತು. ಆಯ್ತಾ ಊಟ? ಓಕೆ, ಒಂದು ಲೈಕ್ ಕೊಡಿ ಆಯ್ತಾ. ಎಂತ ಮಾರೇರೆ ಇಷ್ಟು ಜನ ಬಂದಿರಿ, ಆದರೂ ಕೂಡ ಪ್ರವೀಣ್ ಆಗಲಿ ಮತ್ತು ಅರ್ಜುನ ಅವರಾಗಲಿ ಒಂದು ಲೈಕ್ ಕೊಟ್ಟಿಲ್ಲ. ಅದು 2 ಲೈಕ್ ಮಿಸ್ ಆಯಿತು ನಮ್ಮದು. ಇರೇಗು ಓರಿದ ಗಾಡಿ ಅವ ಓರಿದ ಗಾಡಿ ಇರ್ಬೋಲೆ ಎನ್ನ ರೀಪ್ಲೇನೇ ಇಚ್ಚಿ ಒಯ್ಕ್ ರೀಪ್ಲೇ ಇಚ್ಚಿ ರೀಪ್ಲೇ ಕೊಡ್ತಾ ಅಂದ ನೇಮ್ ನೀರು ಸೆಲೆಕ್ಟ್ ಮಲ್ಪಲೆ ಬಂದು ಬಣ್ಣತ ಅವು ಶೋಭ ಮನ್ಪಾಲ್ ಒಂಚೂರು ಉಂಟು ಬರ್ಪಾಲ್. ನೈಸ್ ನೋ ಸ್ಟ್ರಿಂಗ್. ಥ್ಯಾಂಕ್ ಯು. ಒಂದು ಲೈಕ್ ಕೊಡಿ ಮಾರ್ಯಾರೆ. ಸಬ್ಬಾಗಿ ಆಯ್ತಾ? ಬಾಯ್. ಅಲ್ಲೇ ಶೋಭ ಹಾಲು ಪುದರ್ ನಾಡು ಉಂಟು ಎಡ್ಡ ಪುದರ್ ಕೊರ್ಲಿ ಆಯ್ತು ಫುಲ್ ಐಸಿ ಅವು ಇರೇಗೆ ಅಂಡಿ ಯಾಂಬರ್ಪುಜಿ ಅದೆಲ್ಲ ತಗೊಂಡ್ರೆ ಜಾನಿಚ್ಚಿ ಯಾಂಬರ್ಪುಜಿ ಶೋಭ ಕೊಡ್ತೀನಿ. ಥ್ಯಾಂಕ್ ಯು. ಓಕೆ ಕೊಟ್ರಾ? ಎಂತ ಕೊಡಿ ಕೇಸಿ ಕಾಪುಜಿ ಮಾರ್ರೆ. ಥ್ಯಾಂಕ್ ಯು. ವನಿತಾ ಪೊಂಜವೆಗು AC ಗಾಡಿ ಬುಕ್ ಮಲ್ಪುಗ ಯಾನ್ ಬರ್ಪುಜಿ ಯಾನ್ ನಡ್ತೊಂದು ಬರ್ಪೆ ನಿಕ್ಲು ಪೋಲೆ ಯಾನ್ ನಡತೊಂದು ಬರ್ಪೆ ಯಾನ್ ಬರ್ಪುಜಿ ಯಾನ್ ನಡೋತೊಂದು ಬರ್ಪೆ ಇಂಕ ಗಟ್ಟಿನ ಇಚ್ಚಿ ಯಾನಿಕೋಟಿ AC ಬರ್ಪು ನೀಜೆ ಕೇಸಿ ಆಪುಜಿ ಯಾನ್ ಇಂಚೆನೆ ಬರ್ಪೆ ಯಾನ್ ಮುಲ್ತುರ್ದು ಒಂಜಿ ಕುಡ್ಲಮುಟ ಬಸ್ ಬರ್ತೇಡ ಆಲ್ತಿರ್ಬೇಕು ಒಂಜಿ ಚೂರು ಸ್ಟಾಪ್ ಬೇತೆ ಬಸ್ ಚೇಂಜ್ ಮಲ್ಪೆ. ನೈಸ್. ಥ್ಯಾಂಕ್ ಯು. ಸೊಪ್ಪು ಪೋಯ್ನಾ ದಾದೆಯ ಮಲ್ಪಿ ಎಡ್ಡೆ ಆಪುಂಟು ಮಾರ್ರೆ ಹೆಂಗೆ ಬರ್ಚಿ ನಮ್ಮ ಅಜ್ಜ ಚೆನ್ನ ಪೂರ పోయేది వనితల పోయినత కొంచెం వెంబడి వెళ్ళింది. ಕಣ್ಣಲ್ಲಿ ಕಾಣುವುದಿಲ್ಲವಾ ಇದೆಂತ? ಅದಕ್ಕೆ ಇವತ್ತು ದೊಡ್ಡ ಹಾಕಿದ್ದು ನಾನು. ಅಂಚಾಂಡ ಬೋರಿದ ಗಾಡಿ ಅವು ಹೆಂಗೆ ಬರ್ಚಿ ಹೂ ಗಾಡಿಲ ಬರ್ಚಿ. ಹರೀಶ್ ಶೆಟ್ಟಿ ಹರೀಶ್ ಹಾಯ್ ನಿಕ್ಲು ಬರ್ಪರತ್ತ ಒಂಜಿ ಲೈಕ್ ಕೊರ್ರೆಲ್ಲ ಮನಸ್ಸಿಜ್ಜ ಮಾರ ನಿಕಲೆ ಒಂಜಿ ಹರೀಶ್ ಶೆಟ್ಟಿ ಒಂಜಿ ಲೈಕ್ ಕೊರ್ಲೆ. ಲೋಕೇಶ್ ಲೋಕಿ ಒಂದು ಲೈಕ್ ಕೊಡಿ. ಒಂದು ದಾದನ ಉಂಡು. ಏನು ಊಟ ಮಾಡಿದ್ರಿ? ಊಟ ನಮಗೆ ದಾಲ್ ಮಾಡಿದ್ದು. ಲೈಕ್ ಡನ್. ಥ್ಯಾಂಕ್ ಯು. ಸಬ್ಬ ಆಗಲಿಲ್ಲ ಆದರೆ ಸಬ್ಬ ಆಗಿ ಆಯಿತಾ ಚಾನಲ್ಗೆ ಹೋಗಿ ಅದರಲ್ಲಿ ವಿಡಿಯೋ ಲೈಕ್ ಶಾರ್ಟ್ ವಿಡಿಯೋ ಎಲ್ಲ ಇದೆ. ವನಿತಾ ಅನ್ನನ್ನೇ ಒಲೆರಿಯೇ ಆಚಾರ ಪೋಯಿನತ ಈ ಅನ್ನ ಒಡೆ ಪೋಯಿನಿ ಇತ್ತು 38 ಇಡ್ಲೆ 4 ಉಂಡು ಆಂಡ ದಾದು ಗೊತ್ತುನ ಶೋಭಾ ಮಸ್ತ್ ಶೋಕುಂಡೆ ಸ್ಟೀಲ್ದ ಗಟ್ಟಿಲು ಉಂಡು. ಅಮ್ಮ ಮನಸ್ಸು ಮಲ್ಪುನ ಓಲ್ ಮತ್ತೆ 4K ದಾದ 4K ಐತೆ ಉಂತಲೇ ಬರ್ಪೆರಿತ್ತೆ ಅಡ್ಡೆಲ್ಲ ಕಾಣಿಲ್ಲ ನಾನು
ಅವನ್ ಇಡ್ಲಿದ ತಟ್ಟೆ ಕನಾರ ತೂಯಾರ ಇಡ್ಲಿದ ಸಟ್ಟು ಒಂತಲೆ ಬರ್ತೀರಿ ಜಸ್ಟ್ ವೇಟ್ ಅಂತ ಅಷ್ಟವೆ ಅಮ್ಮ ಶಬಾ पूरा पोयर शोभा तूला ओ शोभा इधर देखो ಇದು ತಟ್ಟೆ ಇಡ್ಲಿ ಎಷ್ಟು ಚಂದ ಉಂಟು ನೋಡು ಕನ್ನಡಿಯಾಗಿ ಉಂಟು ಒಳ್ಳೆ शोभा तुला मोबाईल समजा चोजुलेन तू लगे ಐಟ್ ಇಚ್ಚಿ ಒನಕೊಂಡ್ಬರ ಆ ಪೂಜ್ಯ ಈತೆ ಇಲ್ಲ ಅಂದ ಈತೆ ಇಲ್ಲ ನಾಲ್ಕು ಅವು ಇಂಚ ದೆಪ್ಪರ ಇಂಚ ಮಂತದ ಇಂಚ ತಿಕ್ಕಾಯ ಈತು ಇಂಚ ನೀರು ಇಂಚ ದೀನಾನ್ ಕೋಪು ಈತೆ ಒಂದು ಪ್ಲೇಟ್ ಈತೆ ನಮ್ಮ ಕೈ ಬರ್ಬಿಡೋದು ಐತಾಗಲ ಆತಿ ಅಂಡ್ ಅಡ್ಡುಂಡು ಸೋಪುಂಡು ಅಂಚಿನ ಎಡ್ಡೆಂಡು ಅಂದು ಎಲ್ಲ ಒಂದ್ಸಲ ಇಡೀ ಮಲ್ತದು ಪಾರ್ಸೆಲ್ ಪಾಡ್ಲಿ ಇಡ್ಲಿದ ಬಿಸ್ನೆಸ್ ಪಾಡ್ಗನ ಅಂದು ಅತ್ಯ ಎಂಕ್ ಮಸ್ತ್ ಇಷ್ಟ ಈ ಬಾಜ ನೋಡತ್ತೆ ಯಾನು ಏಪರ್ ದಿಂಚಿ ಕಾತದಲ್ಲ ಇಂದೇನು ಬತ್ತನತ ಅಂಚ ಯಾನು ಇಡ್ಲಿಗೆ ಅರಿಲ ಪಾರ್ದಾಡು ಒಂದ ಇಡ್ಲಿ ನೆಟ್ಟು ಮನ್ಪಾನ ಎಣ್ಣೆ ಪೂಜೋಡು ಮೈತದು ನಮ್ಮ ತೊಂದರದು ಲದಿ ಹೊಡಿತೆ ಹೊರಗೆ ತಟ್ಟೆ ಇಡ್ಲಿ ಶೋಕ ಭಾರಿ ಶೋಕುಂಡು ತಟ್ಟೆ ಇಡ್ಲಿ ಮನ್ಪುಡು ಭಾರಿ ಆಸೆ ಕುಕ್ಕರ್ಡ್ ತೊಂದುಡು ಅವಳು ಎಂಚನ ದಿನಲ್ಲ ಓಕೆ ಅಂದ ಎಸ್ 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 ಲಾವಣ್ಯ ಹಾಯ್ ತುವೆರ ಪುರ್ಲಂದು ಲಾವಣ್ಯ ಹಾಯ್ ಶೋಭಾ ಕನಕ ಮೀಶೋಡು ಲಿಂಕ್ ಪಂಡ ಶೇರ್ ಮಲ್ಪೆ ಕೊಂಚವು ಹೋಟೆಲ್ ಪಾಡುನ ಸ್ಕೀಮುಡು ಉಂಡಿಯ ವನಿತಾ ಅಂದಿಯೇ ಗಂಜಿದ ಹೋಟೆಲ್ ಪಾಡು ಬಂದುಲ್ಲೆ ಮಾರ್ರೆ ಗಂಜಿ ಊಟದ ಬೈಕಂಪಡ್ಡು ಜಾಬುಂಡ ಬೈಕಂಪಡ್ಡು ಉಂಡ ಓಲಾಡಲ ಎಡ್ಡೆ ಅಂಗಡಿ ಅಂಜವೆ ಏನಂಜಿ ಗಂಜಿ ಊಟ ಮಲ್ಪಗ ಪಡ್ದುಲ್ಲೆ ಮಧ್ಯಾಹ್ನದ ಗಂಜಿ ಮಧ್ಯಾಹ್ನ ಮಾತ್ರ ಸ್ಟಾರ್ಟಿಂಗ್ ಬೊಕ್ಕಜ್ಜಿ ಐಕೇತ ಮಾರ್ರೆ ನಾಲ್ಕು 400 ಅಂದು ಪ್ರಕಾಶನ್ನ ಅಂದೇ ಅಂಜವೆ ಪೈಕಂ ಪಡಿತರ ಪಲ್ಲೆ ಒಂದು ಎಡ್ಡೆ ಹೋಟೆಲ್ ಎಲ್ಲಿ ಹೋಟೆಲ್ ಮಲ್ಲತ್ತು ಗಂಜಿ ಉಪ್ಪಡು ಚಟ್ನಿ ಒಂಜಿ ಪಲ್ಯ ಬೊಕ್ಕ ಸುಕ್ಕ ಮನ್ಪ ಬೋಡಾಡ ಕೇನ್ನಾಗ್ಲಿಕ್ಕೆ ಒಂಚ ಇತರ ಪನ್ನಿ ಪೈಕಂ ಪಡ್ ಬೊಕ್ಕ ಭಾರತಿ ಗಂಜಿ ಹೋಟೆಲ್ ಮಲ್ದಾರಾಯ್ತು ಇನಿ ಬರ್ತೀನಿ ಶೋಭಾ ಎಂಕ್ ಮುಂದೆ ಎಂಕ್ ಇನಿ ಬರ್ತೀನಿ ಇತ್ತೆ ಯಾಕಡೆ ಮಧ್ಯಾಹ್ನ ಬರ್ತೀನಿ ಅವಿನ ನಾನು ಎಲ್ಲ ಇತ್ತು ಅರಿಪಾರ್ದೆನಾ ಎಲ್ಲ ನಾನು ಅವಿಟ್ಟು ಕಾಂಡೆ ಮನ್ಪೆ ಸೋಕಾಪುಂಡು ತೂಕ ಬೊಕ್ಕ ಎಂಕ್ ಇಡ್ಲಿದ ತಟ್ಟೆ ಇಡ್ಲಿ ಸಟ್ಟೆ ಬರ್ಚಿ ಅವು ಒಂಜಿ ತಿಂದಿನಯ್ಯ ಮಲ್ಲ ಅಂದ ಪ್ರಕಾಶನ ಮಲ್ದಾರಾಯ್ತು ಇಡ್ಲಿ ಎಲ್ಲ ಮನ್ಪೆ ಕಾಂಡೆ ಬೈಕಂಪಡಿಡು ಪಾಡ್ಲಿ ಅನ್ ಶಾಪ್ ಅಂದ ಉಂಡ ಸತ್ಯ ಬನ್ನಿ ಸಿಲ್ಬನ್ನತ್ತ ಅಂಜವೆ ಸಿಲ್ಬನ್ನತ್ತು ಯಾರು ನಿಜಕ್ಕೇಂದಿ ಒಂಜ ಎಮ್ಮರ್ಪೇಳ್ಡು ಉಂಡ ಅಂದಕ್ಕೇಂದಿತ್ತ ಎಮ್ಮರ್ಪೇಳ್ಡು ಇಜ್ಜಿ ಇದನ್ನ ಎಮ್ಮರ್ಪೇಳ್ಡು ಅಂಡಲ್ಲ ಪಾರ್ದನಿ ಇಲ್ಲಡ ಕುಲೂನಿಕ್ ಒಂಜ ಆಪುಡತ್ತ ಬಿಸ್ನೆಸ್ ಬಂದುಲ್ಲೆ ಊರುಡು ಕೋರಿ ಉಂಡ ಪ್ರಕಾಶನ್ನ ಕೋರಿ
ಎಂಕ್ ಅವು ಪೂರ ಚಟ್ನಿ ಅವು ಪೂರ ಮಲ್ಪೆ ಸುಕ್ಕ ಪೂರ ಮಲ್ಪೆ ಊರ್ದ ಸುಕ್ಕನೆ ಮಲ್ಪೆ ಪೊಡಿ ಪಾರ್ದತ್ತು ಎನ್ಕಲನ್ನೆ ಮಸಾಲೆ ಮಂತ್ ಊರ್ದ ಸುಕ್ಕ ಬಕೊಂಜಿ ಬೋಡಣ್ಣ ಮೀನು ಫ್ರೈ ಮಲ್ಪೆ ಮೀನು ಫ್ರೈ ದೀಪೆ ಮೀನು ಫ್ರೈ ಇತ್ತನ ಬುಡ್ಕೇನು ಮೀನು ಫ್ರೈ ಅಂಚ ಪೂರ ರೆಡಿ ಮಂದಿ ಇಂಡ ಬೋಡಣ್ಣಗ್ರೆ ಮಂತ್ ಕೊರಲಿ ಅಂಚನೆ ಒಂದು ಸಮಯ ಒನಸ್ತಾ ರನ್ನಿಂಗ್ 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 ಅಂಡ ಅಂಚತ್ತಿ ಕುಡ್ಲ ಬಿರುವಾಸ್ ಗಂಜಿ ಊಟ ಕುಡ್ಲ ಕುಡ್ಲ ಬಿರುವಾಸ್ ಗಂಜಿ ಊಟ ಚಿನ್ನ ಕುಡ್ಲ ಗಂಜಿ ಊಟ ಅಂಚ ರನ್ನಿಂಗ್ ಅಂಡ ಚಾ ದೀಕ ಕಾಂಡದೊಂದು ಚಾಲ ಪೊರೋಟ ಇಡ್ಲಿ ಚಪಾತಿ ಹಾಕಿ ಬಯ್ಯ ಮುಟ ದೀಕ ಚಾ ಮುಟ ಬಯ್ಯ ಖಾಲಿ ಚಾ ಬ್ರೆಡ್ಲ ಚಾಲ ದಾಲೆಚ್ಚಿ ಕೂರಿಂಡು ಕೊರ್ಪುನ ಬೊಕ್ಕ ಒಂಟ ಅಂದಿ ಎಂಗ್ ಶಾಪ್ ಓಡಿ ಓಡಲ ಉಂಡ ಬೈಕಂಪಾಡ ತಿಕ್ಕ ರೆಡ್ಡ ಪನಂದುಲ್ಲೆ ಮರಿ ಬೈಕಂಪಾಡ್ ನಾಡ್ಲೆ ಏಡ ಕೇಳು ಮಾರೆ ಗೊತ್ತಿತ್ತಿನ ಪ್ಲೇರ್ಲಿಚ್ಚು ಬೈಕಂಪಾಡ್ ದೀಕ ಅನ್ನದ ಬೈಕಂಪಾಡ್ ಮಾತ ದೀಂಡ ಪಾಸ್ ಗಂಜಿ ಊಟದ ಶೋಭಲ್ ಒಂಜಿ ಆರ್ಡರ್ ಮಲ್ಪಿಯಾ ಹಾಯ್ ವನಸಾಂಡ ಚಿದಂಬರ ಸಾಲಿಯಾನ್ ವನಸಾಂಡಿಯೇ ದಾಲ್ ಸಾರು ಮಂದೆ ಉಂಡಿಯೇ ಅಂಚನ ಪಲ್ನಿ ಗ್ಯಾಸಿಗೆ ಅಜಿಪ ಜಾಸ್ತಿ ಆಂಡು ಎಫೆಕ್ಟ್ ಆಫ್ ವಾರ್ ಅಂದ್ಯಾ ವರ್ಮಂತ ಚಿಲ್ಲರ ಆಂಡು ಎಂಕು ಕೊರ್ಲೆ ಬೈಕಂಪಡಿ ಶಾಪ್ ಉಂಡು ಒಲ್ಪ ಪಲ್ನೆ ಅಡೆ ಬರ್ತದೆ ನಾನು ಎನ್ಕ್ವೈರಿ ಮನ್ಪೆ ಖಾಲಿ ಶಾಪಾ ಶಾಪ್ ದಾದಿಕ್ಕೆ ಎಂಕ್ ಅವ್ರು ಗಂಜಿ ಮನಸ್ಸು ಮಲ್ಪೆರಾಪುಟ ಅಂದೆ ಪ್ರಕಾಶರೇ ಐಟ್ ಗಂಜಿ ಮಲ್ಪೆರಾಪುಟ ಶಾಪುಡು ಓ ಕೊಂಜವಿನ ಪೆರಡೇನಾ ಹೂಂಜೆನ ಪೆರಡೇನಗೆ ಲಕ್ಕ ಲಕ್ಕ ಮಾಮಿ ಈ ಜನಿತ್ತ ಬರ್ಪುರ್ ಮಾರ ಲೈವ್ ಬೊಕ ದಾದ ಪ್ರಕಾಶನ ಇದು ದಾದ ಗೊತ್ತದೆ ಒಂದು ಲೈಕ್ ಕೊರ್ಲೇವೆ ಬೊಕ ದಾದ ಪ್ರಕಾಶನ ಓಲಿಯ ಶಾಪಲ್ನೇ ಶಾಪ್ ಒಲ್ಪ ಪಲ್ಲೆ ನಾನು ಇನ್ಕ್ವೈರಿ ಮನ್ಪೆ ಇದೇನು ಬದುಕೇನು ಏನಲ್ಪ ತುಜು ಪಲ್ಲೆ ಬೊಕ ಇಂಗ್ಲೇ ಪ್ರಾಮಿಸ್ ಸತ್ಯ ಸುಲಭನ್ನತ್ತೆ ಅನ್ನು ಸತ್ಯ ಬಂದಿನಿ ನಾನು ಮಲ್ಪ ಐಕ್ ನಾಗವಲ್ಲಿ ಮಾಮಿಗೂ ಜೈ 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 ಬೋಲೋ ಹತ್ತು ಜಗದೀಶು ಲೇಟ್ ಬರಬಲ್ಲಿ ದಿನೋಲ ಕೋಲ ಉಂಡು ಉರುಡು ಬ್ರಿಡ್ಜ್ ಉಂಡದೆ ಒಲ್ಪ ಬ್ರಿಡ್ಜ್ ಬೈಕಂಪಡ್ಡ ಬೈಕಂಪಡ್ಡ ಬ್ರಿಡ್ಜ್ ಉಂಡಾ ಬ್ರಿಡ್ಜ್ ಉಂಡದೆ ಒವ್ವಣ್ಣ ಒಂಜಿ ಪ್ಲೇಸ್ ಬಲ್ನೆ ಒಲ್ಪ ಬೈಕಂಪಾಡಿಡು ಬ್ರಿಡ್ಜ ಇವು ಎಂಚ ಪನ್ಪರ್ ಬಲ್ನೆ ಇಂಕ್ ಏಸಿಲ ಉಂಡು ಬೈಕಂಪಾಡಿಡು ಏಸಿ ಏಸಿ ಬಿಡ್ಚಿ ಏಸಿ ಬಿಡ್ಚೇರಿ ಇಂಕ್ ಫ್ಯಾನ್ ಯಾವ ಇಂಕ್ ಫ್ಯಾನ್ ಪಣಂಬೂರು ಪೋಪಿನ ರೋಡ್ ಉಂಡತೆ ಅಂದ್ ಪಣಂಬೂರು ಪೋಪಿನ ರೋಡ್ ಉಂಡು ಅಂದ್ ದೀಪಕ್ ದಲ್ಪನ ಡೀಸಿಲ ಉಂಡು ಬೈಕಂಪಾಡಿಡು ರಮ ಪಣಂಬೂರು ದೀಪಕ್ ಉಂಡತೆ ದೀಪಕ್ ದಲ್ಪ ವಿಶೇಷದ ಏರಿಗೆ ವಿಶೇಷ ದಾದ ಕಜಿಪು ಪ್ರಕಾಶನ್ನ ದಾದ ಕಜಿಪು ವಿಶೇಷವು ಮಾಮಿ ಇರುನ ರೈಸ್ ನೆಂಕು ಕೊರ್ಪರೆ ಇಂದುವಾ ಕೊರ್ಪೆ ದಾದಿಕ್ಕು ಬಂಗಾರದೆ ಕೊರ್ಪ ಏರ್ಲ ಪ್ಲೀಸ್ ಮಲ್ಪಿ ಮನ್ಪೆ ಮೋನ ಅವಡು
ಗೇಮ್ ಗೊಬ್ಬರ ಅಡ್ಡಾಪನ ಆನ್ಸರ್ ಆ್ಯಂಡ್ ಕ್ವಶನ್ ಮನ್ಪೆ ಅವು ಆನ್ಸರ್ ಯಾಕಡೆ ಇಂದ್ರಮ್ಮ ಮಂತ್ ಫ್ರೀ ಯಾರು ಇದು ಸ್ಕ್ರೋಲ್ ಮಂತ ಪೋನ ಬರ್ತದೆ ಮುಕುತಿಯ ಮಾಮಿ ಒಂದು ವಜ್ರದ ವಜ್ರ ವಜ್ರ ಅವು ವಜ್ರದ ಎಂಕ್ ಇಂಚಷ್ಟ ಇಂಚ ರಿಂಗ್ ಇಷ್ಟ ಅಲ್ಪ ಅತಿ ಬ್ರಿಡ್ಜ್ ದ ಆಪೋಸಿಟ್ ಓಕೆ ಬ್ರಿಡ್ಜ್ ದ ಆಪೋಸಿಟ್ ಅಲ್ಪ ಆದಿ ಅವು ಏರ್ನಾ ಪಂಡ ಅಲ್ಪದ ಮತ್ತೆ ಗಂಜಿ ಮಂತನ ಒಂಜಿ ಹೋಟೆಲ್ ಒಂಜಿ ಎಲ್ಲಿದಾಗಲ ಕ್ಯಾಂಟೀನ್ ಪಂಡ ಆಪುಂಡ ಇದು ಇಂದ್ರಮ್ಮ ಹಾ ಪಂಡ ಸ್ಕ್ರೋಲ್ ಮಂತ ಪೋಂದು ಪುನ ಗಾರ್ನ ಬತ್ತನ್ ಕ್ವೀಸ್ದ ಜಿಲೇಬಿದ ಬರೋಂದಿತ್ತನು ಎಂಕ್ ಈರು ತಿಕ್ಕಂಡ ಈರು ಸತ್ಯ ಕೊರ್ಪರೆ ಮಾಮಿ ಮುಕುತಿ ವನಿತಾ ಕೋರಿ ಬೋಡ ಹಾಂ ಸತ್ಯ ಕೊರ್ಪೆ ಹಾಂ ಬೋಡು ದೆತ್ತು ಕೊರ್ಪೆ ಎನ್ನ ಮುಂಕುರ್ತಿನ ಕೊರ್ಪುಜಿ ಈರೆಗೆ ಓ ಅಂಗಡಿ ದೆತ್ತೊನ್ನಿ ಬನ್ಪೆ ಅವೇ ಆ ಅಂಗಡಿ ಪೋದು ದೆತ್ತೊನ್ನಿ ಆಪೋಸಿಟ್ ಏರ್ನ ಬುದ್ದಾರಪ್ಪ ನೋಡು ಏಪ ಬೋಡಿಗೆ ಬೇರೆ ಬಚ್ಚಿದ್ ಗುಲ್ದು ಗುಲ್ದು ದೇವರೇ ಊರಿಗೂ ಬತ್ತಿ ಬಕ್ಕ ಕೊರ್ಲೆ ಅಲ್ಪ ಒಂಜಿ ಬಾರುಂಡು ಹಾಂ ಅವು ಇರ್ನಾನ ಪಲ್ಲೆ ಏರ್ನವು ಎರಡ ಪಾತಿರ್ಗ ಓ ಆಯ್ ಕೊಂಜವೇ ಓ ಈರು ಪಾಡಿದಿನ ಬೋರ್ಡು ಗೋಲ್ಡ್ ಅತ ಮೂಕುತಿ ಈರು ಕೊರ್ಚಿಂಡ ಮಾಮೀರ್ನ ಮುಂಕು ಕಟ್ ಮಲ್ಪದು ಯಾನು ಕೊನಪೆ ಆವಿ ಯಾವ ಅನಿತಾ ನಿಗಲೇ ಬಾರು ಅಲ್ಪ ಉಂಡು ಮಾತಾ ಗೊತ್ತು ಬಾರಿ ಓದುಂಡು ಗೊತ್ತುಗೆ ಆಹಾ ಅಲ್ಪನೆ ಸೈಡ್ ಒಂಜಿ ಶಾಪ್ ಉಂಡು ಖಾಲಿ ಅವು ಬಾರು ಅಲ್ಪಗೆ ಆಡ್ಜೋ ಪನ್ಪುನಿ ಎಂಕ್ ನಿಜವಾದ ಗೊತ್ತಿಜ್ಜಿ ಇದು ಪಣ್ಣಿನ ಅಂದಾಜು ಬಂತದ್ದು ಏಡಲ್ಲಕ್ಕೆ ಏನು ಪಾವಲಿ ಬಾರು ಹಾಂ ದಾರದ ಪತ್ರೆ ಬಾರು ದರಡ ಪಾತಿರ್ಲಂದ ಅಣ್ಣ ಅಣ್ಣಗು ಮಾಲ್ಕೊಲ್ಲೆ ಮಾಮಿ ಇದು ಸಪೂರ ಅವ್ರ ಮಮ್ಮಿ ಆವಿ ಅಕ್ಕ ಅಕ್ಕ ಓ ಬಾರು ಹಾಂ ಬರ್ತೆ ಪ್ರಕಾಶಲೆ ಓ ಬಾರು ಬೈಕಪ್ ಬಾಡ್ವಿಗೆ ಯಾನ್ ಸಪುರ ಅಂಡ ಎಂಕ್ ಎಂಟೆ ಅಪ್ಪಜಿ ಎಂಕ್ ಎನ್ನ ಜೀವಗು ಎನ್ನ ಹೈಟ್ಗು ಎನ್ನ ತೋರ ಓಕೆ ಅದು ಮೆರಡ ಬಲ್ಲೆ ಬಾರು ಬಂದು ಆಂಜೋ ಪೂರ ಗೊತ್ತಾಗ ಅತಿ ಬಾರ್ದಡ ಪಾತೆರ್ನ ಅಕುಲು ಏರ್ನ ಏನೇನು ಏರು ಅವಳು ಎರಡ ಪಾತೆರ್ನೊಂದು ಬೈಕಂಪಾಡಿಡು ಬ್ರಿಡ್ಜ್ದ ಸೈಡ್ ಅನ್ನೋನ್ನ ಇತ್ತ ಕನ್ಪೇರ ಅರ್ಪುದಾರಾಯ್ತ ಗಡಿ ಇದು ದ್ವಾರ ಸುನಿಲ್ ಹತ್ತು ಸಪೂರ ಎಟ್ಟೆ ಮಾಮಿ ಇರಿನ ಫಿಟ್ನೆಸ್ ಕರೆಕ್ಟ್ ಉಪ್ಪುಂಡು ಮಾಮಿ ಅಂಚ ಓ ಅಂಚನೆ ಓಕೆ ಓಕೆ ಕಡಿದ ಬಾರ್ ಕ್ಲೀನ್ ಇಜ್ಜಿ ಅವು ವೈನ್ ಶಾಪ್ ದ್ವಾರ ಹತ್ತು ಬ್ರಿಡ್ಜ್ದ ಅಪೋಸಿಟ್ಗೆ ಓ ಆಡ್ಜವೆ ಅವು ಕ್ಲೀನ್ ಇಜ್ಜಿಗೆ ಸುನಿಲ್ ಬಾರ್ ಒನ್ನ ಕಟ್ಟಿಡು ಓ ಬಾರ್ ಮಾಡೋದು ಪಂಪನದಿಂದ ಅಕ್ಷಯ್ ಬೇಕಂಪಾಡ್ಯಾ ತೋರ ಮಸ್ತ್ ಹಾಕ್ಬಾರ್ದು ನಾನು ಹಾಂ ತೋರ ಆಂಡ ಮಸ್ತ್ ಟಯರ್ಡ್ ಆಪರ್ ಇಜ್ಜಿ ಬಾರ್ರೆ ಅನ್ ಖುಷಿ ಇಟ್ಟಿರ್ಲೆ ಸುಬ
ಬೇಲೆ ಜಾಸ್ತಿ ಮಲ್ಪೆರೆಲ್ಲ ಪುಜ್ ಮಾಮಿ ಅಂಚ ಒಂಚನೆ ಶಾಪ್ ಪತ್ತಿ ಅವು ಬೆಸ್ಟ್ ಇದ ಬೈಟ್ ವನಿತಾ ಮೀನುಂಡಾ ಇರ್ನತ್ತ ಅవి ಇರ್ನತ್ತ ಅಂಜವೆ ಉಂದು ಬಲೆ ಶೋಭಾ ಇರ್ನತ್ತವು ಶೋಭಾ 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 ಶೋಭಕ್ಕ ನನ್ನ ಕನಸಿನ ವನಿತಾ ಗೊತ್ತಾ ಲೈವ್ಗೆ ಪೋರೆಂಡ ಗಟ್ಟ ಪೋರುಂಡಗೆ ಇರ್ಬೋದು ಬರ್ತೀನ ಬ್ರಿಡ್ಜ್ದ ಆಪೋಸೈಡ್ ಅಂಜವೆ ಕೆಬಿ ಕೋರ್ಲೆ ಬ್ರಿಡ್ಜ್ದ ಆಪೋಸಿಟ್ಗೆ కొంచెం ఒక సమాచార ఇది మళ్ళీ బుట్పారత్త ఇంకా అవు ಗೊತ್ತುಂಡು ಮೇರೆ ಆನ್ಸರ್ ಮಂತಂದಿಲ್ಲ ಕೊರ್ಲೆ ಬ್ರಿಡ್ಜ್ದ ಆಪೋಸಿಟ್ಗೆ ಅವು ಗೊತ್ತಿದ್ದೇರೆ ದೆಂಗದ ಕುಳಿತಾರ ಆಯ್ತದ ಬಾರ್ಬು ಅಂದಲ್ಲು ಬೈಕ ಮಾಡಿದ ಬಾರಿ ಗೊತ್ತಿದ್ದೇವೆ ಯಾರು ಇಲ್ಲ ಬ್ರಿಡ್ಜ್ದ ಸೈಡ್ ಗುರಿಟು ಒಂಜಿ ಬಾರಿ ಇಜ್ಜ ಗುಡ್ ಹೆಂಚ ಚಿತ್ರಪುರ ಪ್ರಕಾಶ್ ವೈನ್ ಶಾಪ್ ಪೋತೆ ನಿಗಲೆನ ಬಾರ್ ಬೈ ಅತ್ತಿ ಗುರಿ ತಲ್ಪ ಊಲ್ ಮಾರೆ ಅಲ್ಪ ಪಾಂಡ ಇಂಚ ಒಂದೇವು ಪೂರ ವೇಸ್ಟ್ ಅದ ಜಾಗ ಎಡ್ಡೇಜಿಂದ ಬಂದ್ಪೇರು ಗೊತ್ತಿಜ್ಜಿ ಕೊಡ್ಜವೆ ಅವಳು ಜಾಗ ಆತು ಸರಿ ಇಜ್ಜಿ ಗೊತ್ತಂಡೆ ಮಂತಡ ಅವಳ ನಾಯ್ಕರನ್ನ ಕೂಡ ಬಾಡಿಗೆ ಏತ ಮಲ್ಲಪ್ಪು ಗೊತ್ತೇನ್ವೇರ ಅಂದು ಅಂಡ ಈಗ ರೆಂಟ್ ಮಾತ ಒಂದು ಪುಂಡ ಅದೇ ಗೊತ್ತಾಂಡ ಲೈವ್ ಪೋಪರ ಗಟ್ಟದ ಲೈವ್ ಪೋಪರ ಏ ರಾಂಜೋ ಪೋಪುಂಡ ಸೋಬಕ್ಕ ಪಣಂಬೂರು ಪೋಪಿನ ರೋಡು ಬೈಕಂಪಾಡಿಡು ಕ್ಲೀನ್ ಇಜ್ಜಿ ಬಾರ್ಪುರ ಮೌನ ಸುರತ್ಕಲ್ದ ಬಾರಿಗೆ ಪೋತೆಯನ್ ಅಂದ ಒಲ್ಪ ಸುರತ್ಕಲ್ಡಿ ಏತು ಬಾರುಂಡು ಹಾಯ್ ಭಾರತೀಯಕು ಹಾಯ್ ಮೌನಶ್ರೀ ಬರ್ಪರ ಶೋಭಾ ಒಂದು ಏರು ಸೋಪುದ ಪಣ್ಣು ಜಗ್ಗು ತುಳು ಕನ್ನಡ ಯಾನಿ ತೂತು ಜರ ಇದಮುಟ ಈರು ಒಂಜಿ ಗಾಡಿ ಪಾಡ್ಲೆ ಐಟೆ ಹೋಟೆಲ್ ಪಾಡ್ಲೆ ಒಂಜಿ ಗಾಡಿ ಕೊರ್ಲೆ ಯಾವ ಪಾಡ್ವೆ ಯಾನು ಪಪ್ಪುಜಿ ತೂತಿನಿ ಮಾತ್ರ ಶೋಭಾ ಅನ್ನ ಬೇಡ ಅಲ್ಲಿ ಯಾರೋ ಕಾಮಿಡಿ ಮಾಡೋದು ಮತ್ತೆ ನಿಮ್ಮನ್ನು ಸಿಕ್ಕಿಸಿ ಹಾಕೋದು ಬೇಡಪ್ಪ ಬೇಡ ಮೌನ ಊಟ ಸುರತ್ಕಲ್ಡು ಜೀವಂತಾರ ಅಕ್ಷಯ ಸದಾನಂದ ಬಾರುಂಡು ಜೀವಂತಾರ ಗೊತ್ತು ನಾವು ಅಲ್ಪನೆ ಬೇಕರಿ ಉಂಡಿತ ಬೇಕರಿ ಬೊಕ್ಕ ತಿಂಡಿದ ಮಾತಾಡ್ತಾರೆ ಅವಳೊಂಜಿ ಹೊಟ್ಟೆ ತಿರ್ತಿರು ತಿಂಡಿ ಅಪಗಪಗನ ಕಾಯ್ತು ಕೊಯ್ಪಿನ ತಿಂಡಿದ ಉಂಡತೆ ಯಾರನ್ನ ಸಿಟ್ರ ಅವು ಎಡ್ಡೆ ಪುಡಿಯೇ ವಡೆ ಚಟ್ಟಂಬಡೆ ಬೊಕ್ಕ ಗೋಬಿದ ಪೋಡಿ ಅವು ಪೂರ ಬಾರಿ ಶೋಕಾಪುಂಡು ಅವಳು ಈ 30 ರೂಪಾಯಿ ಕಟ್ಟಾಗ ಯಾನ್ ಕೊಂಡು ಅಲ್ಲಿ ತೆಗನಪುನಿ ಯಾನು ಒಂಜಿ ಬಾರಿ ಪೋತೀನಿ ಓ ಬಾರಿ ಪೋದಿತ್ತಾರೆ ಇದು
ಸದರಂದು ಪೂಜಿತಾರಾ ಸದರಂದ್ರೆ ಯಾನಿತ್ತೆ ಬೇರೆ ಮಂತಂತೆ ಸದನಂದ್ರೆ ಸಿದ್ದರಾಮಡ ಕೇಳಿ ಗಾಡಿ ಕೊಡ್ತೀರ ಮೌನಶ್ರೀ ಜಾಬ್ ಎಂತ ಸಂಗೀತ ಗೋವಿಂದ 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 ತಡಂಬೈಲ್ಡ್ ಶರತ್ ಬಾರ್ ಗೋವಿಂದ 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 ಲೈಕ್ ಕೊಡಿ ಮುಕ್ಕಲ್ಡ್ ಶರತ್ ಬಾರ್ ಮುಕ್ಕಲತ್ತೆ ಮುಕ್ಕಡ್ ಶರತ್ ಬಾರ್ ಅಕ್ಕ ಯಾನು ಒಂಜಿ ಬೀರ್ ಪಾಡ್ವೆ ಡಿಸ್ಟರ್ಬ್ ಮಲ್ಪಡ್ಸಿ ಬೀರತ್ ಮಲ್ಲ ಕಾಟಕಂತ ಪಾಡ್ಲೆ ಬಾಲ ಬೇಜಾರಿಜ್ಜಿ ಜಾಬು ಕ್ಲೀನಿಂಗ್ ತಡಂಬೈಲ್ಡ್ ಗರುಡ ಬಾರ್ ಈ ಬಾರ್ ಡಾಯ್ಜಿ ಗೋವಿಂದ ಹರಿ ಗೋವಿಂದ ಸೂರಜ್ ಸುರತ್ಕಲ್ಡ್ ಅಂದು ಸೂರಜ್ ಸುರತ್ಕಲ್ಡ್ ಸೂರಜ್ ಶೋಕುಂಡು ಬಲೆ ಅನ್ನು ಅನ್ನ ಕುಲ್ಲುಗ ಹರಿ ಓಂ ಹರಿ ಓಂ ವನಿತಾಕು ಹರಿ ಓಂ ಲೈಕ್ ಕೊಡಿ ಆಯ್ತಾ ಮತ್ತೆ ಲೈವ್ ಕನೆಕ್ಟ್ ಆಗಿ ಇನಿ ಚಾಟಿಂಗ್ ಮಾತಾ ಟೈಟ್ ಈ ನಂದು ಚಾಟಿಂಗಾ ಕುಲ್ಲು ನಲ್ಪ ಬಲೆ ಜಾಲ್ಡು ಗುಲ್ಲೆ ಉದಾರು ಗೊತ್ತಿಜ್ಜಿ ಜೋರು ಬಾಜೆಲ್ಲ ಒಂದಿತ್ತಿಂದು ಪೂದು ಬತ್ತೀನಿ ಓಹೋ ನಿಕ್ಲಿಗೆ ಬಾಜೆಲ್ಲ ಬಾರೆ ತೋಜುನ ದಾನೆ ಹೋಟೆಲ್ ಇತ್ತಿಜ ಬರಿಟ್ ಅಂಗಡಿ ಇತ್ತಿಜ ಒಂಜ ಕೋಲ್ಡ್ ಹೋಟೆಲ್ ಚಾ ಬರ್ಪಿದ್ದು ಬರಿಟ್ ಇತ್ತಿನ ಕೋಲ್ಡ್ ಬರ್ಪಿ ಅವೇಕೆ ನೋಡೋಣ ನಿಗುಲು ಯಾನು ಅನ್ನು ಅನ್ನಡ ಒಂಜಿ ಕೇನುನಿ ಈರು ಮಾಲು ಪಾಂಡದು ಕಾಮಿನಿ ಮಲ್ಪುನಿ ಅತ್ತತೆ ನಿಜವಾದಲ ಮಾಲ್ ಪರ್ಪರ ಹಳೆ ಅಂಗಡಿಡು ಕಮಲ ಬಾರ್ ನೆಂಚಿನೆ ಕಣ್ಣದೋಜಿ ಇರೇಗು ಕಾರ್ನ್ ದಾಸ್ ಶಾಪ್ ಉಂಡ ಇಜ್ಜಿ ದಾಯಕೇಂಡರು ದಾದೆ ಎನ್ನಲ್ಲ ಕಂತ ನೇರ ಕಾರ್ನ್ ಮಾರಂದಿಲ್ಲೇರ ವನಿತಾ ಅಜ್ಜಿ ಕುಡು అందుకే ఇమేంచినే ಜಿ ಚಾ ವೇಸ್ಟ್ ಊಟ ಆಯ್ತಾ ಶೋಭಾ ಅಕ್ಕ ಊಟ ಆಯ್ತಾ ನಿಮ್ಮದೇನು ಸ್ಪೆಷಲ್ ಶೋಭಾನಿಗೆ ಎಂಥದ್ದು ಹೇಳಿದ್ಲು ಮಾರೇ ಅದು ಎಂತ ಅಂತ ಗೊತ್ತಿಲ್ಲ ಪದಾರ್ಥ ಮುಲ್ಪ ಎಂಚ ಪನ್ಪುನಿ ಶೋಭಾ ಅಜ್ಜಿ ಬೆಡಿ ಆತ ಅಲ್ಲಿ ಪೆಡಿಬಾರ್ದು ನನಗೆ ದಾಲ್ ಮತ್ತು ಫಿಶ್ ಫ್ರೈ ಸೂಪರ್ ಆಯ್ತಾ ನಿನ್ನದು ವನಿತಾ ಮಾಲುಂಡಾ ಹಾಯ್ ಇರೇಗ ದಾದ ಬೇಲೆ ಯಾನಿತ್ತು ಇಲ್ಲಡೆ ಉಳ್ಳಿ ಯಾನು ಓಡೆಲ್ಲ ಪೋದಿಜ್ಜಿ ಹೌಸ್ ವೈಫ್ ಅದು ಯಾನು ಇಲ್ಲಡೆ ಇಲ್ಲ ಹೆಲೋ ರಾಜ್ ಹೇಳಿ ಬನ್ನಿ ಇಜ್ಜಿ ಶೋಭಾ ಏಪಲ ಅವರ ವೀರ್ ಬರ್ಪುನಿ ಆಂಜಕುಲ್ಲ ಹನೆ ಬರಾತೆ ಕೆಂಪು ಬೋಡುತ್ತುಂಡ ಗಾಡಿ ತನ್ನಾತಿಗೆ ಉಂಟು ಅಂದು ಅವೇ ಅಜ್ಜಿ ಕುಡು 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 ಅಜ್ಜಿಯೇ ಪಬೇಡಿ ಕೊರ್ನ ಅಂದಿ ಹೌದಾನಿ ಅಂಚ ನಿಕ್ಲಿಗು ತೂನಗ ಮಾತ ಗಾಡಿ ಪುರ ಉಂತುನು ವನಿತಾ ಇರ್ನವೋ ಮಾಲು ಅಂಜವ ಇರ್ನವೋ ಮಾಲಿಗೆ ಅಲೇ ಓ ಅಂಜವ ಇರ್ನವೋ ಮಾಲು ಹುಲ್ಲುಗನಿಗೆ ಬಿಡಿ ಮಾರ್ರೆ ಬಿಡಿ ಇರ್ನವೋ ಮಾಲಿಗೆ ಅಂಜವೆ ಪಲ್ಲೆ ಆರು ಕಂತು ಕೊರ್ಪೇರಿ ಸಂದೀಪ್ ಪೂಜಾರಿ ಕಂತು ಕೊರ್ಪಾರ ಒಂಜಿ ಕಂತು ಕೊರ್ಲೆ ಮಾರೆ ಪಾಪ ಅಕ್ಕಲೆ ಎಕ್ಕಡ ದಿಂಚಿ ಕಾತು ಕೊರ್ಲೆ ಈರು ಅಕ್ಕಲೆ ಕಂತು ಕೊರ್ಬಿಡ್ದು ಪಾರ್ಪೋದೆ ಅನ್ನ ಲೈವ್ ಒಂಜಿ ಲೈಕ್ ಕೊರ್ಲೆ ಮಾರ್ರೆ ಕುಲ್ಲುಗ పుల్లిచిన చెప్పులు అవలేకు దాన్ని అనిచ్చి చెప్పులే పర్లే నలిపులే అజ్జి శూంటి
ఎగ్నిడ్డ లెక్క పొయ్యిపుని ಕೆಂಪು ಬೋರ್ಡು ತುನಗ ರಾಜ್ ದಾತ ಆವೊಂದುಂಡು ಈತನೇಟ ಆವೊಂದಿತ್ತು ದಾತಿಜಿ ನಾನು ಆವೊಂದುಂಡು ಮುಲ್ಪೈತೆ ವನಿತ ಕುಲ್ಲುಗನ ಶೋಭ ಓಲರಿಯೇ ಎಂಕಲ್ನ ಇಲ್ಲದ ಗಾಡಿ ಕೆಂಪು ಬೋರ್ಡು ತೂನಗ ಉಂಟುಜಿ ಸೋಮನ ಇಲ್ಲದ ಗಾಡಿ ಇಲ್ಲ ಗಾಡಿ ಪೋನ ಕೆಂಪು ಗಾಡಿ ತೂರ ಉಂಟು ಹೌದಾನೆ ಅಕಲ ಆತೇಟೆ ಪೆಟ್ರೋಲ್ ಬಾಟ್ಲ್ ಉಪ್ಪೇರು ಶೋಭ ಅಲ್ಪನೇ ಉಂಟೋಡು ಬಂಡದು 4 ಗ್ಲಾಸ್ ವನಿತ ರಾಜ್ ಮಲ್ಪ ಹರಿಕತೆ ಆ ಒಂದುಂಡು ಉಂಡು ಬಲ್ಲೆ ಅನ್ವರ್ ದುಬಾಯ್ ಅಕ್ಕ ನಮಸ್ಕಾರ ಸ್ವಾಡಿಂಡ ಸ್ವಾಡಿಜ್ಜಿ ಇನಿ ದಾಲ ತರ್ಕಾರಿ ಆನಿಡ್ದು ಬಕ್ಕ ದಾಲ ಮನ್ಪುಜಾರ್ ಕೆಂಪು ಬೋರ್ಡು ತೂನಾಗ ಮನಸ್ಸು ಹಾಪಿನಿ ಅಂದಿಯೇ ಅಂಚಾರ ಬಲ್ಲಿತ್ತು ಮಾರ ಈರು ಮೀನು ಮಾರುವರ ಇಚ್ಚಿ ಮಾರ್ಯಾರ ಏನು ದಿಂಪೆ ಮೀನು ಮಾರ್ನಲ್ಲಕ್ಕ ತೋಜೋದಿಲ್ಲೇನಾ ಏನು ಮೀನು ಮಾರ್ಲಕ್ಕ ತೋಜೋದಿಲ್ಲೇನ ಮರ ಅಂತ ಅಂಜ ಪಂಡ್ರ ಶೀ ಏನು ದಿಂಪುನು ಮಾತ್ರ ಮಾರದ ಪೂಜ ಓಕೆ ಬಾಯ್ ಗುಡ್ ನೈಟ್ ಆಂಡ ಪಾತೆ ತೀಟೆನಾ ಜಪ್ಪುನಾ ಬೊಗದಾಲ ಮನಸ್ಸಾ ಪೂಜಾ ಹೌದೇವ ಸ್ವಾಡಿ ಉಂಡಕ್ಕೇನು ರೈಟ್ ಅವತ್ತಿ ಆನೆ ಉಂಜಿಯನ್ನು ವೀಡಿಯೋ ತೊಲಿ ಬ್ಲಾಗುಡು ಸ್ವಾಡಿ ಕಾಂತದ ಕಶ್ಮ ಅಂತಂದು ಇತ್ತೆ ಅವಿ ಕಾರು ಉಂಡತೆಂಡ ಏಪಲಕ್ಕೇನು ಸ್ವಾಡಿ ಮುಳ್ಳುಂಡು ಬಂಡತೆ ದೊಡ್ಡ ತಿಕ್ಕೊಳ್ಳಿ ಅಂತಿದ್ದೆ ಕಾರು ಎಂಡಕ್ಕೇನು ಸ್ವಾಡಿಂಡ ಅದು ವನಿತಾ ಪಂಜೋಗು ಕೊರ್ಲೆ ಹೆಂಗೆ ಕೊರ್ಚಿ ಏತ್ ಪೊರ್ಲುದ ಪೊನ್ನು ಬತ್ತಂಡಲ ಅಪಗ ತೂಪುಜ ಕೆಂಪು ಬೋರ್ಡು ತೂನಗ ದಾದನಾ ಒಂದಿ ಮನಸ್ಸಾಪುನಿ ಬಕ್ಕ ಬರ್ಪೆ ವಾ ಬಲೆ ಮಾಮಿ ಒಂಜಿ ಮಾಮಿ ಲಕ್ಕ ಮಾಮಿ ಮಾಮಿ ಓಯ್ ಮಾಮಿ ಲಕ್ಕ ಮಾಮಿ ದಾದನ ಓ ಒಂದು ಎಡ್ಡೆ ಬೇಲೆ ಪುಂಜು ಇದು ಮೀನು ಮಾರ್ನ అందువల్ల ఇచ్చి అంజవ దాయి బుక్కడేనా పాత ఎండియరు మారుతుంది ಮೀನು ಮಾರಿச்சு ಎಂಗೆ ಮೀನು ಮಾರಿச்சு ತಿನ್ಪೆ ಹೋದಲ್ಲ ಮೀನು ಕೊರ್ಪರ ತಿನ್ಪೆ ಎಂಗೆ ದಾದನ ಗೊತ್ತಿಸಿ ಮೀನು ಮನ್ಪರ ಮಂಡೆ ಇಚ್ಚಾತೀನಿ ತಿನ್ನೆಲ್ಲ ಆಯ್ಕಪ್ಪು ಒಂಜಿ ತಿಕ್ಕಲೆ ಅವೇನು ತಿಕ್ಕವಡು ದಾಲ್ ಎಜ್ಜಿ ಮಾರ ತಿಕ್ಕಾಗ ಬಣ್ಣಗ ದಾಲ್ ಎಜ್ಜಿ ತಿಕ್ಕಾರ ಶೇ ಇಂಚ ತಿಕ್ಕವಡ ಈಗ ಕುಲ್ದು ಹೆಂಚಿನ ಹತ್ತದು ನೀರು ಬರ್ತೀನಿ ಅದನ್ನು ಬರ್ತೀನಿ ಅಂದರೆ ಮಾಮಿ ಇದು ಚರ್ಮರಿ ಬಿಸ್ನೆಸ್ ಮಲ್ತಂಡ ಎಡ್ಡೆ ಬಿಸ್ನೆಸ್ ಆಪು ಈಗ ಬಾಯ್ಲ್ಡ್ ಚರ್ಮರು ಕಂಪ್ಲೀಟು ಕೆಕ್ಕರೆ ಮಾತ ಎಂಗೆ ಗೊತ್ತಿಚ್ಚಿ ಮಾರ್ರೆ ಶೋಭಾ ಒಂದಿಗಲೇ ಅಂದ ಓಕೆ ಬಾಯ್ ಮಾತಾರಿಗಳ ಪ್ರಕಾಶರೇ ಪೋಪುನಾ ಪ್ರಕಾಶ್ ಪೋಪುನಾ ದೇವರು ಅರಿಗಡೆಯರುಂಟು ಅರಿಗಡೆಯರುಂಡು ಇಡ್ಲಿದು ಎಲ್ಲ ತಟ್ಲೆ ತಟ್ಟೆ ಇಡ್ಲಿ ತಟ್ಟೆ ಶೋಭಾ ಕೋಪಗೆ ದಾದೆ ಕೋಪ ಇದೀಗ ಖಾಲಿ ನಿಂಗೆರೆ ಮಾತ್ರ ಗೊತ್ತು ಅತಿ ಅಂದಂದಿ ತಿನ್ನೋಡಿಯೇ ಉಪವಾಸ ಕುಲ್ಸಯ್ಯರವಲ್ಲಿ ಓ ಸೊಬಕ ಕೋಪನ ಶೋಭಾ ವನಿತಾ ನಿದ್ರೆ ಇಜ್ಜಿ 4 ದಿನ ಅಂಡು ಇನ್ನು చెప్పులే ಶೋಕುಡು ఒకసారి ఇన్ని చెప్పులేవే
ಇದನ್ನೇ ಎಲ್ಲ ಡಿಸ್ಟರ್ಬ್ ಮಾಡ್ಬಿಡ್ಜೇರು ವನಿತೆಗೂ ಪರ್ಪವಡು ATM ಕಡುಪುರಿಯಲ್ಲ ಅಲ್ಲಿ ದೆಪ್ಪುಲೆ ನಾನು ದಾದಾಂಡ್ಲ ಬೋಡ ಕೇನ್ಲೆ ಅಲ್ಲಿ ಕೊರ್ಪಾಲ್ ಅಲ್ಲಿ ATM ಕಡುಪುರಿಯಲ್ಲ ಸೋಪ ನಿಕ್ಲೆ ನನ್ನ ಕೇಂದ್ರ ನಾನು ದೆತ್ತು ನಾನು ತೂಲೆ ಶೋಭ ಹೆಂಗ್ ಕಾಸು ಕಣದ పోయింది ಅಂಚ ಜೆಪ್ಪಲೆ ಪ್ರಕಾಶನ್ನ ಗುಡ್ ನೈಟ್ ಓಕೆ ಪ್ರಕಾಶ್ ಗುಡ್ ನೈಟ್ ಬಾಯ್ ವನಿತಾ ಕೋಡೆ ಟೈಟ್ಗೆ ಏರ್ ಟೈಟ್ ಏರು ಈ ಪೊಂಜು ತಿಕ್ಕ ಎಂಕೆ ಎಲ್ಲ ತಿಕ್ಕ ಹೊಡಿತೆ ಮಲಗು ಮಲಗು ಚಾರುಲತು ಫ್ಯಾನ್ದಿರೋಲ ಹಚ್ಚಡಿ ನಮ್ಮ ಮೂರ್ತಿ ಮೂಜಿ ದಿನ ಇಜ್ಜು ಬಂತೀರಿ ಮಾರ್ರೆ ಅದ ಶೋಭಾ ಅನ್ನ ಕೋಡೆ ಪೊಂಜು ಇದು ಜಾಸ್ತಿ ಕೊಡ್ತಾರ ಕೋಡೆ ಯಾನ್ ಲೈವ್ಗೆ ಬೈಜಿ ಒಂದೇಟಿ ಈರಿ ಕೆಟ್ಟಿನಿ ಮಾತ್ರ ಒಂದು ಕೆಟ್ಟಿಸಿ ಯಾನ್ ಬೈದಿನೇ ಇಜ್ಜಿ ಲೈವ್ ಯಾನ್ ಬತ್ತಿನೇ ಇನಿ ಫಸ್ಟ್ ಒಕ್ಕಡೆ ಮಾರ್ರೆ ಇದು ಪೊಂಜು ಬಿತ್ತ ಕೊರ್ಲೆ ಒಂಜಿ ನೆಟ್ ಮಾಡ್ರ ಅಂದೆ ಬೋಡ ಕಲ್ಲರ್ದ ಕೆಬಿಯೋ ಬಂಗಾರದಿತ್ತು ನೇಪನೆ ಕೊಂತುವೆ ಗುಡ್ ನೈಟ್ ಅಕ್ಕ ಓಕೆ ಬಾಯ್ ಅರ್ಜುನ್ ಗುಡ್ ನೈಟ್ ಪ್ರಕಾಶ್ ಸರ್ ಕೋಡೆ ಪೊಂಜು ಟೈಟ್ ಅಂದಿ ಯಾನ್ ಜೈದಿನ್ ಟೈಟ್ ಅದಕ್ಕೆ ಲೈವ್ ಬರ್ರ ಐನೇಜ್ ಮಲಗೆ ಮಲಗೆ ಗುಬ್ಬಿ ಮರಿ ಕುಡಿಸು ನಿನಗೆ ತುತ್ತೂರಿ ಆ ದೇವರಾಣಿ ಇತ್ತೆ ಸೆಕೆ ಮಾರ್ ಭಯಂಕರ ಸೆಕೆ ವನಿತಾ ಹೆಜ್ಜೇನು చెప్పలేదు ఇంక నిద్ర పట్టించి చెప్పు నిద్ర పట్టించి ఎంత చెప్పు నిద్ర పట్టించిందా ಒಂತೆ ತೋಡು ಬೋಡು ಹೆಜ್ಜೇನು ಒಂತೆ దాదయ్య అంచపండ శోభ ఇంకా అత్త ఉండిజ్జి నిన్న దాదా నిద్రేనా నీకు శోభకు అయ్యప్ప నీకు నిద్రేనా శోభకు ఎన్న కై పుర బేనే చాగుచ్చి వనితా బోడ అప్పుడు ఇంచ కై దీజిరా ఇంక నెట్ ఇంచ కై ಬೇನೆ ತಿಪ್ಪು ತಿಂದ ಕೈ ಪೂರ ಇದು ತೂನ ನೆಪ್ಪಾಲ್ ದಾಲೆಜ್ಜಿ ಸಾರ್ ವಿಶೇಷ ದಾಲೆಜ್ಜಿ मेरे उंडू बले पूरा ಹೌದಾದ ಅಂಚ ಅವು ಮರ್ತಿದ ದಾದ ಅಂಚ ಮಾಡ ಶೋಭಾ ದಾದ ಸ್ಪೆಷಲ್ ಮದ್ದಿಮಾಲ್ ಫ್ರೈ ಸಾರಿ ಇದೆ ಬರ್ರಿ ಲೈಕ್ ಆಗ್ಬಿಡಿ ಸಾರಿ ಸಬ್ಸಿಗೆ ಸೊಪ್ಪು ಬಾರ್ದು ಸಾರಿಗೆ ಓ ಎಂಕ ನಾಲ್ ಮದಿ ಮಲ್ದಿಲಿ ಅಂದು ಮದಿಮೆಗೂ ಪೋದು ಇಟ್ಟರ ಏಪ ವಾ ಮದಿಮೆಗೆ
టీచర్గా అయిన కాబట్టి టీచరే ವನಿತಾಗ ದಾದ ಕೊಡ್ಡೆಯ ವನಿತ ಕೊಡ್ಡೆ ಮೀನೆ ತಿನ್ನೋಡು ಅಲೆ ದಾಲೆಜ್ಜ ಅಲ್ಪ ಇಷ್ಟ ತಿಕ್ಕುನಲೆ ಈರು ಟೀಚರಾ ಯಾನ್ ಟೀಚರ್ ಅತ್ ಶೋಭಾ ಟೀಚರ್ ಕೊಂಚವೇ ಪೋಯಿ ಬಲೆ ನಮ್ಮ ವೇದಾಗು ಪೋಯಿ ವೇದಗು ಪಂಡದ ಆದನ ಗೊತ್ತಿಜ್ಜಿ ವೇದಗು ಪೋಂಡ ಅರುಳಿರ್ತಾರೆ ಪುದರೇನೆ ಮೋನನ್ನೇ ಪೊತ್ತಿ ಕೂಡಲೇ ದಾದವ್ ರೊಟ್ಟಿ ಪಾಲಕ್ ಅವು ಒಂದು ಪನ್ಪುನಿ ಯಾನಡೆ ಪೋಂಡ ಡಬಲ್ ಫ್ರೈಡ್ ರೈಸ್ ತೆತ್ತನು ಡಬಲ್ ಅವು ತಿಕ್ಕುನು ಐಟ್ ನೂಡಲ್ಸ್ ಫ್ರೈಡ್ ರೈಸ್ ತೆತ್ತಿ ಆಮ್ಲೆಟ್ ತೆತ್ತಿ ಚಿಕನ್ ఒక ಸೂಪು ಅವು ಬರ್ಪುನಿ ಯಾನ್ ಪೋಂಡ ಜಾಸ್ತಿ ಅವೇನು ತಿನ್ಪುನು ಅಕ್ಕಳು ಟಿಕ್ಕ ತಿನ್ಪುನು ಹೆಂಗೆ ಅವು ಕೊರೋಡಿ ಬನ್ನಗರಿಗೆ ದಾದ ಪೊಡ್ಡಿ ಕರೆಗೊಂದು ಬೊಕ ಶೋಭ ಬಂಗುಡೆ ಗಡ್ಡದಾರ ಮೋನನ್ನೇ ಕುದ್ದೇಯೇ ಗಡ್ಡ ಅಂತ ಕುದ್ದೇರು ಅಕ್ಕ ಅರ್ನನೆ ಹೋಟೆಲ್ ಆಯ್ತು ಒಂದು ಯಾರನ್ನ ಅಮ್ಮ ಕುಲ್ವೇರು ಕ್ಯಾಚರ್ಗಳು ಮಲ್ಪ ಎಡ್ಡೆ ಜಮೀನು ಇತ್ತೆ ಎಡ್ಡೆ ಮಂದಿ ಎಂಚಿನ ಇತ್ತೆ ಚಾ ತಿಂಡಿ ಪೂರ ಉಂಡು ಕಾಂಡೆ ಮಧ್ಯಾಹ್ನ ಮನಸ್ಸುಂಡು ಬಿರಿಯಾನಿ ಉಂಡು ಗೆತ್ತ ಸೂಪರ್ ಉಂಡು ಯಾನ್ ಈ ಥರ ತಿಂತಿದ್ದು ಬಿರಿಯಾನಿ ಯಾನ್ ಬಯ್ಯನ ಪೂಪುನ ಬಯ್ಯ ಹೋದು ಇನ್ನ ನಂಬರ್ ಕೊರ್ಪರ ದಾಯಿಗೆ ಗೂಗಲ್ ಪೇ ಕಾಸು ಮಾಡುವರಾ ಕೊಂಜವಿಗೂ ತಿನ್ಪುನ ಪಂಡಾಂಡು ಎಸ್ ಜಿ ಒಡುಪುನ ಅತಿ ನೋಡಿ ಅತಿ ಓ ಅರ್ನಪದರಂಜಿನ ಲಿಖಿತ್ ಸಾಲಿಯನ್ ಸ್ಕ್ಯಾನರ್ ಅವ ಫೋನ್ ನಂಬರ್ ಇತ್ತು ಸ್ಕ್ಯಾನರ್ ಅವ ವನಿತ ನಾಮೀನೆ ಎಡ್ಡೆ ಆಪುಡು ಇಡೀಗ ಬಂಗುಡಿ ಇಷ್ಟ ನಂಗೆ ಪೂರಲ್ಲಿ ಇಷ್ಟ ಬಂಗುಡಿ ಇಷ್ಟ ಬೂತಾಯಿ ಬಿಡ್ದು ಬೂತಾಯಿ ಬರ್ಚಿ ಇಂಕ್ ಬೂತಾಯಿ ಬೇಡ ನಾನು ತಿನ್ನಲ್ಲ ಗಡ್ಡದಾರು ಕುದ್ಯ ಬೊಕಾರನ ಅಮ್ಮ ಒಪ್ಪೇರು ಬುಡೆದಿಲ್ಲ ಒಪ್ಪೇರು ಆ ಬೊಡೆದಿನ ತೂತಿಜಿ ಅಮ್ಮನ ತೂತೆ ಇರೇ ಗೊತ್ತುಂಡಾ ವನಿತಾ ಬಂಗುಡೆ ಕೊರ್ಲಿ ರೆಡ್ ಓಕೆ ಕಾಸು ಕೊರ್ಪೆ ಎಂಕ್ ಇರುದಾದೇನು ಕೊರ್ಪಾರು ಇರೇ ಮರ್ಲ ಅಡ್ರೆಸ್ ಪಾತಿರಂದಿಲ್ಲ ರತ ಬಕ ಬಕ ಲೈವ್ಡ್ ಬರ್ತದೆ ಏರಾಂಡಲ್ಲ ನಂಬರ್ ಕೇಳುವೇರಾ ಇದೀಗ ಆತ್ಲ ಒಂಜಿ ತರಿಟ್ಟು ಮಂಡೆ ಇಜ್ಜ ಅಂಚಿನ ದೆತ್ತು ಪಾರ್ದಿನ ಅಕಲ ಅತ್ತಿಯ ಲೈವ್ಡ್ ಬರ್ಪುಂಡು ಗೊತ್ತಂಡದೆ ಅಕಲ ಒಂಜಿ ಒಂದೊಂದುಲ ಒಂಜಿ ಅಕಲ್ನ ಬ್ಯಾಲೆವೆ ಅಂಚ ಮಾತ ಕೇಂದ್ರ ಬಲ್ಲಿ ನಂಬರ್ ಕೇಂದ್ರ ಬಂಡದೆ ಹಂಗೆ ಕೊರ್ಪುಲ್ ನಾ ಇಜ್ಜಿ ನಂಬರ್ ಅಲ್ಲ ತಿತ್ತೊಲ್ಲೆ 1 2 3 4 ಅಲ್ಪನೇ ಕುಲ್ಲೆ ಕೊರ್ಪೆ ವನಿತಾ ಯಾನು ಕೃಷ್ಣಾಪುರ ಚೊಕ್ಕಬೇಟುಡಲ್ಪ ಕೆಲಸ ಮಲ್ಪುನಾಗ ವೇದ ಹೋಟೆಲ್ಗೆ ಪೋಪುನಿ ಗುರ್ತ ಉಂಡು ಇತ್ತ ಮಲ್ಲಾತನಿ ಬಾರಿ ಶೋಕಾತನ ಗ್ಲಾಸ್ ಏಸಿದ ಪುರುಂಡೈತಲೈ ಅನ್ನನ್ನೇ ಏಪ ಬರ್ಪಿನಿ ಮುಂಬೈಗು ಇಡಿಗೆ ಏತ್ ಸಂಬಳ ಲೈವ್ದ ಎಂಕ್ ಬರ್ಪುಜಿ ಸಂಬಳ ಯಾರು ಎಂಕ್ ಮಾನಿಟೈಸ್ ಆತುಜಿ ಮೋನೋ ಆಂಡ ಎಂಕ್ ಬರ್ಪುಂಡು ಮಾರೆ ಎಂಕುಲೊಂಜಿ ದಾದನ ಒಂಜಿ ಬಂಜಿದ ಪಡ ಬಂದದ್ದು ಹಿಂಗೆ ಬೆಂಪ ಮಾರ್ರೆ ಎಂಗ್ಳಿಗೆ ಅಂಚಿತಿನ ಕಾಸು ಗುರ್ಚಿ ಎಂಕ್ ಮಸ್ತ್ ಇಷ್ಟ ನಮ್ಮ ಮನೆ ಬಂದು ಕುಂದೆ ಅವೇನು ಕೂಡ ಅವೇ ಎಂಚಿನ ಕೊರ್ಪಾರ ದಾದ ಕೊರ್ಪಾರ ಅವು ಮಾತ ಪಾತೇರ್ ನಾನು ಒಂದು ಪುರ ಲೈವ್ ಹುಡುಗಿರು ಇಡಿಗೆ ಎಡ್ಡೆ ಹಾಪುಣ ಅಂಚ ಪಾತೇರ ಬೇಜಾರಾಪುಜಿ ಒಂಜಿ ಪುಂಜೋಡ ಇಂಚ ಪಾತೇರ್ರೆ ಅವಳ ಶೋಭಾ ಮೀನಾಂಡಿ ನಿಕ್ ಇಷ್ಟ ಅದು ದಾದ ಓಡು ಎಡ್ಡೆ ಕಮೆಂಟ್ಸ್ ಮಾಡಲ ಓ ವನಿತಾ ಮೀನುಂಡಿ ಬರ್ಪೆ ವನಿತಾ ಮುಂಬೈಗೂ ಫ್ಲೈಟ್ ಇಜ್ಜಿ ಓಲುಂಡು ಬೆಲೆ ಅಕ್ಲೆ ಕೊಂಚ ಪಾತಿರ್ವೀರು ಮಾರ್ರೆ ಅಕಲ ಇಲ್ಲದಕ್ಕಲ ಅಂಚನೆ ಪನ್ಪರ ಮಾರ್ರೆ ಇನ್ನ ಇಲ್ಲದಕ್ಕಲಿಗೆ ಏರಲ್ಲ ಆಂಜೋ ಬರ್ತದ ಅಂಚನೆ ಕೇಂಡ ಬುಡ್ಪಾರ ನಿಕ್ಲು ಗೊತ್ತಾಂಡ ನನ್ನೊಂಜಿ ಪೊಣ್ಣು ಸಸಾರ ಮಾಂಬು ನಿಕಲ್ಲದ ಪೊಣ್ಣು ಮುಚ್ಚಿದಿಲೆ ಅಂಡ್ ಅವು ದಾದಾಪುನು ಗೊತ್ತೇನೆ ನಿಕಲ್ಲದ ಪೊಣ್ಣು ಮುಚ್ಚಿದಿಂದಲ್ಲ ಅವು ಕುರುಬಾಗಿಲ್ಡೆ ಬಲಿಪುಂಡು ನನ್ನೊಂಜಿ ಪೊಣ್ಣ ನಿಕ್ಲು ಬಿರಿಯಲ್ ತೋಚ್ಪನಾಗ ನಿಕ ಇಲ್ಲದಕ್ಲೆಗ್ಲ ಬಾಕಿದ ಬಿರಿಯಲ್ ತೋಚ್ಪಾರವೆ ಅವು ನೆನಪುದಿಲ್ಲ ಏಪಲ ಪ್ರಕಾಶರೇ ಕುಲ್ಲುಗನ ಬರ್ನಾಗ ಪಾರ್ಸೆಲ್ ನನ್ನ ಲೈಟ್ ಓಪನ್ ಆವಡ್
ಕರ್ಮ ರಿಟರ್ನ್ಸ್ ಅವು ಏರಿ ಪುಂಜವೆ ಏರ ಕರ್ಮ ಐಕಲ್ಲ ಅದು ಅప్పుడు ಕೇಂದ್ರ ಬಂದ ನಂಬರ್ ಕೊರ್ಪುಲ್ಲ ಇಜ್ಜಿ ಒಕ್ಕಡೆ ದಾಯೆ ಒಕ್ಕಡೆ ನಾಚಿಕೆಟ್ಟರು ಅದೇ ಅವು ಅಕ್ಲೆಗೆ ಗೊತ್ತಿಜ್ಜಿ ಅಕ್ಲೆಗೆ ದೇವಿರು ಇಟಾಂಡಲ ಕೊರ್ಪೇರು ಒಂಜಿ ಪೊನ್ನನ ಬಗ್ಗೆ ಬೊಡ್ಚಂದಿನ ಪಾತೆರೆ ಬೆರತಿ ಹೆಂಗೆ ಅಗತ್ಯ ಇಜ್ಜಿ ಬೇತೆ ಏರಿಯಾಗಣ್ಣ ಪೊದ್ದು ಲೈವ್ ಕೊರ್ಲಿ ನಂಬರ್ ಅವೇ ಬೇತೆ ಏರಿಯಾಗ್ಲ ಕೊರ್ಲೆ ಬಕ್ಕೊಂಡೀರೆ ಅಂಚಿನಕ್ಕಲು ದೆಪ್ಪಲೆ ಒಂಜವೇ ವೇದಕ್ಕೆ ಪೊಯ್ ಬರೀಕ ಪೊಯ್ ಹೆಂಗೆ ಬೋಡಿಯೇ ಪಂಡಾಸೆ ಅಪ್ಪನ ಹೆಂಗೆ ಅವಳು ಎಂಕುಲು ಪೋಂಡ ಏಸಿದ ರೂಮ್ ಉಂಡತೆ ಆಯ್ತಲೇ ಪೊದುಕುಲು ಬರ್ಪೇರು ದಾದೆ ಬೋಡು ನಾನು ಬಟರ್ ಚಿಕನ್ ಬೊಕ್ಕ ಹೈದ್ರಾಬಾದಿ ಚಿಕನ್ ಕಡಾಯಿ ಬೊಕ್ಕ ತಂದೂರಿ ಅವು ಪೂರುಂಡು ಟಿಕ್ಕ ಉಂಡು ಶವರ್ಮ ಅವು ಮಸ್ತ್ ಉಂಡು ಅವಲಿತ್ತೆ ಚಿನ್ನಕ್ಕೆ ಬೆಂದಿತ್ತು ವನಿತಾ ಬೊಕ್ಕ ಕಾರ್ಬಾರ್ ದಾಳಿಜ್ಜಿ ಟೇಸಿಂದ ಒಂದು ಸೈಡ್ ಫುಲ್ ಬಂದಿರುತ್ತೆ ಒಂದು ಮಲ್ಲ ಉಂಡು ಐ ಟೇಸಿ ಇತ್ತೇಂದು ಕೋರಿದ ಚಿಕನ್ ಚಿಲ್ಲಿ ಉಂಡೆ ಕೋರಿದ ಚಿಕನ್ ಚಿಲ್ಲಿ ಉಂಡು ಸೂಪರ್ ಆಪುಂಡು ಅಲ್ಪ ಬೊಕ್ಕ ಪೆಪ್ಪರ್ ಚಿಕನ್ ಸೂಪರ್ ಉಂಡು ಎಂಕ್ಲು ಪೋನಾಗ 4 ಟೇಬಲ್ ಯಬ್ಬ 4 ಟೇಬಲಾ ಇತ್ತ ಟೇಬಲ್ ತುಲೆ ಇಂಚಿಡೊಂಜಿ ಉಂಡು ಬೊಕ್ಕ ನೋಡು ಮಲ್ಲ ಉಂಡು ಕುಲ್ಲರೆ ಬೊಕ್ಕ ಇವು ಜಾಲ್ಪುರ ಮಲ್ಲ ಅದು ಪಿದಾಯಿಡು ಟಿಕ್ಕ ಪುರ ಒಂದುಂಡು ಎಂಕ ಅಗತ್ಯ ಜೀರ್ಣಾಂಚಿನೇನು ಮದಿಮೇರೆ ಏಸಿಲ್ಲು ಗಾರಗ ಬಲೆ ಪುಂಜವೆ ಅನ್ನಿ ಯಾನ ಉಳ್ಳ ಆವಿಯಾವೆ ಬರ್ಪ ಯಾನು ಪೋವಂದೆ ನಾದಿಯದ ಅಂಡು ಏದದು ಅಂದು ಎಷ್ಟು ಶೋಕಾತನಿತ್ತು ಲೈಟಿಂಗ್ ಮತ್ತು ಅದು ಆಯ್ಗ ಅಂಚಂಡ ನಲ್ಪ ಆಂಡ ಏಜಿ ಪೋಪಿಕಾಲದನ ಓವಿ ಎಸಿ ವಿಂಡೋ ಏಸಿಯಾ ಸ್ಪ್ಲಿಟ್ ಏಸಿಯಾ ಅವು ಗೊತ್ತಿಜ್ಜಿ ಮಲ್ಲ ಗೋಡೆಡುಂಡತೆ ಎಂಕುಲು ಗುರ್ಚತೆ ಪ್ರಕಾಶನ ಓಯಿ ವನಿತಾ ದ್ವಾರಗು ಆಂಚವೆ ಪ್ರಕಾಶರ ಈರು ಉಪ್ಪರ ಹೊಟ್ಟೆಲ್ಡೆ ಅವಳೆ ಶೋಭ ಬೆಲೆ ಇರಿಗು ಮದಿಮೆ ಆತಂಡತೆ ಆರು ಕೂಡ ಕೀನುಂದದ ಆಯ್ಗೆ ಕಣ್ಣು ತೋಜಂದ್ರೆ ಬಾಯಿಗೆ ಬತ್ತಿಲಕ ಬಾತಿರ್ತ ಪೊಟ್ಟೆ ಒಂದು ಸೈಡ್ ಕಣ್ಣು ತೋಜಂದಿನೇ ಕರೆಮಣಿ ಪಾರ್ದಿದ್ದ ಅದು ಹೆಂಚಿನ ಸಂಕಲೆ ಬರ್ದಿಲ್ಲ ಕಿಡಿಗಾನು ಈಗಲ್ದ ಕಟ್ಟ ಮನೆತೇರು ಗೌರಗು ಮಸಾಲೆ ದೋಸೆ ಎಡ್ಡೆ ಹಾಪುಂಡು ಅಂದು ఆయన ಸಾವು ఆయన ನನ್ನ ಬರ್ಪಿಜಿ ವಿಶ್ವಸಾಗರ್ ಉಂಡು ಅದೇ ಅಲ್ಪನೆ ಓ ಬೊಂಜವೆ ವನಿತಂಡು ತುಂಬಲೆ ಅವು ನಿನ್ನೆ ಇಲ್ಲದಕ್ಲಿ ಕೊಂದು ಮಲ್ಪು ನನಂಜಾಯರೆ ನಿನ್ನ ಇಲ್ಲದಕ್ಲಿ ತೆರಕೊಂದು ಮಲ್ಪು ಏನ ನಿಂಚೇನು ತಿನ್ನು ನಿಕ್ಕವೆ ಅಭ್ಯಾಸನಾ ಇಲ್ಲದಕ್ಲಿಗಳು ಆಯ್ಗೆ ಎತ್ತು ಅಪ್ಪ ಕೇಳಿ ಅವೇ ಮಾರ್ಯಾರಿ ನನಂಜಾಯರ ನಿಕ್ಕ ಅಪ್ಪೆ ಏತಿ ಆತ ಅಮ್ಮೆ ಏತು ಅಪ್ಪೆ ಸಯ್ಯಾಡಿ ಅಮ್ಮೆ ಏತು ಕೇನು ಆ ಇತ್ತಿದಾಗಲೇ ಮದ್ಮೆ ಅಂತ ಕೊಡ್ತಾನ ನಿನ್ನ ಬೊಡಿದ್ದೀನಿ ಮೆಗ್ದಿನ ಪುರ ನಾಲೈನ್ ಮದ್ಮೆ ಅಂತ ಕೊಡ್ತಾನ ಅಪ್ಪನೇ ಜನ ಕೊಡ್ತಾ ಒಂದು ನಾಚಿಕೆ ಅಪ್ಪಜ ಮಾರ ನಿಕ್ಕ ಪೋದಿಲ್ಲ ಮುಸುರುದುಲ್ಲವರ ಬನ್ನಿ ಬುಕ್ಕ ಬೆಲೆ ಬಂತು ಶೋಭದಾಯಿಗೆ ನನಂಜು ದಾಲ ಪಾತೆರ್ನ ಹೈಡು ಬಂದು ಬಿಡು ಶೋಭ ಆಗ ನಲ್ಪ ಕಾಯಿನ ಸಾವಾಯ ವ್ಯವಸ್ಥೆ ವನಿತ ಮೀನು ಬೆರಡು ದಾದ ಮಾರೆ ನರಕೈ ಅಂಚನ ಪೋದು ಬಲ್ದೇತೊಂದು ಅಂಚನ ಪೋ ಸೈನ ಶೋಭಾ ದಿವ್ಯದ್ದೆ ದಕ್ಕಿ ಆಯ್ನುಂಚೂರು ಎಲ್ಲಂಜಿ ಬರ್ಪೆ ಮುಂಬೈಗೆ ವನಿತಾ ಶೋಭಾ ಏನು 5 ಮಂತ್ ಬಾಡಿಯಾ ಫುಲ್
ಫುಲ್ ಐಡ್ ಮನ್ಪು ಬರ್ರ ಬಲ್ಲಿ ಪಾರ್ಟಿ ಅಂದು ಅಂತ ಏಪಾ ನನ್ನ ಪೂರ ವೇದಗ ಪೋಯಿ ಎಗ್ ಪೋಂದುಪ್ಪ ವೇದಾಗ ನಿನ್ನ ಅಪ್ಪನ ಕಡುಪುರು ಇಡೀ ಊರಿಗೂ ನಿನ್ನ ಅಪ್ಪನ ಕಡುಪುರಿಯಾ ಓ ನಾಯಿ ನಿನ್ನ ಅಪ್ಪನ ಕಡುಪು ನಾನೂರು ಎಟ್ಟದು ಪಕ್ಕಡಿಜಿನ ರಸ ಆಯ್ತು ಬೇರೆ ಎಂತ ಐದು ಮನ್ಪಿಯ ಡೀಟ್ ಮನ್ಪುರತ್ತ ಫುಲ್ ಐದು ಮನ್ಪಾಯನು ಇತ್ತಲ್ಲ ಒಂಜಿನ ಅರಮನೆ ಇಚ್ಚೇರು ಬ್ಯಾಟ್ ಪಾತ್ಯರ್ನಾಗ ಒಂಜಿದ ಆಲಮಿನ ತತ್ತದ ಮೇಸರ್ ಬಂದು ಅವೇನು ಮನ್ಪರ ಜನ ಇತ್ತೆ ಒಳ್ಳೆ ಫಿಶಿಂಗ್ ಬಾಯ್ ಆಯಲೆ ಇಜ್ಜೆ ಜೂಂಡು ವನಿತ ಐಕಲ್ ಮಾತ ಆಯ್ ಬಕ್ಕ ಬರ್ಪುನಿ ಯಾನುಲ್ಲ ಬಂದು ಕಾರ್ ಮಾಡು ಎಡ್ಡಾಣಿ ರೈಡ್ ಮಂತಿನ ನಾಟನ ಹೋಗಿ ಬೇಗ ಬೊಕ್ಕ ಮುಗಿದು 10 ಗಂಟೆ ಮುಟ್ಟುಂಡು ದೀಪಕಣ್ಣ ಇಜ್ಜದೆ ಇಜ್ಜೆ ದೀಪಕ್ನ ಸುದ್ದಿ ಇಜ್ಜಿ ಅಂದ ದಾನೆ ಗಮ್ಮತ್ತುಂಡ ಜೂಂಡು ಬರ್ಸ ಬರ್ರೆ ಅಂದು ಮಾರ್ರೆ ಬರ್ಸ ಅಂಚಾತಿನಕಲು ನಮ್ಮ ಚಾನಲ್ ಬರ್ರಿ ಬಲ್ಲಿ ಅಂಚಿತಿನಕಲು ನಮ್ಮ ಚಾನಲ್ ಐಕೆ ಯಾನು ಹೊರಪು ಸೋಬಡ ಬಂಡೆ ದೆತ್ ದಕ್ಕ ಏನು ಅಂದರೆ ಪಾತೆರ್ಲಕ ಪಾತಿ ಬೆಚ್ಚದಲಕ ಪಾತಿರು ಸಾವು ಮಾಲ್ ಪರಿಯರೆ ಎಟ್ಟೆ ಜೂನ್ ಜುಲೈಡು ದಾಯ ಪಂಡ ಬರ್ಸ ಬರ್ಪುಂಡದ ಕೊಡ್ಕ ಪಾರ್ದು ಕುಲ್ಲಲಿ ಬರ್ಸ ಬಂದಾಗ ಬೇರೆ ಗ್ಲಾಸ್ ಅಂತಿನ ಲಿಗೇಜೇ ಆಪಿಸಿ വലിയ പ്രായത 18 ವರ್ಷದಾಯവർತಿ ಅಪ್ಪಗನೆ ನಾನು ಫ್ರೀ ಪುನಿ ವನಿತ ಕೊಂಜೋಗು ಹೈಡ್ ಮಲ್ಪೆರೆ ಆಪುಜ ಎಂಕ್ ಐಡ್ ಆಪುಜೆ ಎಂಕ್ ದಾದಿ ಗೊತ್ತಿಲ್ಲ 24 ಗಂಟೆದ ಐಡ್ ಮಲ್ಪೆರೆ ಆಪುನಿ ಎಂಕ್ ರಿಪೋರ್ಟ್ ಮಲ್ಪೆರೆ ಆಪುನಿ ಇಂಚ ನಿಕುಲ್ ಮಾತ ಮಂತೆರಡುಂಡ ಮುಕುಲ್ಪುರ ಮಂತೆರಡು ಹೈಡ್ ಆಪು ಫುಲ್ಲು ಅಂದ ಅವೇನು ಪೂರ ತೂವರೆ ಬಲ್ಲಿ ಕಮೆಂಟ್ ಎದುರೇ ಬರ್ಪುನಿ ನಿಕುಲ್ ಮಲ್ಪನಾಗ ಬೇರೆ ಡೇ ಬರ್ಪುಂಡವ ಸಾವು ಅಂದ ಅವಿಂಚ ಮಿತಿ ಬರ್ಪುಂಡ ತೂದು ಹೋಗ್ಪುಂಡು ಎಂಕ ಬಕ್ಕ ಕೇಂದ್ರ ಆಪುಜಿ ಇಂಕ ಪೂರ ನನ್ನ ಕರ್ಮಾನ್ ಹಾಯ್ ಅಮ್ಮ ಹಸನ್ ಪಾಟೀಲ್ ಊಟ ಆಯ್ತಾ ಊಟ ಆಯ್ತು ನಮ್ಮದು ಇಕ್ಕಲ್ನ ಇಲ್ಲಡು ಪೊನ್ನುಲಿ ಇಜ್ಜ ದಾನ ಎರೆ ಗೊತ್ತು ಎರೆ ದಾನ ಅಂತ ಕೊರ್ದು ಮಾರ್ದಿನವ ಅಂದ ಬರ ದಾಯಿಗೆ ತೂಪುನಿ ಮೆಸೇಜ್ ಲೈಕ್ ಡೌನ್ ಅಮ್ಮ ಥ್ಯಾಂಕ್ ಯು ಅಂದು ಬನ್ನಿತಾ ಆಯಿತು ಅಮ್ಮ ಹೌದಾ ಆಯಿತಾ ಲೈಕ್ ಕೊಟ್ರಾ ಓಕೆ ಥ್ಯಾಂಕ್ ಯು ಚಾನಲ್ಗೆ ಕನೆಕ್ಟ್ ಆಗಲಿಲ್ಲ ಅಂದರೆ ಕನೆಕ್ಟ್ ಆಗಿ ಆಯಿತಾ ಅವನ ಟೈಮಿಂಗ್ ಅವನು ಬರ್ತದ ನನ್ನ ಮಾರಿಲು ಜಾಸ್ತಿ ಸೈಪುರಿ ಗಂಗಸರ ಬರ್ದು ವರಿ ಟುಪ್ಪತ್ತ ಪುಲೊಂದು ರೀಲ್ಸು ಒಂದೇ ಪೋಪುಂತವನ ಪೋನಾಗ ಅವಳು ಬರ್ಪ ಅಮ್ಮ ಅಮ್ಮ ಬಡ ಅಪ್ಪಡು ಇಡೀಗು ಉಂಟು ವಾಕುಂಟು ಮಡಿಪೇರ ಪೂಜಾ ಇರೇಗು ಕುಂಟು ಮಡಿಪೇರ ಪೂಜೆ ವಾಕುಂಟು ಮಡಿಪೊಡಿ ಅಲ್ಲಿ ಓನುಂಟು ಕುಂಟು ಅದು ಮರ ವಾಕುಂಟು ತೋಜೋಡುಂಡು ಗುಡ್ ನೈಟ್ ಅನ್ನ KFCಗೆ ಪೋಯಾ ವನಿತಾ ಹೊಸಪೇಟೆ ಒಂದು KFCದ ಅಂಗಡಿ ಓಪನ್ ಆಗ್ತದೆ ಭಾರಿ ಶೋಕುಂಡ ಸ್ವಲ್ಪ ಕೊಂಚವೇ ಗುಡ್ ನೈಟ್ ಓಕೆ ನಾಗವಲ್ಲಿ ಮಾಮಿ ಹೊರತೆಲಿಪುಲೆ ಚೆಕ್ ಗುಡ್ ನೈಟ್ ಪ್ರಕಾಶರೇ ಶೋಭಾ ಗುಡ್ ನೈಟ್ ಗುಡ್ ನೈಟ್
ಅಂದ ಮಾರ ಕುಸುರು ಇದ್ದೀನಿ ನಾನು ಅವು ಎಕ್ಸ್ಟ್ರಾ ಪಜಪುರ ಹೊಸಬೇಟುಡು ತಾರಬಾರುಂಡು ಹೊಸಬೇಟುಡು ತಾರಬಾರ್ಲ ಪೊಲಿ ಅನ್ಪುಡು ಪಿಂಗಾರ ಹೋಟೆಲ್ ಉಂಡು ಹೊಸಬೆ ಅವಲ್ಲ ಆಯ್ಕಾಪುಡಿ ಪಿಂಗಾರಡು ಚಿಕನ್ ಡ್ರೈ ತೆತ್ತ ನೋಡು ಬೊಕ್ಕ ಅವಳು ಒನಸ್ಲ ಸೂಪರ್ ಒಂಜಿ ಮಲ್ಲ ಮುರುಮಿಂದೆತ್ತ ನೋಡು ಅವು ಮಾಸ ಮಾಸದ ತಿನ್ನೋಡು ಆಯ್ತಾ ಇಟ್ಟು ಗಸಿ ಕೊರ್ಪೇರು ಬೊಕ್ಕ ಅಲ್ಪ ಇರಗೆ ಬಿರಿಯಾನಿ ಬೊಕ್ಕ ಇಂದಿ ಹೈದರಾಬಾದ್ ಬಿರಿಯಾನಿ ಇವತ್ತು ಶೋಕಾಪುಡಿ ಬಂಡಸ್ ಚಿಲ್ಲಿ ಅಂತೂ ಪಂಪನ ಬೊರ್ಚೆ ತಪ್ಪುದ ನೆಕ್ಸ್ಟ್ ಲೆವೆಲ್ ಅವು ಬೊಕ್ಕ ಅವಳು ಒನಸು ನೋಡು ಆಯ್ತಾ ಸಾರು ಉಂಡದೆ ಮೀನ್ದ ಭಾರಿ ಸೋಕಾಪು ಪಿಂಗಾರದ ಬೊಕ್ಕ ನಮ್ಮಕ್ಕ ಅವ್ನು ಪಿಂಗಾರಡು ಉಂಡದೆ ಅಂತು ನೋಡಿ ಅವು ಪರೋಡು ಇಂಚಿನಿ ನೀರ ಅವಳ ಸೂಪರ್ ಆಪುಂಡು ನೀರ ಪರಿಯರ ನೀರ ಮಸ್ತ್ ಎಡ್ಡೆ ಜೀವಾಗ ಸಂಪುಲ ಹಾರ್ಟ್ ಕಿಡ್ನಿ ಬೊಕ್ಕ ಥೈರಾಯ್ಡ್ ಕಡೆಗೆ ದಾದ ಇತ್ತನಲ್ಲ ಅವು ಮಸ್ತ್ ಎಡ್ಡೆ ಬೊಕ್ಕ ಅಲ್ಪ ಒಂಜಿ ಒನಸು ನೋಡಿ ಪಿಂಗಾರ ಏತು ಸರಿ ಪೋತೆ ಗೊತ್ತು ನೇನು ಹೆಂಗೆ ಮಸ್ತ್ ಇಷ್ಟ ಅಲ್ತ ಒನಸು ಭಾರಿ ಶೋಕ ಕುಡ್ಲರ್ದು ಬರ್ತನ ಬಂಜಿದ ಬಡ ಜೋರು ಬಡ ಅಂಡಲ್ಲ ಹೆಂಗ್ ಬರ್ತೀನಿ ಪಿಂಗಾರೆಗೆ ಅಲ್ಲಿ ಅವು ಇಜ್ಜಿದ ಮೂಲಿತ್ತನ ಸೀದಾ ವೇದ ಪಿಂಗಾರದ ಬರಿಟ್ ಸಿಟಿಲ ನೆರಳು ಫ್ಲೈಟ್ ಉಂಡು ಐತ ಸೆಲೆಬ್ರಿಟಿ ಯಾನ್ ಮಲ್ದಿನಿ ಬಂದರ ಅಂದ ಅದೇ ಆಂಟಿ ಕಜ್ಜಿಪು ಸಾರು ದಾಲ್ ವನಿತಾ ದಾನೆ ಬೇಗ ಕಾಸ್ಟ್ಲಿ ಇಜ್ಜಿ ಎಂಕುಲು ತುಪ್ಪನ ಮಟ್ಟ ಕಾಸ್ಟ್ಲಿ ಅಪಗಿತ್ತನ ದಾದನ ಆಂಡ ಇತ್ತೆ ಕಾಸ್ಟ್ಲಿ ಇಜ್ಜವು ಇತ್ತೆ ಎಡ್ಡುಂಡಿ ಬಾರದಿ ರೇಟ್ ಮಟ್ಟದ ಕೊರ್ಪೇರು ಮೀನು ಎಂಕಿಷ್ಟ ಅಲ್ತ ಅಪ್ಪಗ ಪಿಂಗಾರೆಗೆ ಪೋಪಿನ ಮನಸ್ಸು ಏತು ಸೋಕತೆ ಮನಸ್ಸು ಇನ್ನ ಕೆಕ್ಕಿಲ್ದ ಎಂಗಿ ಕೊರ್ಪರ ಎನ್ನ ಕಂಡನೇನು ಕೊರಡ ದೆತ ಪೋಪರ ವನಿತಾ ಮೀನುಂಡಾ ಇಲ್ಲಿ ಮೀನ ಮರಲು ಬಾ ಜಾಸ್ತಿ ಮಾಡಲಿ ತೆಚ್ಚಿ ಗೊತ್ತಾನೆ ಯಾ ನೆಟ್ಟದಾಯಿ ಮೀನು ಮಲ್ಪುಚ್ಚಿ ಗೊತ್ತುಲೆ ನಸು ಸೂಪರ್ ಅಂದು ಬಂಗಾರ ಕೊರ್ಕೈ ನರಮರದ ನಿತ್ತು ಬಂಗಾರ ದಾದ ಗೊತ್ತದೆ ಎಂಕ್ ಮೀನುದ ಪುರ ಮರಲು ಜಾಸ್ತಿ ಇತ್ತೆ ಮೀನು ಅಮ್ಮೂಲು ಫ್ಲಾಟ್ ಬರ್ತದೆ ಮಂತದ ಮುಟ್ಟೆ ಪುರ ದಕ್ಕರೆ ಇಜ್ಜಾತ ಮುಲ್ಪ ದೀದು ಖಜಾದೊಕಲು ಬತ್ತಿವಾಗ ಕೂರೋಡು ಅಂಚದ ಪುರಾಗ ಎಂಕ್ ಮೀನು ಮನ್ಪರ ಜತಂಡ್ರೆ ಉದುಸಿನ ಹಾಪುಂಡು ಮೀನು ತೂನಾಗ ಆಸೆ ಹಾಪುಂಡು ಫ್ರೈ ಮಲ್ಪೊಡು ಓಕೆ ಬಾಯ್ ಗುಡ್ ನೈಟ್ ಓಕೆ ಗುಡ್ ನೈಟ್ ವಾ ಸೀ ಫುಡ್ ರೈಸ್ ಹೌದಾಯಿ ಪಂಪುನಿ ಪಾಪ ಅವು ದಾಯಿ ಖಜಾ ಪನ್ಪುನಿ ಪಾಪ ಖಜಾ ಕೊನ್ಪುನಕುಲು ನಮ್ಮ ಮುನ್ಸಿಪಾಲಿಟಿ ತಕುಲು ವನಿತಾ ಗುಡ್ ನೈಟ್ ವನಸ್ ಆಂಡ್ ಆಂಡ್ ಎನ್ನ ಎಕ್ಕಡೆ ಆತನು ಶೋಭಾ ಗುಡ್ ನೈಟ್ ಎಂಕ್ ವನಸ್ಸು ಮಲ್ಪೊಡು ಓಕೆ ಮಲ್ಪು ಬಾಯ್ ಯಾನು ಜಪ್ಪುನಾಗ 1 ಗಂಟೆ ಅಂದ ಯಾನಿತ್ತರ ಜತ್ತೆಡ ಐಜನಲ್ಲ ಎಂಕ್ ಜಾಸ್ತಿ ಇದ್ರೆ ಹೋಗ್ಲಿಕ್ಕೆ ಜತ್ತೆಡ ಜತ್ತೆ ಇನಿ ಬಾರಿ ಬೊಲ್ದು ತೋಜುವ ಅಂದ ಯಾಂದಲ ಮೇಕಪ್ ಮಲ್ಪುಜಿ
ಎಂಕ್ ದೀಲೆ ವನಸು ಅನಿತ ಪೂರ ಖಾಲಿ ಮಲ್ಪೊಚ್ಚಿ ಕಡೆ 2 ಇಂದು ನಾನು ಗಂಟೆ ತೂಲೆಗೆ ಏನು ಕಡೆ 2 10:50 ಓ ದೇವರೇ 10:35 ಆರಿ ಕಡೆ 2ಗೆ ಕಡೆ 2 ಅಯ್ಯೋ ದೇವರೇ ತಾದ ಕರಂಚಿನಿ ಕರಂಚಿನಿ ಇತ್ತೆ ದೀವಿಯ ಕತ್ತು ಇತ್ತೆ ಬರ್ತೀನಿ ಆಗುವ ಇದೆ ಕಾಣ್ತೀನಿ ಇತ್ತೆ ಬರ್ತೀನಿ ಅವಳ ಕಾಲು ಬೆಟ್ಟ ಹೊಂದಿದ್ದೆ ಕಾಣ್ತೀನಿ ಚೂರು ಬೆಟ್ಟ ಬಂದತ್ತೆ ಇತ್ತೆ ಬರ್ತೀನಿ ಬಕ ವಿಶೇಷ ಬೇಡ ಕೂ ಹಾಯ್ ಐಶು ಆಯ್ ಹಾಂಡ ಹಾಂ ಹಾಂ ಯಾರು ಮುಂಚೆ ಕಡೆಕ ನಮ್ಮ ಕಡೆಕ ಕಡೀಕ ನಮ್ಮ ಕಡೆಕ ಪಂಜಾಬ ಅವು ಸ್ಟೀಲ್ದ ಕುದಿಪೆತ್ತನದಮ್ಮ ವನಸ್ ಬಂತ ಅಲ್ಲ Sababay-na. Sitaram. Sita. Hi. Sababay-na mula na. Hi, like ko dito ಒಂದು ಅಲ್ಲ ಆತಿರಲಿ ಇದೀಗ 8 ವರ್ಷ ಓಕೆ K19 ಮದುವೆ ಆಯ್ತದೆ ಈಗ ಏಲಿಜ್ಜಿ ಗುಡ್ ನೈಟ್ ಅವಿ ಇದೀಗ 25 ಆದಿರೇನ ಆಂಟಿ ಲೆಪ್ಪುನ ಹೌದಾ ಪ್ರಾಯ ತಿನ್ನತ್ತೀರಿ 25 ದಿನ ಇನ್ನದು ಮಲ್ಲ ಜೋಕುಲಿ ಹೆಚ್ಚಿ ಮಾರ್ರೆ ಹಿಂಗೆ ಪುಂಡಿಗೆ ಅರಿಪಾಡುನ ಇಡ್ಲಿಗೆ ಅರಿ ಕಡೆಪುನ ಮಮತಾ ಬಿ ಶೆಟ್ಟಿ ಹಾಯ್ ಮದುವೆ ಆತಿಜಿಲ್ಲ ಆಂಟಿ ಲೆಪ್ಪಡ ತಿಕ್ಕಿನಕ್ಲೇನು ಪುರ ಬುಕ್ಕದಾದಿ ಲೆಪ್ಪುಡು ದಾನೆ ಅಕ್ಕ ಬರ್ಪುಜ ಬಾಯ್ಡು ಓಯ್ ನಾಕ ಬಲ್ಲಿ ಮಾಮಿ ಪ್ಲೀಸ್ ತಿಳಿಪ್ಲೇ ಎಂಕ್ ತಿಳಿಕೆ ಬರ್ಪುಜಿ ಮಾರ್ಯಾರೆ ಪುಂಡಿಯಾ ಇಡ್ಲಿ ಹಾಯ್ ಅಕ್ಕ ಹೇಗಿದ್ದೀರಾ ಚೆನ್ನಾಗಿದ್ದೀರಾ ಊಟ ಆಯ್ತಾ ಹೌದು ನಾನು ತುಂಬ ಚೆನ್ನಾಗಿದ್ದೇನೆ ಊಟ ಕೂಡ ಆಗಿದೆ ನಂದು ಈಗ ನಾನು ಇಡ್ಲಿಗೆ ಕಡಲಿಕ್ಕೆ ಬಂದದಾಯ್ತಾ ನಾಳೆಗೆ ಸ್ವಲ್ಪ ಇಡ್ಲಿ ಮಾಡೋಣ ಅಂತ ನಾನು ಸಟ್ಟೆ ಇಡ್ಲಿ ತಗೊಂಡಿದ್ದೇನೆ ಸಟ್ಟಿದು ಅದಕ್ಕೆ ನಾನು ಇಡ್ಲಿ ಮಾಡಿದ್ದೇನೆ ಚಲ್ಲ ಬಿಲ್ಲಿಂಡು
ಪೋಯಿ ಬೇಗ ವೇದದು ಉಂತಲೇ ಬುಡ್ದು ಪೋಡ್ಚಿ ಏನ್ ಬರ್ಪೆ ವೇದ ಪೋನಾಗ ಅಂಜವೆ ತೆಲ್ಲಿ ನಿಕ್ಕು ನಾನು ಬಂಡೆ ఏనా చెప్పినాయి ఏటు కాపును నాకు చెప్పే చెప్తున్నాను కదా ಲಗುರ ಮಾಗುಂಬೆ ಹೇಗಿದ್ದೀರಾಕ ನಾವು ತುಂಬ ಚೆನ್ನಾಗಿದ್ದೇವೆ ಯಾರು ಆಗುಂಬೆ ಒಂದು ಲೈಕ್ ಕೊಡಿ ಆಯ್ತಾ ಸಾಗವನ್ನ ಸಾಡೆ ನಿಮ್ಮ ಊರು ಯಾವುದು? ನಮ್ಮ ಊರು ಮಂಗಳೂರು. ನಮ್ಮೂರು ಮಂಗಳೂರು. Coba poin aja puna. Jangan banyak beraja aku udah kenapa. Lanjut ke sana. Benda kali dulu. ನಮ್ಮಲ್ಲ ಜಪ್ಪುಗ ನಾಂದೆಲ್ಲ ನಾಂಡು ಒಂದು ಅರಿಪಾಡ್ನಿಯ ತಿನ್ ಪೂಜೆಲಿ ಎಲ್ಲ ಕಳೆದಾದಿಕ್ ತಿಂದು ಜನ ಪಂಡದು ಎಷ್ಟು ಇತ್ತು ಜಾಸ್ತಿ ಅಕ್ಕ ನಮ್ಮ ಊರು ಆಗುಂಬೆ. ನನ್ನ ಹೆಸರು ರಘುರಾಮ್. ನಮ್ಮ ಊರು ಕಡೆ ಬಂದಿದ್ರಾ? ಹಾಂ ಬಂದಿದ್ದೇನೆ ಆಗುಂಬೆಗೆ. ಇಲ್ಲಿ ಆಗುಂಬೆ ಅಲ್ಲ, ನಮ್ಮದು ಕೊಪ್ಪ. ನಮ್ಮ ತಂಗಿ ಊರು. ತಂಗಿ ಕೊಪ್ಪದಲ್ಲಿ ಇರೋದು, ಹಾಗೆ ಅಲ್ಲಿಗೆ ಬಂದಿದ್ದೇನೆ. ಕೊಪ್ಪಕ್ಕೆ, ಕೊಪ್ಪ ಶೃಂಗೇರಿ ಕೊಪ್ಪ. ಶೃಂಗೇರಿ ಕೊಪ್ಪ.
ಶೃಂಗೇರಿ ಕೊಪ್ಪದಲ್ಲಿ ಎಲ್ಲಿ ಅಕ್ಕ? ಶೃಂಗೇರಿ ಮೇಲಿನಪೇಟೆ. ಮೇಲಿನ ಪೇಟೆ. ಓಕೆ ಬಾಯ್. ಹಾಗಾದ್ರೆ ಮಲಗುವಲ್ಲ ಇನ್ನು. ಒಂದು ಕ್ಲೀನಿಂಗ್ ಎಲ್ಲ ಆಯಿತು, ಮುಗೀತು. ಬಾಯ್ ಶೋಭಾ, ಗುಡ್ ನೈಟ್.